ಭಯಂಕರ ಮಾರೈ ಆತುಗುಂದನಾ ಹಲೋ ಭಾರತಿ ನಾನಂಬೆ ಎಂದ್ರು ನಾನೇ ಮಲ್ಲ ಮಲ್ಲ ಬರ್ತೇನೆ ಮರ್ಯಾದೆ ಗೊತ್ತ ಗೊತ್ತಿಜ ಸಬ್ ಹಾಯ್ ಜೋರು ಎನ್ನ ಚೆಂಡೆ ಚೆಂಡೆ ಕಮ್ಮಿ ಆಗ್ತಿಜ್ಜಿ ಎಂಜಿಜ್ಜಿ ಚಂಡೆ ಬಿಟ್ಟೊಂದು ಪುಲಿಯಾನ್ உம்மசா இப்போ உஷாருண்ட்ரி இப்போ அப்புறம் இப்போ நடக்குது கையெல்லாம் மேலாக்குது அங்கே பேடில்ல உஷாருண்டு அம்மா தாய் ಎಂತ ಹುಷಾರುಂಡು ನೀನೆಂಗನ ಲೇಡಿ പിന്നെ ಎಪ್ಪ ಡಿಸ್ಚಾರ್ಜ್ ಗೊತ್ತಿಲ್ಲ ಎಪ್ಪ ಅಂತ ಯಾರು ಕೊಂಡೋಗ್ತಾರೆ ಸ್ನಾನಕ್ಕೆ ಹೋಗಿದ್ದಾರೆ ಹಾಂ ಹೆಸರಿಲ್ಲಿ ಹುಷಾರು ನೋಡಿ ಎಪ್ಪಡಿ ಗೊಂತಿಲ್ಲ ರೀ ಎಪ್ಪ ಡಿಸ್ಚಾರ್ಜ್ ಉಂಟು ಕಿಸಗು ಶೋಭಕ್ಕಾಯ್ ಶೋಭವಲ್ಲ ಶೋಭ ಬೈಜ್ಜಲಿಯಾ ಅಕಲ್ ಮಾತ ಬೈಜ್ಜಿ ನನ್ನ ಬಡಿ ಅನ್ ಬನ್ನಾಗ ಲೇಟು ಅಂತ ಅಮ್ಮಗ ಅಂತ ಮಾತ್ರೆ ಮಾತ ಕೊರ್ದು ಬರ್ತೀನತ ಅಂಚ ಶೋಭತ್ತಲು ಏಪ ಡಿಸ್ಚಾರ್ಜ್ ಗೊತ್ತಿಜ್ಜಿ ಶಬನ ಶೋಭಾ ರವೀನು ಏಪ ಅಂದು ಗೊತ್ತಿಜ್ಜಿ ಡಿಸ್ಚಾರ್ಜ್ ಮನ್ಪೇರು ಎಲ್ಲೇ ಪೈಪ್ ತೆಪ್ಪೇರ ಅಂದು ಬುಕ್ಕ 2 ದಿನ ಮನ್ಪೇರು ಬಂಡೇರು ಒಂಜ ಶುಕ್ರವಾರ ಹಿಂಗೆ ಡೌಟು ಶುಕ್ರವಾರ ಆಪಿಲ್ಲ ಕೊಂಡು ಡಿಸ್ಚಾರ್ಜ್ ಶೋಭಾ ಪ್ರವೀಣ್ ಹಾಯ್ ಅಕ್ಕ ಹಾಯ್ ಪ್ರವೀಣ್ ಶೋಭಾ ಹಾಯ್ ಕವಿ ಬೈಜ ಅನ್ನ ಬರಡು ಹಾಯ್ ಮಾತಾಡಿಗ್ಲಾ ಕಿಶೋರು ಹಾಯ್ ಮಾತಾಡಿಗ್ಲಾ ಪರಂದಳು ಶೋಭಾ ಐಡು ಎಂತೊಚ್ಚು ಮಾರ ಮತ್ತೆ ಪಾತೇರಿ ಜ ಲೈಕ್ ಅಲ್ಲ ಕೊಂದು ಪೋಲು ಪ್ಲೀಸ್ ಕಿಶೋರು ದಾನೆ ಸೆಕೆ ಪುಣ್ಯ ದಾದ ಮನ್ಪುಣ್ಯ ಸಿಜ್ಜದ ಅಂಚ ಹಿಂಗೆ ಮಸ್ತ್ ಸೆಕೆ ಪುಣ್ಯ ಹಾಕೊಂಡು ಒಂದು ಮಸ್ತ್ ಸೆಕೆ ಹಿಂಗೆ ಉರಿಳು ಏನ ಶೀತವಂತ ಕಮ್ಮಿ ಆಗ್ತದೆ ಬೊಕ್ಕ ಅದು ಸುದ್ದಿಜ್ಜಿ ಶೋಭಾ ದೂರ ಬೋದಿತ್ತ ಬರ್ರೆ ಗೊತ್ತಿನ ಕಿಶೋರ್ ಬಂದಿತ್ತೆ ಕೊಡೆ ಕವಿ ಬರ್ತಿಜಲಯ ಬೈಜ ದಾಯಿ ದೂರ ಇಜ್ಜಿ ಇಲ್ಲಡಿಲ್ಲ ಎಂಕಲ್ಲ ಅಜ್ಜಿ ಉಂಡತಾ ಆರು ಕಡೆ ಕೂಡ ತಿರುಗುವಿರವ ಎನ್ನ ಚೆನ್ನಾರಿಗೆ ಮಾತಾಡತ್ತ ಅಜ್ಜಿ ಪೂರ ಕೂಡ ಇರ್ಲಿಲ್ಲ ಎಂತೂತೆ ಅಚ್ಚು ಅಲ್ಲರು ಅಚ್ಚು ಬರ್ಪಾರು ಕುದ್ರಲ್ಲಿ ಪೋಯರಿಜ್ಜ ಉಂಡು ಪ್ರವೀಣ್ ಎಂಕ್ಲು ಕೋಪ ಶುಕ್ರವಾರ ಬರ್ತಾರೆ ಐತಾರ ಯಾನ ಮಿಗ್ದಿ ಮಾತ ಬರ್ಪಾರು ಹೋದು ಬರಡು ಬಂದಿಲ್ಲ ಅವನ ಜಾಲಿ ಬೇತೆ ಕುದ್ರಲ್ಲಿ ಗೋಪಿನ ಅವಳು ಗೋಬಿ ಮೆಂಚಿರ್ತಿಪ್ಪಿನ ಈ ಸರ್ತಿ ಎಂಕ್ ಕಿಶೋರ್ ಗೊಂಬೆದತ್ತು ಕೊರ್ಪೆ ಅಂತೆ ಕವಿ ಬರ್ಪೆ ಪಡ್ರು ಈಗ ಪ್ರವೀಣ ಎಂಕ್ ಕಿಶೋರು ಮಲ್ಲ ಗೊಂಬೆದತ್ತು ಕೊರ್ಪೆ ಅಂತೆ ಬೊಕ್ಕ ಒಂದು ಕಿಬಿತ ಬುರ್ಚಿಗೆ ಮಲ್ಲಗೆ ವಜ್ರದ ಆಯ್ ಬೇತದತ್ತು ಕೊರ್ಪೆಗೆ ರಾಜೇಶ್ ಕಟೀಲ್ ಹಾಯ್ ಲೈಕ್ ಕೊರ್ಲೇವೆ ಪ್ರವೀಣ ಶೋಭಾ ಕಿಶೋರು ರಾಜೇಶ್ ಕಟೀಲ್ 4 ಲೈಕ್ ಬರೋಡು ಉಪ್ಪುನ್ 2 ಲೈಕ್ ಶಬನ 5 ಲೈಕ್ ಬರೋಡು ಉಪ್ಪುನ್ 2 ಲೈಕ್ ಇನ್ನು ಏಸ ಪಾಡ್ರೆ ಓದಿತ್ತೆ ಅಂದ 4 ಏಸ ಪಾಡ್ರೆ ಓದಿತ್ತಲ್ಲ ಶೋಭಾ ಬಯ್ಯ ಕಲೆಕ್ಷನ್ ಅಂಡ ಅಜ್ಜಿ ವೈಟ್ ತೂತನಕ್ಕ ಯಾನ್ ತೂತೆ ಶೋಭಾ ಪನ್ಪುಜಿ ಯಾನ್ ತೂತೆ ಅಜ್ಜಿ ಓದ್ತೇನೆ ಅಂದು ಯಾನು ಕೊಡ್ತೆ ಶೋಭಾ ಕೊಡ್ತಿಜ್ಜಲ್ಲ ಅಂದು ಕಿಶೋರ್ ಕೊಡ್ತಿಜ್ಜೇನ ಅಂದು ಅಜ್ಜಿ ಕಮ್ಮಿದ ಅಜ್ಜಿ ಆಗ್ತಾವ ಅಜ್ಜಿ ಕೂಡ ವಿಡಿಯೋ ಬಾರ್ದನಿ ಐನಿ ಏಸ್ ಹಾಕಲಿಲ್ಲ ಜಾಲ್ಡ್ ಏಸನ ತಂದಿತ್ತು ನಾನು ಸಬ್ಸ್ಕ್ರೈಬ್ ಆಗ್ತೈತಾ ಇಂಕ ನೋಟಿಫಿಕೇಶನ್ ಬರ್ಬಿಡು ಅಜ್ಜಿನ ಜಾಲ್ಡ್ ಏಸನ ತಂದಿತ್ತನು ಅಜ್ಜಿ ಉಪ್ಪಿತ್ತೆ ಕೇಸ ಅಜ್ಜಿ ಬರ್ಪಿನಿ ಬಲಿಪುನ ಅರ್ಧ ಗಂಟೆಗೆ ಹೊರ ಬೇತೆ ಪಂಡ 4 ಚಾನಲ್ ಹೋಗ್ಪುನು ಅವು ಎಡ್ಡೇನೆ ಅಂಚ ಪೋಂಡ ದಯ ಪಂಡ ಇಂಕಲ್ಲ ಚಾನಲ್ಲೇ ಉಂಟುನು ನನ್ನ ಚಾನಲ್ ಸಪೋರ್ಟ್ ಮಾಡ್ತನು ಎಡ್ಡೆ ಮಾತಾಡಿಗೆ ಸಪೋರ್ಟ್ ಮಾಡ್ತಂದಲ್ಲಿ ಖುಷಿ ಅಂತ ಅಂದ ಏನ್ ಕೊಡ್ತೆ ಅಜ್ಜಿ ಸಚ್ಚು ಬೈಜ್ಜಿ ಕೋಡೆ ಬತ್ತ ಅರ್ಧ ಬಾಲ್ ತಿನ್ಕಲ್ವಿ ಯಾನ್ ನನ್ನ ಇಲ್ಲಾಗ ಪೋಪೆ ದಯಗು ಇಲ್ಲ ಸಾಧಾರಣದ ಕಿಸೋರತ್ತವ ತೂಪಿಲ ಕೆಜ್ಜಿ ಮಗೈ ಯಾನೇಂದ್ರಮ್ಮನ ಚನಂದು ತೂತೆ ಅಜ್ಜಿನ
ನಾನು ಬೊಕ್ಕ ಮಲ್ಪೆ ಅಂದಾನೆ ಈ ಓಡೆ ಪೋಪುನಂದು ಹೆಂಗೆ ಗೊತ್ತುಂಟು. ಕವಿ ಬಲಯ, ಕವಿ ಬಲಯ. ಆಯ್ತಾ ಅವಳು ಸ್ನಾನ ಮಾಡ್ತಿರ್ತಾಳ. ಇಪ್ಪ ನೀರು ಬರ್ತುಂಟಾ ಸಾಕಾ? ಇವತ್ತೊಂದು ಒಳ್ಳೆ ಸ್ನಾನ ಮಾಡಿ ನಿದ್ದೆ ಬರ್ಬೋದು. ಕವಿ ಬಲಯ, ಬಲಯ ಬಲಯ. ಹಾಂ ಹಾಂ ಹಾಂ. ಹೂವಿನ ಬಾಣದಂತೆ ಕಾಣದಂತೆ ಬಂದೆ ನೀನು, ನೀ ಬಂದ ಮೇಲೆ ಬಾಕಿ ಮಾತೇನು. ಬಾಯ್ ಬಾಯ್. ಅಕ್ಕ ನಕಲಿ, ಅಣ್ಣ ನಕಲಿ, ಅಜ್ಜಿ ನಕಲಿ, ದಡ್ಡ ನಕಲಿ, ಅಜ್ಜಿ ನಕುಲೆ, ಕಿಶೋರ್ ನಕುಲೆ. ಪ್ರವೀಣ ಎಂಕ ಕಿಶೋರ್ ಬೊಂಬೆ ದತ್ತು ಕೊರಪೆ ಅಂತೆಯ. ಪ್ರವೀಣ ಈ ದತ್ತು ಕೊರಪ ಅಡೆ ಬರ್ತೇನ ನಿನ್ನ ಲೆಕ್ಕಡು ಯಾನ್ ಬಂಡ ಯಾನ್ ದಾಳು ಒಂಜಿ ಬತ್ತ ಕಾಸು ಕಾನಪುಜಿ ಅಡೆ ಬನ್ನಾಗ ಓಡೆಗೆ ಜಾತ್ರೆ ಬಂದ ಎಂಕ್ ಜಾತ್ರೆ ಡಿಕುಲಿ ದತ್ತು ಕೊರೋಡು ಯಾನ್ ತೂಯಿನ ಬೋರ್ಡ್ ಬಂದು ಎಂಕ್ ದತ್ತು ಕೊರೋಡು ಎಂಕು ಇಷ್ಟು ದತ್ತು ಕೊರೋಡು ಆತೆ ಬಕ್ಕದ ಆಲಕ್ಕೇನುಜಿ ಅವೇರು ಬಾಕು ಒಜ್ಲಿನ್ ದುಲ್ಮುಸ್. ಓಕೆ ಓಕೆ. ಇಸ್ಲಾಂ ಅಲ್ವಾ? ನಮಸ್ತೆ ನಮಸ್ತೆ. ಕನ್ನಡ ಬರೋದಿಲ್ವಾ? ಮುಸ್ಲಿಮ್ಸ್ ಬರ್ತದಾ? ನಾನು ಮಾತಾಡ್ತೇನೆ ಆಯಿತಾ. ಕನ್ನಡ, ಹಿಂದೂ, ಮುಸ್ಲಿಮ್ಸು ಮತ್ತು ಇಂಗ್ಲೀಷ್ ಬೇಡ, ಹಿಂದಿ ಬರ್ತದೆ. ಹಿಂದಿ ಮಾತಾಡ್ತೇನೆ. ಮಾತಾಡಿ, ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ, ಸಬ್ಸ್ಕ್ರೈಬ್ ಆಗಿ. ಅದೇ ಒಂಜಿ ಪಾತೆರ್ಲೆ ಮಾರೆ ಮುಕ್ಕಳು ಒಂಜಿ ಪಾರ್ಪುಲ್ಲ ದಿತ್ತು ಬಡು ಉಂಡು ಬೆತ್ತ ಉಂಡು. ನೀಕು ಚಿಕನಾ? ಎಂಕ್ ಚಿಕನ್ ಹತ್ತಿಯ ಎಂಕ್ ಮುಂತ ಸಾರು ಕೊದ್ದಿಲ್ಲ ತಿಂದು ತಿಂದು ನಾಳೆ ಕೆಟ್ಟು ಹೋಗ್ತೀನಿ ಅನ್ನ ಸತ್ಯ. ಮಹಾದೇವಪ್ಪ ವಾಳಿ ಸೇಡ್ ಹಾಯ್ ಮಹಾದೇವಪ್ಪ, ಹೇಗಿದ್ದೀರಾ? ಮತ್ತು ಊಟ ಆಯಿತಾ? ಎಂತ ಮಾಡ್ತಿದ್ದೀರಿ? ಒಂದು ಲೈಕ್ ಕೊಡಿ, ಲೈಕ್ ಕೊಟ್ಟು ಸಹಕರಿಸಿ, ಸಪೋರ್ಟ್ ಮಾಡಿ ಎಲ್ಲರಿಗೂ. ಲೈಕ್ ಕೊರಲೆ, ಲೈಕ್ ಕೊಡಿ ಪ್ಲೀಸ್. ಅವೊಂಜಿ ಹೋಗ್ಬೋದರ ಓಸ್ಲಿಮ್ ದುರ್ಮಸ್ ಕವಿ ಕವಿರಾಯ ಕಪಿರಾಯ ಬಿಡಬೇಡ ಈ ನಿನ್ನ ಬಾಯ, ದೂರ ದೂರಿನಿಂದ ಬಂದೆ ದಾರಿ ತೋರಿಸು. ಹಿಂಗೆ ಮೂರು ಫ್ರೆಂಡ್ ನಗ್ಲಾತೀರು ಮಸ್ತ್. ಹಿಂಗೆ ಮಸ್ತ್ ರೆಡ್ ಮೂಜಿ ಜನ ಫ್ರೆಂಡ್ಸ್ ನಗ್ಲಾತೀರು ಮಸ್ತ್ ಪಾತೇರು. ಅಲ್ಲ ಅಕ್ಕಲ್ಲನೆ ಮೊಬೈಲ್ ರೆಡ್ ದೀದು ಬೋತಲ್ಲ ಅಲ್ಲಿ ಅಕ್ಕ ಮೊಬೈಲ್ ಮೂಲೆ ಪಡಿರ್ನಾಗೈತಲ್ಲ ಏರ್ನ ಕಾಲ್ ಬರ್ತಿತ್ತು ಪಾತಿರ್ಲಿ ಬರೋದಿಲ್ಲ ಒಟ್ಟಿಗೆ ಉಪ್ಪ ಹೋಗುತ್ತೆ. ಈಗ ಕವಿಯ ಆಗಮನ. ಪ್ಲೀಸ್ ಅದು ಹೆಸರು ಗೊತ್ತಿಲ್ಲ ಆಯಿತಾ, ನನಗೆ ಓದಲಿಕ್ಕೆ ಆಗೋದಿಲ್ಲ. ಅದು ಕನ್ನಡದಲ್ಲಿ ಟ್ರಾನ್ಸ್ಲೇಷನ್ ಮಾಡಿ ಕಳಿಸಿ ನನಗೆ. ಓಕೆ ಹಾಯ್, ಎಲ್ಲರೂ ಬನ್ನಿ. ಥ್ಯಾಂಕ್ ಯು ನನ್ನ ಲೈವಿಗೆ ಜಾಯಿನ್ ಆಗಿದ್ದಕ್ಕೆ. ಆಪ್ಕಾ ಬಹುತ್ ಬಹುತ್ ಶುಕ್ರಿಯಾ. ಜಗದೀಶ್ ಪೂಜಾರಿ ಆಯ್ ಅಕ್ಕ ಎಂಜೋಲ್ಲರು. ಜಗದೀಶ್ ಪೂಜಾರಿ ಹುಷಾರುಲ್ಲರ ಒಂಜಿ ಲೈಕ್ ಕೊರಲೆ. ಸಾರಿ ಆಯಿತಾ, ನನಗೆ ಅದು ಓದಲಿಕ್ಕೆ ಬರುವುದಿಲ್ಲ. ಮುಜೆ ಓ पढ़ने में नहीं आता है, सॉरी सॉरी. वो क्या उर्दू भाषा है ना, इसलिए मेरे को नहीं पढ़ने के नहीं आता है. हिंदी बात करो, कन्नड़ा बात करो और कुछ भी लिखने तो मुझे कैसे अभी इंच दे अच्छु ओदनु इंक ओदरे ಬರ್ಪುಜಿ. ಹಾಯ್ ನಮಸ್ತೆ ನಮಸ್ತೆ.
ಥ್ಯಾಂಕ್ ಯು ಥ್ಯಾಂಕ್ ಯು. ದಾದ ಬರುತ್ತೆ ನಿಮ್ಗೆ ಗೊತ್ತು ಏನು ಬರ್ತಿದ್ದಾರೆ ಅಂತ ಗೊತ್ತಿಲ್ಲ. ಅಕ್ಕಲ್ನ ಭಾಷೆ ಎಂಚ ಓದುನ್ಯಾ ಹೆಂಗೆ ಬರ್ತುಜಿ. ಸಾರಿ ಎನ್ನ ಫ್ರೆಂಡ್ ಲೆಪ್ಪಲೆ ಏರು ಏರಿ ಏರಿ ಎನ್ನ ಫ್ರೆಂಡ್ ಶಬ್ಬ ಶಬು ಶಬನ ಇದರ ತೆಲ್ಲು ಓದುಡಿ ಶಬನ ತೆಲ್ಲು ಓದುಡಿ నాకు ಅದು ಓದು ಕೊಂತಾವುಲ್ಲ ಪ್ಲೀಸ್ నాకు ಓದಿಟ್ಟು ಚೆಲ್ಲುರದು. ಹಾಂ ಅರೆ ಅಂದು ಶಬ್ಬು ಶಬನ ಅದೊರು ಇಸ್ಲಾಂలో తెల్లు ఎల్దిరిడియా తెల్లు వచ్చెల్లివలే ఎంద్రుంటు నువ్వు మెస్సి దాకి ఉంటున్నారు అది ಎಂದ್ರುಂಟಾವುಲ್ಲ ದಾದ ಬರೆತಂದ್ರೆ ಗೊತ್ತಿಜ್ಜಿ ಸಾರಿ ಆಯ್ತಾ ಗೊತ್ತಿಲ್ಲ मुझे नहीं पता लिखने में पढ़ने में नहीं आता है ಸಾರಿ ಸಾರಿ. ಯಾಕಂದ್ರೆ ನಿನ್ನ ಮೆಸೇಜ್ ಮಾಡೋದಿಲ್ಲ ಅದು ಸಪೋರ್ಟ್ ಮೆಸೇಜ್ ದಾದ ಮೆಸೇಜ್ ಎಂದು ಗೊತ್ತಿಜ್ಜಿ ಆಂಡ ಹಿಂಗೆ ಓದರೆ ಗೊತ್ತಿಜ್ಜಿ ನನಗೆ ಓದಲಿಕ್ಕೆ ಬರಲ್ಲ ಮುಜೆ ಪಡ್ನ ಮೇನೇ ಆತ ಹೈ. ಉರ್ದು ಭಾಷೆ ಏನು లేదు ఇది నేను ಹೊಂದ್ಕೊಟ್ಟಿಲ್ಲ ನಾಳೆ ಅಲ್ಲೊಡ್ತಿಲ್ಲ ಅಂಡ ಬಂತಲ್ಲ ಮೀಯರು ಬಯರು ಈ ಜನ ಬಂತು ಶಂಬ್ರಿನ ಬತ್ತನಲ್ಲ ಆತು. ಶಂಬ್ರಿನ ಎಲ್ಲಿದ್ದೀರಿ ಶಂಬ್ರಿನ ಸ್ವಲ್ಪ ಓದಿ ಹೇಳ್ತೀರಾ ಅಂಚ ಪಂಡ ದಾದೇನು ಓದುನು ಹಾಂ ಓದರ ಅಪ್ಪಜಿ. ಶೋಭ ಒಂದು ಮೆಸೇಜ್ ಬಂದಿಜ್ಜಿ ಬಂಜು ಶೋಭ ಬತ್ತಿತ್ರಿತ್ತ ಪೂಂಡು ಒಡೆ ಪೂಂಡು ಗೊತ್ತಿಜ್ಜಿ. ಹೂವಿನ ಬಾಣದಂತೆ ಯಾರಿಗೂ ಕಾಣದಂತೆ ನೀ ಬಂದ ಮೇಲೆ ಬಾಕಿ ಮಾತೇನು. రెడ్డి జనొప్పున్నది అచ్చు ఎన్నెల్ల ఇవుడిని ఇంజి నరమైన ఇజ్జి ఆందంచు మన పేర ಶೋಭ ಬತ್ತೀನಿ ಉಂಡತ್ತ ಬತ್ತೀನಿ ಪೋಪಿ ನೀ ನಾನು ಅವತ್ತು ಲೇಟ್ ಬತ್ತೀನಿ ಏರಿಲ್ಲ ಟೈಮ್ ಇಜ್ಜಿ ಪಂಡದು ಯಾರು ಲೇಟ್ ಬತ್ತೀನಿ ಗೊತ್ತಂಡ ಏರ್ಲಿಜ್ಜೆ ಐನೇ ಈತ ಜನ ಬತ್ತೀರಿ ಇಂಕ ಐನೇ ಲೈಕ್ ಕಿಶೋರ್ ಉಂಡತ ಈತ ಬತ್ತೆ ಸೀದಾ ಪೋಯಿ ಅವ್ನು ನಿಜವಾಗ್ಲು ಕಿಶೋರ ಅಂತ ಏರುಂದು ಹೆಂಗೆ ಗೊತ್ತಿಜ್ಜಿ ನೀವು ಏರ್ಲಿಜ್ಜೇರಿ ಯಾರು ಲೇಟ್ ಬತ್ತಿನಲ್ಲ ಇಜ್ಜೇರು ಬೇಗ ಬತ್ತಿನಲ್ಲ ಇಜ್ಜೇರು. ಶೋಭಾ ಪ್ರವೀಣ್ ಬತ್ತಿತ್ತೆ ಕೇಳಿ ಪೋಯೆ ಮಕ್ಕ ಇಜ್ಜಿ ಅಜ್ಜಿ ಲಂಚೇನೆ ಅಜ್ಜಿ ಉಂಡತ ಊರಿಡಿ ತಿರುಗುಂಡವು ಸಾಧಾರಣದ ಅಜ್ಜಿ ಹತ್ತು ಚೂಟಿ ತುಂಟಿ ಅಜ್ಜಿ ತುಂಟಿ ಓಲಾ ತೂಲ ಏರ್ಲಿಜ್ಜಿ ಇವೆ ಗೋಡನ್ ಆತಿತ್ತೇರು ಅಂದದೇ ಯಾನ್ ಲೇಟ್ ಅದು ಬರ್ತದೆ ಬಂಡು ಅಂತ ಬೊಕ್ಕ ಇಂಕು ಜನ ದಿಕ್ಕರು ಬಂಡದು ಪೂರ ಇಜ್ಜೇರು ಮಾರ್ರೆ ಶೋಭಲ ಅಂಚೆನೆ ಅಲ್ಲಿ ಎಪ್ಪೊಲ್ಲತ ಬೊಕ್ಕ ಅಲ್ಲಿ ಪೂಜೆನು ಹೊರಬಾಡಿಯಲ್ಲಿ ಮೆಸೇಜ್ ಬೊಕ್ಕ ಬಯಲು ಈ ಕಿಶೋರ್ಲ ಬೊಕ್ಕ ಕಿಶೋರ್ ಬಂತಿ ಇಂಚೆಡಿ ಪತ್ತು ಉಂಟು ಕೋಡಂಡ ಅಂತ ಮೆಸೇಜ್ ಇತ್ತು ಮಾರ ಇನಿ ಅವಳೆ ಆಲಜ್ಜಿ ಪ್ರವೀಣ್ ಅಂತ ಮೆಸೇಜ್ ಮಾಡಿ ಪೋಯಿ ಬಗಯ್ಯರಿಗೋಸ್ಕರ ನಾನು ನೈಟ್
ಮನ್ಪುಜಿ ನಾನು ಟೈಮ್ ಇತ್ತಿನ ಮಾತ್ರ ಮನ್ಪೆ ನಿಜಿನ ನೈಟ್ ಮನ್ಪುಜಿ ಒಂಜ ಮಂತಡೆ ನಾನು ಮಧ್ಯಾಹ್ನ ಮನ್ಪೆ ಬಕ್ಕೊಂಜ 5 ಗಂಟೆ 7 ಗಂಟೆ ಮುಟ ಮನ್ಪೆ 5 ಮನ್ಪುಜಿ ನಾನು 2 ಟೈಮ್ ಮನ್ಪೆ ದಾಯೆ ಇತ್ತೆ ಇಲ್ಲ ಪೋಯ್ಬೇಕು ಇಲ್ಲ ಮುಲ್ಪ ಟೈಮ್ ತಿಕ್ಕುಜಿದ ಹೆಚ್ಚು ಗಡಿಗೆ ಗರಿ ಮಾತ್ರೆ ಕಡುಪುರ್ವೇರು ನೆಕ್ ಮಾತ್ರೆ ಕಂಡ್ರೆ ಕಡುಪುರ್ವೇರು ಅಡೆ ಪೋಡು ಅಲ್ತದ ಬೊಕ್ಕ ಅಮ್ಮನ ಅಡೆ ಮಾತ್ರ ಲೆತ್ತ ಪೋಡು ಅವು ಮಾತ ಶ್ರೀ ದುರ್ಗಾ ತುಳು ಆ್ಯಂಡ್ ಕನ್ನಡ ಬಾಕ್ಸ್ ಆಯ್ ಇಂದು ಅಚ್ಚಿ ಏರೊಂದು ಗೊತ್ತಾಂಡದು ಶ್ರೀ ದುರ್ಗಾ ಆನಿ ಎಂಕ್ ತಿಕ್ಕಿನಿ ಕೈಕಂಬಡು ಕೈಗೆ ದಿಕ್ಕಿ ತಿರ್ಗೆರ ಅಂದಂದು ಎಂಕುಲು ತಿರ್ಗೊಂದಿತ್ತೀನಿ ಆಪಗಾಲು ತಿಕ್ಕಿನಿ ಕೈ ಕೊರ್ನಿ ಇರು ತಿಕ್ಕಿದಾರ ತೇವಂಡದು ಎಂಚ ಉಲ್ಲಾರು ಇರು ಏನು ಹುಷಾರಿಲ್ಲ ಈ ಬ್ಲೂ ಕೊರುಡಾನು ಈಗ ಲೈವ್ ಅಪ್ಪ ಅಂದು ಪಲ್ಲೆವ ಎಂಡ ಇತ್ತನತ ಚಾನಲ್ ಎಂಡ ಇತ್ತನ ಉಂಡು ಚಾನಲ್ ಉಂಡೆಂಡ ನಾವು ತೂ ಒಂದಿಜ್ಜತ ಬಾಕ ಎಂಚೋಲ್ಲರು ಶ್ರೀದುರ್ಗ ತುಳು ಕನ್ನಡ ತಿಕ್ಕಿನಿ ಅತ್ತೆ ಮುರಾನಿ ಅವೇ ಆನಿ ತಿಕ್ಕಿನಿ ನಮ್ಮ ಒಟ್ಟಿಗೆ ಕೈ ಕೊರ್ನಿ ಯಾನ್ ತೂಯಿನಿ ಪಾತೇರ್ನಿ ತೂವೊಂದು ದೂರ ದೂರ ಪೋಯಿನಿ ಬೊಕ ನೆಕ್ಸ್ಟ್ ಬರ್ತದೆ ಪಾತೇರ್ನಿ ಅಂದು ತೆಚ್ಚು ಯಾನ್ಲೆಲ್ಲ ಬಂದಾಗ ಅವೇನು ಅಕ್ಕನ ಮಗಲ್ಲವ ಲೈವ್ ಮನ್ಪತ ಅಂದು ಹೊರ ಲೈವ್ ಬೈದು ಜಾಯಿನ್ ಆತೇನು ಫಸ್ಟ್ ಚಾನಲ್ ಉಂಡತ ಎಂಡ್ ಆಲ್ರೆಡಿ ಸಬ್ಸ್ಕ್ರೈಬ್ ಉಂಡು ಆನಿ ಮಂತ್ ದಿನಾನೇ ಈ ವಿಡಿಯೋ ಮಲ್ತದ್ದು ಪೋಯಿ ಅಂದ್ ವಿಡಿಯೋ ಮಂತಂದೆ ಪೋತಾನು ವಿಡಿಯೋ ಬಂತಂದು ಪಾತಿರ್ದು ಮಂದೆ ಏನು ಪಾರ್ದೆ ವಿಡಿಯೋ ಚಾನಲ್ ಪಾರ್ದೆ ಶಾರ್ಟ್ ವಿಡಿಯೋ ಬೊಕ್ಕ ಅವಾಗಲು ಫ್ಲ್ಯಾಗ್ ಬೀಜದಿರದು ಅವು ಪಾರ್ದೆ ಪೂರ ಪಾರ್ದೆ ನಿನ್ನೆ ಲೈವೇಪ ಒಂದೇ ಅಕ್ಕನ ಮಗಲೆ ಅಂದೆ ನಾ ಸ್ವಂತ ಅಕ್ಕ ಕಾಶಮಣ ದೊಡ್ಡಮ್ಮನ ಮಗಲು ಅಂಚ ತಿರ್ಗೊಂದಿತ್ತೀನಿ ಬಲಿ ಬರೋಂದಿತ್ತಮ್ಮನಿ ಎಂಗಳು ರಾತ್ರಿ ಮುಟ್ಟಿತ್ತ ಲಾಸ್ಟ್ ನಮ್ಮ ಸರ್ಕಲ್ದಲ್ಪ ಫ್ಲ್ಯಾಗ್ ಬೀಜ ಒಂದಿತ್ತಾರತ ಅವಲಿತ್ತ ಅಲ್ಪ ಮುಟ್ಟ ಮುಗಿನಟೆಲ್ಲ ಬಕ್ಕರಿಶಲ ಪೋಯಿನಿ ನಾನೆಲ್ಲ ಕುದ್ರಲ್ಲಿ ಹೊರ ಪೋನ ಪಾಡನಿ ಯಾನು ಇತ್ತೆ ಆಗ ಪಾಡಂದಿಜ್ಜಿ ಅಮ್ಮ ಹುಷಾರಿಜ್ಜಿ ಆಸ್ಪತ್ರೆ ನಂಚ ಯಾನು ಆಸ್ಪತ್ರೆ ಕುಲ್ದಿತ್ತೆಲ್ಲ ಇವು ಎನ್ನ ರಾತ್ರಿದ ಓಲದೆ ಅಚ್ಚು ಏನಂದ್ರೆ ಸಬ್ಸ್ಕ್ರೈಬ್ ಮಂದರತ ಕುದರ್ದದ ಶ್ರೀ ದುರ್ಗಾ ತುಳು ಆ್ಯಂಡ್ ಕನ್ನಡ ಬ್ಲಾಗ್ಸ್ ರಿಯಲ್ ನೇಮ್ದು ಈ ಬಕ್ಕದಾದ ಒಂದು ತುಬಿನಿ ಎಂಗಲ್ ಪಾಡ್ರೆ ಐಜಿಸಿಸ್ಸು ಒರಿಜಿನಲ್ ಸೌಂಡು ವೀಡಿಯೋ ಪಾಡ್ರೆ ಆಂಡ ಏನು ಪಾರ್ದೆ ಎಂಕ್ಲ ಫಸ್ಟ್ ಅವು ಎಂಕ್ಲು ಸಣ್ಣ ಮನ್ಪುನ ಕಾಫಿ ರೇಟ್ ಬರ್ಪುನತ ಕಾಫಿ ರೇಟ್ ಓತಾಡು ಮ್ಯೂಟ್ ಓವು ನಿಕ್ ಬೊರ್ಚಿದಿಲ್ಲ ಅವೇ ತನ್ನತೆ ಅವೇನು ಓಕೆ ಕೊರ್ನುಂಡತ ನಿಕ್ಕ ಕಟ್ಟಾದೆ ಬರ್ಪುನು ಆಸಿಸ್ ಸಬ್ಬಾತೆ ಓಕೆ ಥ್ಯಾಂಕ್ ಯು ಏನು ಪಾರ್ದು ಜಾನು ಅದ ಚಾರ್ಜ್ ದಿಯಪಿನಿ ಇಂಚಿನದು ಎಕರ್ದಿಂಚಿ ಪುರ್ಸೋ ತೆಜ್ಜಿ ಮಾಡ ಮೂಲನ ಚಾರ್ಜ್ ದೀಪಾಲು ಐಟು ಚಾರ್ಜ್ ಇಜ್ಜಿ ನೆಟ್ ಚಾರ್ಜ್ ಇಜ್ಜಿ ಬಂದು ಓಪಿನಿ ದೀಕ್ಷಾ ಆಯ್ ಎನ್ನ ಅತ್ತಿಗೆ ಬತ್ತೇರು ದೀಕ್ಷಾ ಲೈಕ್ ಅವ್ರ ಅತ್ತಿಗೆ ಬೊಕ ದಾದ ಗೊತ್ತು ಎನ್ನೆಲ್ಲ ರಿಯಲ್ ಬ್ಯಾಂಡ್ ಜೋಕುಲ ಕೃಷ್ಣನ ಬತ್ತನದ ಅವು ಅವೇ ಐಕ್ ಫುಲ್ ದೆತಂಪನಾಗ ಎಂಕ್ ಏನು ಆ್ಯಡ್ ಮನ್ಪನಾಗ ಎಂಕ್ ಕಾಪಿ ರೇಟ್ ಬತ್ತನು ರಿಮೂವ್ ಬತ್ತನೆ ನಾವೇನು ರಿಮೂವ್ ಹೊತ್ತಿನಾಗ ಅಗಲ ಒರಿಜಿನಲ್ ಪದ್ಯ ಕಟ್ಟಾದು ಬಾಕಿದ ಪದ್ಯ ಬಿಡ್ದು ಪೂರ ಬಾರ್ದೆ ಬೈದು ಆಪುಂಡು ಅವು ನಮ್ಮ ಪದ್ಯದ ಮಾತ ಜಾಸ್ತಿ ಡಿ ಜೆ ಎತ್ತಿನಕ್ಕೆ ದಿಯರ ಬೆಲ್ಲು ಮ್ಯೂಟ್ ಮಂತ್ ಬಾಡು ಮನ್ಪೊಡುಂದಿಜ್ಜಿ ನಮ್ಮ ಎಡಿಟ್ ಮನ್ಪನಾಗನ್ನೇ ಕಾಪಿ ರೈಟ್ ಅಂತ ಬೂರುಂಡು ಡೌನ್ಲೋಡ್ ಆನಾಗನೆ ಅಪ್ಪಗನೆ ಐಕ್ಬೋದು ರಿಮೂವ್ ಕಾಪಿ ರೈಟ್ ಇಶ್ಯೂ ಒಂದು ಬರ್ಬೋದು ಐಕ್ಬೋದು ಎಂಕು ಓವರ್ ಕಂಟೆಂಟ್ಸ್ ಪಾಡೋದು ಐಕು ಮ್ಯೂಸಿಕ್ ಪಾಡೋದು ಅಪ್ಲೋಡ್ ಮಾಡಿದೆ ಓ ಅಂದ ಮ್ಯೂಸಿಕ್ ತಿಜ್ಜಿ ನಮ್ಮತ್ತೆ ಮದ್ಮೆದ ಡಿ ಜೆದ ಮತ್ತೆ ಪಾಡು ಜನ ದಾಲಾಪುಜಿ ಇತ್ತೆ ಏನು ಪಾಡ್ತೀನಿ ಇಟ ಒರಿಜಿನಲ್ ಅಕಲನಿ ಐಟೆ ಏನು ಪಾಡ್ದೆ ಕೆಲವುದಕ್ಕೆ ಮಾತ್ರ ನಮ್ಮ ಅಪ್ಲೋಡ್ ಮನ್ಪುನಾಗನೇ ನಮಗೆ ಬರ್ಪುಂಡು ರಿಮೂವ್ ಮನ್ಪೇರ ಪನ್ಪುಂಡು ಅವು ಕೆಲವು ಸೆಟ್ಟಿಂಗ್ ಉಂಡು ಅವು ಮಂತ್ ದೀವೋಡು ಮಾತ್ರ ಐತಾತಿಗೆ ರಿಮೂವ್ ಆದು ಅವು ಕಟ್ಟಾದೆ ನಮ್ಮ ನೆಕ್ ಚಾನಲ್ಗೆ ಹೋಗ್ಬೋದು ವೈಟ್ ಈ ಡೌನ್ಲೋಡ್ ಮನ್ಪ
ಯೂಟ್ಯೂಬ್ ಬೋದು ನಮ್ಮ ಚಾನಲ್ ಬೋದು ಡೌನ್ಲೋಡ್ ಮನ್ಪರದ ಐಕ್ ಅಪ್ಲೋಡ್ ಮಂತ ಆಯ್ಬೊಕ್ಕ ನಮ್ಮ ಬೊಕ್ಕ ಬರ್ಪಿನಿ ಎಡಿಟ್ ಮನ್ಪೆರ ಬರ್ಪಿನಿ ಒಯ್ಕೆ ಗೊತ್ತುಂಡ ನಮ್ಮ ವೈಟಿಡ್ ಬಂದಾಗ ಒತ್ತುದು ಎಡಿಟ್ ಪೆನ್ಸಿಲ್ ಐಕನ್ ಉಂಡತ ಬಟ್ ನೈಟ್ ಬಂದಾಗ ಕಾಪಿ ರೈಟ್ ಬುರುಂಡು ತೋಜುಂಡು ಆ ಕಾಪಿ ರೈಟ್ ಒತ್ತುದು ಅವು ರಿಮೂವ್ ಒತ್ತೋಡು ಅವು ಅಂತೆ ಪೋಪುಂಡು ಹೂ ಬೊಚ್ಚಂದಿನ ಪೂರ ದಿಪ್ಪುಂಡು ಅಲ್ತ ಕಂಟಿನ್ಯೂ ಮನ್ಪುಂಡು ದೆತ್ತ ಬಾರ್ದ ಬುಡ್ನಾಂಡು ಶೋಭಾ ಹಾಯ್ ಕವಿ ಹಾಯ್ ಈರಿಯ ನಾನು ಎತ್ತಿರೇಗು ದೂರ ಹೋಯಿ ಏರು ಶೋಭನ ಹಾಲು ಬಲ್ತೀನಿ ಇತ್ತಂಜಿ ಓದರೆ ಎತ್ತಿಂದಾಗ ಶೋಭಾ ನಿಕ್ಕಾಂಡ ಓದರೆ ಗೊತ್ತು ನಿಜ ಗೊತ್ತಿಜ್ಜಿ ಅವು ಉರ್ದು ಭಾಷೆ ಮಾತ್ರ ಪಾಪ ಮೆಸೇಜ್ 2 ಸರ್ತಿ ಪಾಡಿಯರು ಹಿಂಗೆ ಹೋದರೆ ಗೊತ್ತುಂಡ ಏರ್ಲೆ ಇಜ್ಜೇರು ಇಂಕ್ ಓವರ್ ಪಾಡಂಡ ಯುವರ್ ಕಾಂಟ್ಯಾಕ್ಟ್ ಬರ್ಪಿನಿ ಸಿಸ್ ಸಾಂಗ್ ಕಾಪಿ ರೇಟ್ ದೆಪ್ಪರೆ ಗೊತ್ತುಂಡು ಸಿಸ್ ಅಂಚನೆ ಮನ್ಪಿಲ್ಲ ವಾಚ್ ಕಂಪ್ಲೀಟ್ ಅಂಡ್ ಇರ್ನ ಇಜ್ಜಿ ಆ ಒಂದುಂಡು ಎಲ್ಲ ಲೈವ್ ಮನ್ಪರೆ ಬತ್ತಿಬಕ್ಕ ಸ್ಟೆಪ್ ಬೈ ಪೋಂದಿಲ್ಲ ಆ ಒಂದುಂಡು ಆಪುಂಡು ನಮ್ಮ ಲೈವ್ ಮಂತನ ತನ್ನತ್ತಿಗೆ ಆ ಒಂದು ಪೋಪುಂಡು ಜನಕ್ಕೆಲ್ಲ ಸಪೋರ್ಟ್ ಬೋಡು ಬೆಂಬಲ ಬೋಡು ಅಂಡ ಎಂಕಲೆಗು ಖಾಲಿ ಹಾಕುಲು ಬತ್ತಿನಾಕುಲು ಲೈವ್ ಮಂತದ ಲೈಕ್ ಕೊರ್ನ ದಾಲ ಪ್ರೇಜನೆಜ್ಜಿ ಲೈಕ್ ಮಂತಿನಾಕುಲು ಸಬ್ಸ್ಕ್ರೈಬ್ ಮಂತಿನಾಕುಲು 1 ಗಂಟೆ ಅಂಡ ಹಾಕುಲು ಎಂಕಲ್ಲ ವೀಡಿಯೋ ತಗೋಡು ಹಾಕುಲು 1 ಗಂಟೆ ಮಾತೆಲ್ಲ ವೀಡಿಯೋ ತೋಡಿ ನಾನು ಎನ್ನ ಫ್ಯಾಮಿಲಿ ತಕೊಂಡು ಮಾತಾ ಪನ್ಪಿನಿ ನಿಕ್ಲು ತೂರಿ ಇಷ್ಟೇ ಜವೇನು ದೀಲೆ ಓಪನ್ ಬಂದು ಆ ಒಂದೇ ಪೂಪುಂಡು ಅಂಚಿ ಬಂತೆ ಅಂಚೆತ್ತು ಹಾಕಲು ಒಂದೊಂದು ದಿನಕ್ಕೆ ಒಂದೊಂದು ವೀಡಿಯೋ ತುಪ್ಪಿರು ಕಮೆಂಟ್ ಬಾಡ್ರೆ ಬಂತೆ ಕಮೆಂಟ್ ಮಾಡಿ ಅಂಚೆ ಐನರ್ದೋಸ್ಕರ ವಾಚ್ ಅವರು ಒಂಚೂರು ಕಂಪ್ಲೀಟ್ ಬಂತ ಬರೋದಿಲ್ಲ ಸಬ್ಲ ಅಂಚೆನೆ ಆ ಒಂದು ಉಂಡು ದೇವರನ್ನ ದಯಟ್ ನಾನು ಒಂಚೂರುಲ್ಲೇ ಎನ್ನ ಫಾಸ್ಟ್ ಪೋಂದುಂಡು ಮಾತ್ರ ತೊಂದರೆ ಹಚ್ಚಿ ಶೋಭಾ ಉಲ್ಲೆಗೆ ಲೈಕ್ ಕೊಡಿ ಎಲ್ಲ ಕೊಡಿ ವೀಡಿಯೋ ತೂಪು ಜರ್ಸಿಸ್ ಅವೇ ಬೇಜಾರು ಎಡ್ಡೆ ಕಂಟೆಂಟ್ ಮಂತ ಪಾಡ್ಲೆ ಬೊಕ್ಕ ಅಲ್ಪ ಕಾಮಿಡಿ ಸೀನ್ ಇತ್ತನ ಪಾಡ್ಲೆ ತೂಪೇರು ವೀಡಿಯೋ ತೂಪೇರು ಶೋಭಾಗು ಉರ್ದು ಓದರೆ ಗೊತ್ತುಂಡ ಓದು ಅಲ್ಪ ಉಂಡು ಮಿತ್ರ ದಾದ ಬರಿತೀನಿ ಅನ್ಸು ಓದುವನ ಆಯ್ತಾ ಸ್ನಾನ ಹೆಂಗೆ ಹೋದರೆ ಗೊತ್ತು ಜನ ಶಬರ ಬಂಡೆ ಒಂಚೂರು ಓದಿಲ್ಲ ಅಂತ ಅಲ್ಲಿ ಬೊಯ್ದ ಕಿಸರೆ ಕೊಂಜನ ತೆಲುಗು ಕೊರೋಡು ಪೊಂಜುನ ತೆಲುಗು ಕೊರಡ ಪೆತ್ತನಯ ದೀಪೆತ್ತೆ ಬೇಗ ಕಂಪ್ಲೀಟ್ ಆವಡ ನಿಕಲಲ್ಲ ಆವಡು ಈ ಎನ್ನ ಚಾನಲ್ ಉಳ್ಳತ ಹಿಂಗೆ ಕೊಂಚ ಕಮೆಂಟ್ ಪಾಡ್ದು ಬಿಡವ ಏನು ತೂಪೆ ಚಾನಲ್ ಅವ ಸಪೋರ್ಟ್ಲ ಮನ್ಪೆ ಏಪ ಲೈವ್ ಹಿಂಗೆ ಟೈಮಿಂಗ್ ಬರಲ್ಲ ನಿಕಲ್ ಲೈವ್ಗೆ ಜಾಯ್ನ್ ಆಪೆ ಎಬ್ಬೆ ಅಲ್ಲ ಮರ್ಯಾದಿದೆ ಪೋರ ಏರ್ನ ಮರ್ಯಾದೆ ಪೋಡು ಏರ್ನ ಮರ್ಯಾದೆ ಅಚ್ಚುನನ ಏರ್ನ ಬಂಡಿನಿ ಮಾರೈ ಅಲ್ದೆ ಅಚ್ಚು ತಮ್ಮಸ ಮನ್ಪುನ್ ಕಿಸೋರು ಈ ಏರ್ ಬನ್ನಿಯಾ ಸತ್ಯ ಒಟ್ಟು ಬರ್ತೀನಿ ಎಂಚ ಬರ್ತೀನಿ ಏರ್ಗಡೆ ಬಿಡ್ತೀನಿ ಬಾಯಿ ಬಿಡ್ಪನ ಬಕ ಈರು ಬರ್ತೀನಿ ಎಂಚ ನಾಡು ಯಾನು ಕುಲೊಂದಿಲ್ಲ ಹೂ ಬೈರಸು ಇಜ್ಜಿ ಬೈರಸು ಅವ್ನು ದೀಪ ಬಕ್ಕ ದೀಪ ದೀಪ ಅವೇ ನಂಚಿ ಬರ ಅವೇ ನಂಚಿ ಅಂಚಿ ಯಾನ್ ಪಿರಾವುಲ್ಲ ಸೀಸ್ ಮಸ್ತ್ ಹೆಂಗ್ ಮಸ್ತ್ ಟೈಮ್ ತಾಗುಂಡು ಸೀಸ್ ಓ ಅಂದ ಅಚ್ಚು ನಮ್ಮ ಶ್ರೀದುರ್ಗ ತುಳು ವ್ಲಾಗ್ಸ್ ಬಕ್ಕ ಶೋಭಾ ಅರೆಗೊಂಜು ಸಪೋರ್ಟ್ ಮನ್ಪುಲೆವ ನಮ್ಮನೆ ಊರ್ದಲ್ಲಿ ಸುರತ್ಕಲ್ ಆತ ಶ್ರೀದುರ್ಗ ಅಂದು ಸುರತ್ಕಲ್ದಾರ್ ಸಪೋರ್ಟ್ ಮನ್ಪ್ಲೆ ದೀಕ್ಷಾ ಹಾಯ್ ನಮ್ಮ ಏರಿಗೆ ನಮ್ಮ ಮಕ್ಕಳಿಗೆ ಮಾತ್ರ ಸಪೋರ್ಟ್ ಮಂತಂದು ಇಪ್ಪೋಡು ಓಕೆ ಜೈ ಅಲ್ಲ ಚಾನಲ್ಗಳು ಪೋದು ಸಪೋರ್ಟ್ ಮನ್ಪಲೆ ಅಲ್ಲ ಲೈವ್ ಮನ್ಪಲು ಅಲ್ಲ ಲೈವ್ಗಳ ಪೋಲೆ ಸಪೋರ್ಟ್ ಮನ್ಪದೆ ಬಂಡ ನಮ್ಮ ಊರ್ದಕ್ಕಳು ಬಂದ್ಬೇಕ ನಮ್ಮ ಮಕ್ಳೇನು ಬುಡ್ದು ಬಾಟ್ರೆ ಬರಲಿ ಅಕ್ಲಿ ಸುರತ್ಕಲ್ ಆತ ಜೋಕ್ಲಿಗೆ ವನಸ್ಸು ಗರಿಯರೆ ಉಂಡು ಬಾಯವೆ ಓಕೆ ಸುರತ್ಕಲ್ ಆತ
ಇಂದ ಅದೇ ಪೋಸ್ಟ್ ಡೋರ್ ವಾಯ್ಸ್ ದಾದ ಬಂದ್ಪೆ ಓದರೆ ಗೊತ್ತು ನನಗೆ ಹೌದಾ ಅದೇಯ ಒಂಜಿ ದಾದ ಓದನು ಪೋಸ್ಟ್ ಡ್ರೋಸ್ ಅಂದಪ್ಪ ಕಿಶೋರ್ ಸಪೋರ್ಟ್ ಮನ್ಪಿಯ ಅವ ಶ್ರೀದುರ್ಗ ತುಳು ಸಪೋರ್ಟ್ ಮನ್ಪಲೆ ಮಾತಾ ಎನ್ನ ಚಾನಲ್ಗೆ ಬತ್ತಿಬೇಕ ಚಪ್ ಮನ್ಪೊಡ ಅಪ್ಪನ ಚಪ್ಪತ್ ಮನ್ಪಲ ನಾಳೆ ದದ್ದೆ ಬೆತ್ತ ಕೊದ್ದೆ ಆಯ್ತು ನಾವು ಏರಿಯಾ ಓದಿಯಾ ಏನು ಉಲ್ಲೆ ಕವಿ ಈ ಉಲ್ಲಂದು ಗೊತ್ತು ಪ್ರವೀಣ ಓದಿಯಾ ಅದು ಆದ ಬರೀತೀನಿ ಅಬ್ಜಿ ಬುಡಿ ಬಜ್ಜಿ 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 ಪುರಿ ಬಜ್ಜಿಲಿಗೆ ಕವಿ ಉಲ್ಲೆ ಓಲು ಏನು ಬರೀ ಹಾಂ ಓ ಈ ಅರಿ ಕಡೆ ಒಂದಿತ್ತಾನ ಎಲ್ಲ ದೋಸೆಗೂ ಮುಲ್ಪ ಇಡ್ಲಿಗೆ ಮೈಪು ಮೈಪು ಏರು ದುರ್ಗನ ದುರ್ಗ ಚಾನಲ್ ಉಂಡತ ಆರು ಸುರತ್ ಕಲ್ದಾರ್ ಏನ ಚಾನಲ್ ಉಂಡು ಬ್ಲೂ ಕೊಡ್ತಾರೀಗ ಐಟು ಪೋದು ಸಪೋರ್ಟ್ ಮನ್ಪಲೆ ಬನ್ನಿ ಮಸ್ತ್ ಪಿರೋಲ್ಲೇರಿಗೆ ಒಂದು ಸಪೋರ್ಟ್ ಮನ್ಪಲೆ ಮಾತಾರಿಗ್ಲ ಈರು ಇದ್ಯಾ ಅಂದು ಇರು ಮುರಣಿ ತುಯ್ಯರ ತೇಸಿಸ್ ಅಲ್ಪನೆ ಇಲ್ಲು ಎನ್ನ ಸುರತ್ ಕಲ್ಪುಪಿ ಓ ಕೈಕಂಬಡ ಇಲ್ಲು ಅಂದ ಮುಟ್ಟದನೆ ಈ ಉಂತು ಗಡತಾ ಅಂದದೆ ಚೌಲೆ ಉಂತುದಿತ್ತು ನಮ್ಮ ಕೈ ಕೋರ್ನಿ ಅವಲೆ ಅತ್ತಿಗೆ ನಲ್ಪನೆ ನೀರು ದೋಸೆಗು ಅರ್ನ ಗುರ್ತೊಂಡಿ ಏರ್ನ ಗುರ್ತೊಂಡು ಏ ಪ್ರವೀಣ್ನ ಗುರ್ತೊಂಡ ನಿಕ್ ಪೂಜಾರ್ಲು ಬೈಜಿರ ಬೊಕ ಯಾಂದಾದ ನಿಕ್ ತೋಜುನ್ಯಾ ಹಾಂ ಅನ್ನ ನೆನ್ಗೆ ಬತ್ತನೇ ಎಲ್ಲಿ ಜೀವ ಇಡ್ಲಿ ಚಿಕನ್ ಶ್ರೀದುರ್ಗ ಅಂದ ಗುರ್ತೊಂಡ ಶ್ರೀದುರ್ಗ ಕೈ ತೂದುಪ್ಪೆ ಬಟ್ ಮುರಾನಿ ಕರೆಕ್ಟ್ ತೂತಿಜಿ ಅಂದ ಮಾರ್ಕ್ ಗೊತ್ತಾಯ್ಜ ಅಂದು ಎಂಕುಲ ಅಲ್ಲಿ ಪಾತೆರ ಅಂತ ಹೇಳ್ತಾವ ಒಳ್ಳು ತೂಜಿಂದ ಮಕ್ಕು ಮೊದ್ಲು ಕಟ್ಟುನೆಟ್ ಆಯ್ಜಿ ಕೈಕಂಬಾಡಿ ಸಪೋರ್ಟ್ ಮನ್ಪುಲೆ ಅವ ಮಸ್ತ್ ಪಿರೋಲಿಯರಿಗೆ ಪಾಪ ನಮ್ಮ ಲಕ್ಕನಿ ಎನ್ನ ಗುರ್ತ ಉಂಡೆ ಏ ಪ್ರವೀಣ್ ಗುರ್ತುಂಡಿಗೆ ಕಜಿಬುದಾದ ಅರ್ನ ಕಟೀಲ್ ಟೆಂಪಲ್ಡು ಒಂದು ಮುರಣಿ ಸ್ವಾಮೀಜಿ ಬತ್ತಿತ್ತೇರು ಆ ಟೆಂಪಲ್ದು ಮೇ ಎಪ್ಪ పోతీనియా మీద అదే బాతేరుందిలే అతాపుండా ఆయన భాష అంద దుర్గ వేరే గుర్తుండా బక శ్రీదుర్గ దాది ಗೊತ್ತುಂಡ ಇನ್ನು ಹೆಡ್ಡಿಂಗ್ ಮಸ್ತ್ ದೂರ ಅಂಡವ ಮಸ್ತ್ ಲಾಂಗ್ ಆಂಡು ಶ್ರೀ ದುರ್ಗ ತುಳು ಆ್ಯಂಡ್ ಕನ್ನಡ ವ್ಲಾಗ್ ಉಂಡದ ಅವು ಮಸ್ತ್ ಲಾಂಗ್ ಆಂಡು ಎಣ್ಣೆ ಇತ್ತಿಂಡು ದುಂಬು ಕಟ್ಟ ಮಂತದ ಎತ್ತೆ ಅಂದು ವಾಡ್ನಿ ಅಲ್ತು ಬಕ್ಕ ಅಂತಂದ ಏನು ಅದು ಬಂಗಾಪುಂಡು ಯೂಟ್ಯೂಬ್ದು ಉಂಡದ ಮಸ್ತ್ ಬಂಗಾನಾಗ ಕುಲವಿನ ಗುರ್ದು ಬೇರಪ್ಪ ಓದುರು ಪಂಡದು ಒಂಚೂರು ಶಾರ್ಟ್ ಆ್ಯಂಡ್ ಮಗ್ಲೆ ಅಲ್ಲ ಪ್ರವೀಣ್ ಸನಿಲ್ ಬರ್ತೀರ ಹಾಯ್ ಪ್ರವೀಣ್ ಸನಿಲ್ ನಮಸ್ಕಾರ ಎಂಚೊಲ್ಲರು ಸೌಖ್ಯನೇ ಭಾರಿ ಅಪೂರ್ವ ಮಾರೈತೆ ಬರ್ಪುನೇ ಇಜ್ಜಿ ಎನ್ನ ಸ್ಟಾರ್ಟಿಂಗ್ ನಾನು ಲೈವ್ ಸ್ಟಾರ್ ನಮ್ನಾಗ ಬತ್ತಿನ ಜನನೇ ಮೇರು ಪ್ರವೀಣ್ ಸನಿಲ್ ಈರು ಎನ್ನ ಲೈವಿಗೂ ಬತ್ತಿತ್ತರೆ ಪ್ರವೀಣ್ ಅಂದ ಪ್ರವೀಣ್ ಓದಿತ್ತನ ಎಂಕ್ ಮುರಣಿಯೇ ಗೊತ್ತುಂಡು ಇರು ಕಟ್ ಮಲ್ದಾರು ಬಂದು ದಾದೇನು ದಾದ ಕಟ್ ಮಂತೀನಿ ಹಾಗೆ ಅಪರೂಪದಾರ್ ದಾದ ಕಟ್ಟ ಮಂದಿನಿ ಫಸ್ಟ್ ಸ್ಟಾರ್ಟಿಂಗ್ ಪೋಂದಿತ್ತಾನ ಅಂದಿಗೆ ಬರೋಂದಿತ್ತಿಗೆ ಬರ್ಪೆ ಬರಂದೆಪ್ಪಿ ಇತ್ತೆ ಅತ್ತಿ ಮಸ್ತ್ ಟೈಮ್ ತುಂಬ ಪೋದಿತ್ತೆ ಮಸ್ತ್ ಟೈಮ್ ಹುಡುಗ್ಯಾವ ಇತ್ತೆ ಹತ್ತಿಗೆ ಮಸ್ತ್ ಟೈಮ್ ಹುಡ್ಪೋದಿತ್ತಿನಿಗೆ ಅಪ್ಪಗ ತೂತಿನಿಗೆ ಲಾಗುಡಿ ಈತನ ಈತಿ ಜತ ಬ್ಯಾಡ್ನಾಕ ಶ್ರೀದುರ್ಗ ಲೈವ್ ಯಾಪ ಓಕೆ ಸೀಸ್ ಎಲ್ಲೆ ಮನ್ಪುವೆ ಕುದ್ದರುವಂತೆ ತಿನ್ನೋರ್ತು ಬೊಕ್ಕ ಬಕದಾದೆ ಗೊತ್ತದ ದಾದನ ಬಂಡ ಲೈವ್ ಉಂಡತ 8 ಗಂಟೆಗೆ ಲೈವ್ ಈ ಪೊಂಜೆಗು ಚೂರು
ಕಮ್ಮಿ ಆಂಡು ಜಾಸ್ತಿ ಆಂಡು ಜಾಸ್ತಿ ಆಂಡು ಗಂಟ ಅಕ್ಕ ಹಾಂ ಆತಜಿ ಕಾಂಡೆಲ್ಲ ಇವೆನ್ಮ ಉಪ್ಪು ಬಯ್ಯ ಪೂಜಾರ ಆಯ್ತಲ್ಲ ಸಮಾಧಾನ ಆಯ್ತು ಖುಷಿ ಆಯ್ತಲ್ಲ ನೀರು ಹೋಯ್ತಾ ಬಿಸಿ ನೀರು ಹೋಯ್ತಾ ಬಂದ್ ಮಾಡಿ ಬಂದದ ಸ್ನಾನ ಆಯ್ತಾ ಇವತ್ತೊಂದು ಒಳ್ಳೆ ನಿದ್ದೆ ಬರ್ಬೋದು ಖುಷಿ ಆಯ್ತಲ್ಲ ಬೆಳಗ್ಗೆ ಹಾಕಿದೆ ಆಯ್ತು ಕಾಂಡೆ ಎನ್ಮರೆ ಎಂಟಿಗೆ ಬಂಗ ಹಾಪುಂಡು ಗೊತ್ತಲ್ಲ ಕಾಂಡೆ ಏರ್ಲ ಬರ್ಪುಜೇರು ಒಂದು 3-4 ಗಂಟೆ ಅಂತ ಅದಕ್ಕೆ ಮನ್ಪುಲ ಜನ ಬರ್ಪೇರು ಸಪೋರ್ಟ್ ಮನ್ಪೇರು ಯಕ್ಷಗಾನಗೂ ಯಕ್ಷಗಾನಗೂ ಬೇರೆ ಇಜ್ಜಿ ದೇವಸ್ಥಾನಗೂ ಎಲ್ಲಂಜಿ ಕೈಕಂಬಡದ ಲಾಸ್ಟ್ಗೂ ಎನ್ನ ಮಗೆ ಪಿಲಿ ಪಾಡ್ವೆ ಏಪ ಗೊತ್ತುಂಡ ನಮ್ಮ ಕೈಕಂಬಾಡು ಪಿಲಿ ನಲಿಕೆ ಉಂಡತ ಐಟೆ ನಮ್ಮ ಮಗೆ ಬರ್ಪೆ ಲೇದೆ ಅಂಚನ ಫಸ್ಟ್ ದಾನಿ ಬರ್ಪೇನ್ ಐಕ್ ಆನಿ ಫುಲ್ ಮನ್ಪೇನ್ ಪಂತೀರು ಬತ್ತು ವೀಡಿಯೋ ಮನ್ಪಲೆ ಬಂಡದು ಐಟ್ಲ ಒಂಜಿತ್ತ ಅವಳು ಎದುರಿಕೆಯಲ್ಲಿ ಇಲ್ಲಿ ಇಟ್ಟು ಹೋಗಿದ್ದು ಕೈಕಂಬ ಯಕ್ಷಗಾನ ಉಂಡಿತ್ತೆ ಎಲ್ಲಂಜಿ ನೆತ್ತ ನವರಾತ್ರಿ ದನ ಇಟ್ಟು ಎಲ್ಲಂಜಿ ಮುಟ್ಟೊಂಡು ಕೂತು ಹೆಂಗ ಕೂಜ ಲಾಸ್ಟ್ 31 ಕೂಪಿನಿ ಕೈಕಂಬಡ್ ಪಿಲ್ ನಲ್ಕೆಂಡು ಯಾನು ಫಸ್ಟೇ ಬದುಕು ಎದುರು ಲೈಡ್ ಉಂಟು ಈಗಲೇ ಪೋಯರು ಬಿಡ್ತೇರು ಆಯ ಪಜ್ಜಿಲೆ ತೋಪೆ ಇತ್ತೆಲ್ಲ ಊದು ಪೋತೆ ಕಿನ್ನಿಗೋಲಿ ಏಪೆ ಕೈಕಂಬಾಡು ಯಕ್ಷಗಾನ ಏಪ ಶ್ರೀದುರ್ಗ ಇತ್ತೇನಾ ಬಯ್ಯಗಲ ಮನ್ಪು ಕಾಂಡೆ ಮಂತನ ಜನ ಬರ್ಪುಜೇರಿಯ ನಮ್ಮ 5 ಗಂಟೆ ಮನ್ಪು 5 ಗಂಟೆ 6 ಗಂಟೆ ಮುಟ್ಟ ಇತ್ತನ ಓಕೆ ಬರ್ಪೇರು ನಮಕ್ ಪಂಡದ ಅದು ಗೊತ್ತು ಅಪ್ಪ ಆ ಟೈಮ್ ಜನಕ್ಕೂ ಫ್ರೀ ಆಪ ಕಾಂಡೆ ಪೋಪೇರು ಜನಕ್ಕೂ ನಮಕ್ ಏತ ಜನ ಪೊಸದು ಬರ್ಪೇರು ಆತ ಜನ ಆ್ಯಡ್ ಆಪೇರು ಐಕ್ ಶೋಭಾ ದಸರಾಗು ಬರ್ಪುಜರ ಅಕ್ಕ ಕುಡ್ಲಗು ಬರ್ಪೆ ನೋ ಪಿಲಿನಲ್ಲಿಕೆ ಬಗದಾದ ಇತ್ತೆ ಆ ಒಂದುಂಡು ಯಕ್ಷಗಾನ ಅಂದುದೆ ಅಚ್ಚು ಇತ್ತೆ ಆ ಒಂದುಂಡಿಗೆ ಕೈಕಂಬಾಡು ಯಕ್ಷಗಾನದ ವೀಡಿಯೋ ಪಾಡು ಶಾರ್ಟ್ ವೀಡಿಯೋ ಪಾಡಿ ಯಾಕೆ ಗೊತ್ತುಂಡ ಶ್ರೀದುರ್ಗ ಪಾಡೋಡು ಕಾಂಡೆ 9 ಗಂಟೆ 10 ಗಂಟೆದು ಒಂದು ಪಾಡ್ದು ಬಿಡು ಶಾರ್ಟ್ ವೀಡಿಯೋ ಆತ ಪಾಡ್ದು ಬಿಡು ನಿಕ್ಕ ತುಲ ಕೊಂಜಿ 10 ನಿಮಿಷ ಬುಡ್ದು ತುಲ ಮಸ್ತ್ ಜಾಸ್ತಿ ವ್ಯೂಸ್ ಬೋದು ಆಪುಂಡು ಅವು ವೈರಲ್ ಆಪುಂಡು ಕಾಂಡೆ ಪಾಡೋಡು ಬಯ್ಯ ಪಾಡೋಚಿ ಯಾನ್ ಪಾಡದಿತ್ತೀನಿ ಬಯ್ಯ ಬೊಕ್ಕ ಜಾಸ್ತಿ ಆಯ್ಜಿಂಕ್ ಅತ್ತ ಪಿಲ್ಲಿನಲಿಕ್ಕೆ ಏಪಯೇ ಬರು ಎಲ್ಲಂಜಿ ಬಂಡ ಎಲ್ಲಂಜಿ ಲಾಸ್ಟ್ ಮುಪ್ಪು ಓಕೆ ಸೀಸ್ ಎಲ್ಲಂಜಿ ತಿಕ್ಕುಗ ಪಿಲ್ಲಿನಲಿಕೆಗೆ ಓಕೆ ತಿಕ್ಕುಗ ಒಟ್ಟಿಗೆ ಮನ್ಪುಗ ಇನ್ನಿತ ನ್ಯೂಸು ಪೇಪರ್ ತಿಂಡಿ ಕಾಸರಗೋಡು ಗೋಡೆ ಆಮ್ಲೆಟ್ ಒಂಜಿ ಜನ ಸೈತಿನಿಗೆ ಅವ್ವ ನಮ್ಮನಿದ ಆಮ್ಲೆಟ್ಗೆ ಇನ್ನಿದ ಬಕ್ಕ ಯಾನ್ ಆಮ್ಲೆಟ್ ತಿನ್ಪುಜಿ ತೆತ್ತಿ ಬೇಯ್ಪ ತಿನ್ಪೆ ಇಲ್ಲ ನಲಿಪರ ಚಾನ್ಸ್ ಕೊಡ್ರ ನಲಿಪೆ ದಂಕಿದ್ದು ತೋಜೋಡು ದಂಕಿದು పోతు ನಾನು ಅಂಚ ತೈತೀನಿ ఒకదాలತ್ತು ಆಮ್ಲೆಟ್ ಮಾಡ್ತೀನಿ ತಿನ್ಬೋದು ಶ್ರೀದುರ್ಗ ಬಾಯ್ ವಾಲಿಗೆ ಓಕೆ ಬಾಯ್ ತಿಕ್ಕಗ ಅತ್ತು ನಲಿಪಿಲು ನಲಿಪೇನಲ್ಲ ಕವಿತರಕ್ಕೇನು ಅಲ್ಲ ಅಕ್ಕನ ಮದುವೆ ಎತ್ತಿಂದ ಮೇಘನ ಎಂಗನ ಲಾಸ್ಟ್ ಕೊಂಚ ಪಿಲಿ ಎತ್ತಿಂದು ಎಂಚಿ ಪಿಲಿ ಐಕತ್ತ ಬರ್ಬಿನ ಅಪ್ಪೆ ಪಿಲಿಂದು ಪಂಡದ ದಂಕಿದು పోತೀನಿ ಮಂಡ ಮಿತ್ತು ಹೋಗ್ತೀನಿ ನೆತ್ತಿಗೆ పోతుండు ಇಂಚ ಬುಟ್ಟು ನೀರು ಪರ್ಪವೇರು ಅಂಚ ದಂಕಿದು పోತೀನಿ ದೇವರೇ ಈ ಟೀಚರ್ ಅದು ಹೆಂಗೆ ಕೊಂಚ ಭಾರಿ ಬಂಗಾಡು ಈ ಶೋಭಾ ಟೀಚರ್ ಅದು ಹೆಂಗೆ ಭಾರಿ ಬಂಗಾಡು తెమ్మతులాగా ಬರ್ಬಿಂಡು ಏನಿ ಅಜ್ಜಿಜ್ಜಿ
ಚಾನ್ಸ್ ಕೂಡ ನಲಿಪೆ ಅವಳು ಆಡ ನೆರ್ಪಿ ಎಂದು ಮಗಿ ಗುಡ್ ಪೂಜೆ ದಾದೆ ನಲ್ಪು ಪಿಲಿ ನಲಿಪೆ ನಮ್ಮ ಕಲ್ಚರ್ ಅಥವಾ ಜೀವ ಪೋಯರಿತ್ತಿಂದ ಎಂಚೆಲ್ಲ ಪೋಪುಂಡತ್ತೆ ಆಮ್ಲೆಟ್ ದಂಕಿದ್ದು ತಿಂದು ಪೋ ಅಜ್ಜಿ ಕತೆ ಶೋಭಾಗ ಬೈ ಯಬ್ಬಾ ಅಲ್ಲ ಶೋಭಾಡಿಕ್ಕೆ ಬೈಗೆ ಅಜ್ಜಿ ಬಂದು ಅಜ್ಜಿ ಇರು ಇನಿ ಒಂಜಿ ವೀಡಿಯೋ ಪಾಡ್ದಾರತ್ತೆ ಯಾನ್ ತೂತೆ ಇಲ್ಲದ ಬಾಗಿಲು ಒಂಜಿ ಅಜ್ಜರೇನು ಪಾತ ನಲ್ತಂದು ಇತ್ತಾರೀರು ಶೋಭನಿಕ್ಕೆ ಬೈಗೆ ಈರುಂಡಾರ ಯಾನ್ ಚಪಾತಿ ತಿಂಡೆ ಒನಸು ಬಂದಿದ್ದು ಜಿ ನಿಂಗೆ ಕುರ್ಚು ಒನಸು ಮಾಡಿದ ಒನಸು ಬಂದಿದ್ದು ಚಪಾತಿ ಶೋಭಾಗ ಬೈಗೆಯ ಈ ಉಂಡಾರ ಎನ್ನ ಮೇವರಿ ಬೈಜೇತ ಮರ್ಮೆ ಮಾಮಿ ಮಾಮಿ ಬಂದಿನಿ ಐವಡಿ ಹೋತೇನ ಅನ್ನ ಒಲ್ಲರು ಕೆಲವು ಇಜ್ಜೇರು ಈತ ಬೇಗಲ போயிடா ಬಿಡ್ದು ನಾನು ಅಂದದಚ್ಚು ಈ ಮಧ್ಯಾಹ್ನ ಜೇತದು ಪಾ ದೇವರ ಅಜ್ಜಿ ಇಡೀ ಚಾನಲ್ ಸಿಕ್ಕಿಟ್ಟು ದೇಪುಂಡು ಅಂದು ಸರ್ಕಿಟ್ ದೇಪುಂಡು ಅಜ್ಜಿ ಅಂತ ಊತೆ ಇದು ಚಪಾತಿ ತಿಂದದ್ದು ಬಾಯಿ ಬೈಜ್ಜ ಕೇಕು ಜಿಕ್ಕು ಅತ್ತ ಅಜ್ಜಿ ಅದೇ ಅವು ಎನ್ನ ಕಂಡನಿನ ಮೆಗ್ಗೆ ಮಗ ಒಟ್ಟಿಗೆ ನಲಿತುನಿ ಬೆತ್ತ ಚಾನಲ್ ಇಪ್ಪುಂಡು ಇಜ್ಜಿ ಅಜ್ಜಿ ಕತೆನ ಚಾನಲ್ಡು ಇನಿ ಒಂಜಿ ವೀಡಿಯೋ ಬೂಡ್ದುಂಡು ತೂಲೆ ಯಾನ್ಲ ತೂಯ ಐಟ್ ಜಕಲ ಜಾಲಿಡ್ ನಲ್ತೊಂದಿತ್ತೀರ ಜಾಲ್ ತೂನಾಗ ನಿಕ್ ಗೊತ್ತಾವು ಶೋಭಾ ಏರು ಬಂಡದು ಬಕ ಏರ್ನ ಜಾಲ ವೀಡಿಯೋ ಜನ ಬೇತೆ ವೀಡಿಯೋ ಜನ ಮೊಬೈಲ್ ಬತ್ತೊಂದಿನ ಜನ ಮೇರೆ ಅಜ್ಜಿ ಬೊಕ ನಲ್ತಿನ ಜನ ಪೂರ ಬೇತೆ ಅವು ಗೊತ್ತು ನಿಂಗೆ ಯಾನ್ ತೂತೆ ಸಬ್ಸ್ಕ್ರೈಬ್ ಅಂತಿತ್ತೆ ಸೀಕ್ರೆಟ್ ಉಂಟು ಅಜ್ಜಿ ಮಾತ್ರ ಭಾರಿ ಚುಟಿತ ಅಜ್ಜಿ ಭಾರಿ ಗಿರ್ಗಿಟ್ ತಿರ್ಗುಂಡು ಅಜ್ಜಿ ಸವಿತಾ ಪೂಜಾರಿ ಆಯಕ್ಕ ವನಸಾಂಡಿ ದಾಜಿ ಕಜ್ಜಿಪ್ಪು ಎನ್ನ ವನಸಾಂಡು ಯಾನ್ ಚಪಾತಿ ತಿಂಡೆ ಅಮ್ಮ ರಡ್ಡು ವನಸು ಕೊರಿಯ ಬೊಕ ಮೂಲು ಸಾಂಬಾರು ಬತ್ತಿತ್ತು ಅವೆನ್ನೆದೆತ್ತದು ತಿಂಡೆ ಯಾನ್ ನಿನ್ನಾಂಡ ಸವಿತಾ ಒಂಜಿ ಲೈಕ್ ಎಂಕಲ್ ಅಲ್ಪ ಶೋಭ ಬಂದುಲ್ಲ ಶೋಭ ಬಂದಿಲ್ಲ ಅಲ್ಲಿಗೆ ಎಲ್ಲ ಜಾಲಿಗೆ ಶೋಭಾ ಅಜ್ಜಿ ತೋಜುನ ಅಕ್ಕ ಇಜ್ಜಿಯ ಅಜ್ಜಿ ತೋಜೊಂದು ಇಜ್ಜಿ ಗೊತ್ತಾನ ಅಜ್ಜಿ ಮೊಬೈಲ್ ಬರ್ತದೆ ಅಜ್ಜಿ ತೋಜಿ ಅಂದು ಆಂಡ್ ಸವಿತನ ವನಸಾಂಡ ಸವಿತಾ ಉಳ್ದು ಬಾತಿರ್ನ ಮುನ್ನಡಿ ಬಾತಿರ್ನ ನಾನು ಹೆಂಗೊಂದು ಶೀತಲ ಉಂತುಜಿ ಮಾರ್ರೆ ಈ ತೆಮ್ಮಲ ಉಂತುಜಿ ಎನ್ನ ಒಂಜಿ ಕರ್ಮನೆ ದಾದ ಪಪ್ಪ ಗೊತ್ತದ ಎನ್ನ ಬುಡ್ರು ಪೋರನಿಗೆ ಏನು ಜತ ಕಾಂತಾರ ಟ್ರೈಲರ್ ತುಯನ ಮಗ ಇಜ್ಜಿ ಅಜ್ಜಿ ತೂತುಜಿ ವೇಣೂರು ಅತ್ತು ಸವಿತಾ ವೇಣುಡು ಎಂಕಲ್ಲ ಕವಿತಾ ಮಿಸ್ ಆತೇರು ತೂತಾರ ಕವಿತಾ ಅತ್ತು ಸಾರಿ ಗೀತಾ ಎಂಕಲ್ಲ ಗೀತಾ ಆಟೋ ಡ್ರೈವರ್ ಮಿಸ್ ಆತೇರು ಆ ರಿಜ್ಜರು ಪಂಜ ಓಡೆ ಪೋತುರು ಒಂದು ಗೊತ್ತಿಜ್ಜಿ ಒಂದು ಬರ್ತದೆ ಆಯ್ ದಾಯಿಗೆ ಸ್ಕಿಪ್ ಮಲ್ಪಾರು ದಾದ ಸ್ಕಿಪ್ ಅಂತ ವೇಣೂರು ಎಂಕಿ ಚಿಕನ್ ದಾಯಿಗೆ ಸ್ಕಿಪ್ ಮಲ್ಪಾರು ಮಂದಿಜಿ ಮಾತಾಡೋದಿಲ್ಲ
1,000 ಇದ್ರೆ ಹಾಕಿ, ನಾಳೆ ಕೊಡುತ್ತೇನೆ. ಆಯಿತು, ಕಿಶೋರ್ ಹತ್ರ ಕೇಳಿ. ಕಿಶೋರು ಆಯ್ತು 1,000 ಕೊರು ಎಲ್ಲ ಗೊರ್ಪೆಗೆ. ಯಾನು ವಾ ಕ ಕವಿತ ತೂಪಿ ಕವಿತಾರು ಗೀತ ಅಲ್ಲ. ಕಿಶೋರ್ 1,000 ಎತ್ತನ ಕೋರು ಆಯ್ ಕೊರ್ಪೆಗೆ ಎಲ್ಲ ಮಾರನೇ ಮಿಸಿರು ಆಂಡು ಶುರು ಆತು ನೇಸ ಬರ್ರ ಸ್ಟಾರ್ಟ್ ಆಂಡು. ಕಾಂತಾರಡು ಯಾನ್ಲ ಉಳ್ಳೆ ಮಗ ಕಾಂತಾರಡು ಉಳ್ಳಿರಿಗೆ ಅವ ಕಾಂತಾರಡು ಅವೇನು ಚಪ್ಪುನು ಅಜ್ಜಿ ಕ್ಯಾಟ್ರಿಂಗ್ ಉಂಟು. ಅಜ್ಜಿಗೆ ಕ್ಯಾಟ್ರಿಂಗ್ ಉಂಡಾ? ಅಜ್ಜಿ ಕ್ಯಾಟ್ರಿಂಗ್ ಅಲ್ಲಿ ಕಾಸಿಗೇನು ನಂದು 1,000 ರೂಪಾಯಿ ಕೊಡು ಎಲ್ಲ ಗೊರ್ಪಿಗೆ. ಯಾವಾಗೇನ 1,000 ಮೂಲ ಅಂಚೆನಿಗೆ ಸಾಲ ಕೇರಲಿ ಕೇಂದ್ರ ಸಾಲ ಕೊರ್ನಾಗ ನೇ ಓ ಮೂಲ ಆಯ್ಲ ಸಾಲ ಕೊರ್ಪ ಇನ್ನಿಗೆ 1,000 ಕೊರ್ಪ ಎಲ್ಲ 2,000 ಮಾಡುವಲ್ಲ. ಆಟೋ ಡ್ರೈವರ್ ಅಂದು ನಿಂಗೆ ಗೊತ್ತುಂಡಾ? ಆ ಪುಂಜ ಓಡಿపోతుండు నాడొందులే ఇంకులు యాపర్దిని తిక్కుచి ఆటో డ్రైవర్. ఓ అందు ఎంకల్ ఆటో డ్రైవర్ మిస్సింగ్ ఏసపాడాడు. ನೀವು 1,000 ಬೋಡತ್ತ ಏಸ ಬಾಡ್ಲೆ ಮಾರ ದಿನಕ್ಕೆ ಒಂಜಿ 2,000 3,000 ರಾವು ಕಲೆಕ್ಷನ್ ಮಂತ್ ಕೊರ್ಲಿ. ಓ 2,000 ಕೇಳಿ ಐಬಕ್ಕ 1,000 ಕೊರ್ಕತೆ ಅಂದಿ. ಓ ಹಾಯಿಲ ಊಲ ದಾದಿ ಹಾಯು ಎಂಕ್ 2,000 ಕೊರ್ಲೆ 1,000 ರೂಪಾಯಿ ಕೊರ್ಪೆ. ಕವಿತಾ ವನಸಾಂಡೆ ಉದರ್ದಾದಿ ಗೀತಾ ಗೀತಾ ಆಟೋ ಡ್ರೈವರ್ ಒಂದು ಉಜ್ಜಿ ಕಾಣೆಯಾಗಿದ್ದಾರೆ. ಎಲ್ಲಂಜಿ ರಿಲೀಸ್ ಮಗ ಪಿಕ್ಚರ್ ತೂಲೆ ಮಾತಾ ವೇಟು ಎನ್ನ ಪುದರುಂಡು ತೂಲ ಮಗ ಪುರುಷರ ಕಟ್ಟೆ ಪದ್ಮಾವತಿ ಪಂದ್ ಬರ್ಪು ಅದದ್ದು ಐಟಿರ್ ನಾವು ಆ್ಯಕ್ಟಿಗು ಶೋಭಾ ಇನ್ನ ವನಸ್ ಊಟ ರೀಸಿಸ್ ಊಟ ಆಯ್ತು. ರುದ್ರೇಶ್ ಲೈಕ್ ಕೊಡಿ ಆಯ್ತಾ. 6 ಮೂಡು ಕೊಡಿದಾರೆ ಅಂದ ಮುಡಿಕೊಡು ಗೊತ್ತುಂಡ ಅವರು ಬರ್ಪು ಜೇರುತ್ತೆ. ಗುಡ್ ನೈಟ್ ರುದ್ರೇಶ್, ಗುಡ್ ನೈಟ್. ಮತ್ತೆ ಹೇಗಿದ್ದೀರ ಎಲ್ಲರೂ? ಇಜ್ಜಿ ದೆತ್ತು ಕೊರ್ಪನ ವನಸ್ಸು ದೆತ್ತು ಕೊರ್ಪನಯ. ಓ ಕಿಶೋರ ದಾಯಕ್ಕ ಸ್ಕಿಪ್ ಮಲ್ಪರು. ಓ ಉಂಡು ಮಾರ ಸ್ಕಿಪ್ ಮಂತೀನಿ ತೂಲೆ ಸ್ಕಿಪ್ ಮನ್ ಕವಿತಾ ವನಸಾಂಡೆ ಅಂದ್ಕೇಂಡಿ ಅಲ್ತಿರ್ಬೇಕು ದಾಯಕ ಸ್ಕಿಪ್ ಮನ್ಪಾರಂದು ఆయన ಮುಂಗೂಸ್ ದರ್ತವಾಡ ಹೀರೋಯಿನ್ ಅಮ್ಮನ ಪಾಟ ಮಗ ಶೇ ಏನನ್ನ ಲೇದೋರಾತ ಈರು ಚಾನ್ಸ್ ಇತ್ತು ನಾ ಬೈದು ಇರ್ತೀನತ ಪಿಕ್ಚರಿಗೆ. ಯಾನು ಒಂಜೆಟುಲ್ಲೆ ಪಿಕ್ಚರ್ಡು ಅಂದೆತ್ತು ಚಾಪ್ಟರ್ಡುಲ್ಲೆ ಚಾಪ್ಟರ್ ಫಿಲ್ಮ್ಡುಲ್ಲೆ ಅರವಿಂದ್ ಬೋಳರ್ನ. ಅದಿಪ್ಪಿ ಅಡಿಪೆರೇನಾ ಅತ್ತು ಯಾನು ಉಲ್ಲೆ ಐಟ್ ಪೋತಾನು ಚಾಪ್ಟರ್ ಆಡುಲ್ಲೆ ಫಸ್ಟ್ ಸೀನ್ಡುಲ್ಲೆ ಕೆರೆಟ್ ಮೀನಾಗ ಎಂಗಲ್ಲ ಬಂಗಾರ್ಲಕ್ಕ ಹೋಗ್ತೀನಿ ದೇವ ಮೇರ್ ಅರವಿಂದ್ ಬೋಳಾರ್ ತಬಲೆ ಈತ ಬರ್ಪೇತ ಸಚಿನ್. ಅಜ್ಜಿನ ಪುದರ್ ಯಕ್ಷಿತನ ಅಜ್ಜಿನ ಪುದರ್ ಯಕ್ಷಿತನಗೆ ಉಂಡೆ ಅತ್ತ ಮಗ ಶೋಭಾ ಎನ್ನ ಪುದರ್ ಪದ್ಮಾವತಿ ನಿಜವಾದಾರ್ನ ಪುದರ್ ಪದ್ಮಾವತಿ ಅತ್ತು ಪುದವರ್ ಪದ್ಮಾವತಿ ಅತ್ತು ಪುದರ್ ಬೇತಂಡು ಡೋಂಟ್ ವರಿ ಪದ್ಮಾಪತಿ ಅಲ್ಲಿ ಡೋಂಟ್ ವರಿ ಪದ್ಮಾವತಿಗೆ ಭಾರತೀಯಕ್ಕ ಎನ್ನ ಸ್ಟೇಟಸ್ తీయದ ಯಾನು ಬೊಕ್ಕ ಬೈಜ್ಯ ನೆಕ್ ವಾಟ್ಸಪ್ಗೂ ಆಮೇಲೆ
ತೂತೆನಾ ಅಂದ ಪಯ್ಯ ಅಂದು ಬಾರ್ದತ ಬರ್ತಿರದ ಏತ ಗಂಟೆದ ಬಂಗು ಹಾಂ ಏತು ಗಂಟೆದ ಬಂಗು ಬಾಂಗ ಪುರುಷರ ಕಟ್ಟೆ ಪದ್ಮಾವತಿಗೆ ಇಕ್ಕಡು ಪುರುಷರ ಕಟ್ಟೆ ಪದ್ಮಾವತಿ ಇರ್ನ ಮರ್ಮಯ್ಯ ಒಲ್ಲೆ ಎನ್ನ ಮರ್ಮಯ್ಯ ಇಜ್ಜಿ ಒಲ್ಲ ಬೇತ ಚೆನ್ನಾಗಿ ನೇಲೊಂದು ಉಪ್ಪೊಡು ಪಂಡರು ಐಕ್ ಕೇನಿ ಐಟ್ ಬರೆತೀನಿ ಅಂಚ ಬರತೀನಿ ಅಂಚ ನಾಳಿದ್ದು ನಾನು ಸಿಗ್ನಲ್ ಲೈಟ್ ಹತ್ತಿರ ಎಲ್ಲರೂ ಬಂದು ಹಣ ಕೊಡಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ರಾತ್ರಿ 9 ಇಂದ 11:30 ತನಕ ನಿಲ್ಲುತ್ತೇನೆ. ಡಬ್ಬೆ ಬತ್ತ ನುಂತು ಈಗ ಪೂರ ಕೊದ್ದು ಕಾಸು ಕೊರೋಡುಗೆ ಈಗ ಸಪುರದಾಲ ಸಪೋರಿ ಇದಾಲ್ ಓಲಾಲ್ ಏರಿಯಾ ನಿನ್ನ ಸಪೋರಿ ದಾಲ್ ಕರಡಿ ವೇಷ ಹಾಕು ಆಯ್ ಕರಡಿ ವೇಷ ಹತ್ತು ಡಬ್ಬೆ ಬತ್ತ ಉಂಟು ಈಗ ನಮ್ಮ ಕಾಸು ಬಾಡಿ ನಿಮಗೆ ನಾನು 1,000 ಕೊಡ್ತೇನೆ, ನಂಗೆ 2,000 ವಾಪಸ್ ಕೊಡಿ. ಖರ್ಚಿಪ್ಪಾರ್ದು ಕುಲೇರವಲ್ಲಿ ಮೂರ್ಸಿ ನರ್ಸು ನರ್ಸರಾಡು ಜನ ಶೋಭಲಾ ಪಿಕ್ಚರ್ಡ್ ಉಲ್ಲಲ್ ಮಗ ಶಿವರಾಜ್ ಕುಮಾರ್ ಪಿಕ್ಚರ್ಡ್ ಹೀರೋಯಿನ್ ಯಾರು ಭಯಂಕರ ಶೋಭಾ ಅಂದರೆ ಶೋಭಾ ಈ ಹೀರೋಯಿನ ವೈಟ್ ಅಜ್ಜಿ ಅಮ್ಮ ಶಿವರಾಜ್ ಕುಮಾರ್ ಅನ್ನ ತಂಗಿ ಅಂದು ಅವರಾಧಿಕ ಯಾನು ಹೀರೋಯಿನ್ ಆಪು ಆಳು ಹೀರೋಯಿನ್ ಆಪನತ್ತು ಸೋಕು ಇಜ್ಜಲಜ್ಜಿ ಆಳು ವಿಲನಿಗೆ ಬಿಟ್ಟು ಅಜ್ಜಿ ಏನಲ್ಲ ಇದು ನಾನು ಬರ್ಪುಜೇನೆ ಇರ್ನೊಟ್ಟಿಗೂ ಎನ್ನಲ್ಲ ಇದ್ದನ್ನ ಬರ್ಪುಜೇನ ಯಾನು ಯಾನು ಮಾರಿ ಹೊತ್ತು ವಿಲನ್ ಕವಿತಾ ಮಗ ಅಲ್ಲ ವಿಲನ್ ಈ ಕವಿತೆಗೆ अर्जुन अतार दिल्ली में है मैडम. नहीं मैंगलोर में है. मैं मैंगलोर से बात कर रहे हो. ನಾನು ಏಜ್ ಹಾಸ್ಪಿಟಲ್ನ ಮುಂದೆ ಗೇಟ್ ಹತ್ತಿರ ನಿಲ್ತಿದ್ದೆ ನೋಡಿ, ಕೋಲು ಹಿಡಿದು ಆಚೆ ಈಚೆ ಹೋಗುತ್ತಿದ್ದೇನೆ. ಎಂಥ ವಾಚ್ಮ್ಯಾನ ನೀನು? ಅರ್ಜುನ್ ಅತಾರ್ ಸೂಪರ್ ಕ್ಯೂಟ್ ಮೇಡಮ್. ಥ್ಯಾಂಕ್ ಯು. ಒಂದು ಲೈಕ್ ಕೊಡಿ ಆಯಿತಾ. ಇರಿಗೂ ಯಾನು ವಿಲನ್ ಲೆಕ್ಕ ತೋಜುವೆ. ನಂದು ವಿಲನ್ಗೆ ಏರು ಆರೆ ಇಲ್ಲ ಮೋದಿ ಅವರೇನ ಕೈ ಕಾರು ಪೂರ ಬೇನೆ ಪುಂಡು ಮುಂಚ ಫುಲ್ಲುಂಡ ಮಿತ್ತದು ವಿಲನ್ಗೆ. ಬೆಂಗಳೂರು ಮೆಜೆಸ್ಟಿಕ್ ಮೇಡಮ್ ಅಲ್ಲ, ಮಂಗಳೂರು ಸ್ಟೇಟ್ ಬ್ಯಾಂಕ್. ಮಂಗಳೂರು ಸ್ಟೇಟ್ ಬ್ಯಾಂಕ್ ಆಯಿತಾ. ಕವಿತಾ ಎಂಜಲ್ಲ ಮಗ ಅಲ್ಲಿ ಸೌಖ್ಯ ಅಲ್ಲ ಬತ್ತೇರತ್ತ ಪೂಜಾಲು ಸಿಸ್ಟರ್ ಬ್ರದರ್ ಎಲ್ಲ ಬತ್ತಿಂದ ಕೇಂಡೆ ಬನ್ನಿ ಆವ ಅಲ್ಲಿ ನಿಮ್ಮನೆಲ್ಲ ಕೇಳಿದ್ರೆ ಆಯ್ತಾ. ಈ ಅಂಜು ಬತ್ತೀನಿ ಗೊತ್ತು ನಂಗೆ ಹೋಂಗರೆ ಬತ್ತೀನಿ ನಿಂದು ಹುಷಾರಿಜ್ಜಿ ಜೈದೆ ಹುಷಾರಿಜ್ಜಿ ಜೈದೆ ದಾಂಡೆ ಹಚ್ಚು. ಮೀನು ಮಾರ್ದು ಸ್ಟೇಟ್ ಬ್ಯಾಂಕಲ್ಲಿ ಮೀನು ಮಾರ್ದು ಸ್ಟೇಟ್ ಬ್ಯಾಂಕಲ್ಲಿ. ಹೌದು. मेरे घर दिल्ली में है. आपका घर दिल्ली में है? अच्छा ठीक है, बहुत अच्छा. ದಾದಾ ಅಪ್ಪು ನಿಮಗ ಅಲ್ಲಿ ಹುಷಾರಿಜಿಗೆ ಜರಿಗೆ ಯಾನು ಒಂಜಿ ಚಾ ಬರ್ದು ಬರ್ಪೆ ಮೇರೆಗೆ ಒಂಜಿ ಕ್ಯಾಂಟೀನ್ ದಿ ಓಡ್ನಟೆ ಬರೀಟು ಗಡಿ ಚಾ ಬರ್ದು ಬಯರ ದಾದನ ಅವೊಂದುಂಡು ದಾನೆ ತರದಿರು ಕೂಡ ಬಂದ ಮೇಲೆ ಅಪ್ಪನ ಅಜ್ಜಿ ಮೀನು ಏರಿಗೂ ನಿಂಪೆ
मानसून की दुकान स्ट्रेट है ना आए आए ಮೂರನಿ ಬ್ಯಾಡ್ ಕಮೆಂಟ್ಸ್ ಮಾಡಿ ಅಂದ ದಾಲ ಮನಿ ಪುಜ್ಜಿ ದಾಲ ಪಾತ್ರೆ ಹೊಡ್ಸಿ ಇಂಚೆ ನೆಪ್ಪಾಡ್ ಇಂಕ್ ತೆಮ್ಮ నీకు తెమ్మనే డాడ్ యాన్ తెమ్మలత్తి జన తూలే బారు ఒక్క లైవ్ రెడ్ పోవేరు ಲೈವ್ಡ್ ದಾದಯ ತೂಲೆ ಬಾರಕ ಲೈವ್ ಏರು ಬೊಬ್ಬನಿ ಶೋಭಾ ಹೀರೋಯಿನ್ ಶೋಭನ ಕಂಡನಿ ಫೋಟೋಗ್ರಾಫರ್ ಪಿಕ್ಚರ್ದ ಅಂಚ ಬನ್ನಿನ ಗುಡ್ ನೈಟ್ಗೆ ಅಲ್ಲ ಬನ್ನಿನಿ ಗುಡ್ ನೈಟ್ ಅಂದು ಈಗ ಹಿಂದಿ ಯಾರು ಹಿಂದಿ ಪಾತೇರ್ನಾಗನ ಯಾನ್ ಪಾತೇರ್ವೆ ಅವ ಹೂವಾಯಿ ನಾನು ನಿಮ್ಮ ಮಗನಿಗೆ ಬಾಡಿ ಗಾರ್ಡ್ ಆಗುತ್ತೇನೆ ತಿಂಗಳಿಗೆ ಒಮ್ಮೆ 5,000 ಕೊಟ್ಟರೆ ಸಾಕು ಬೇಡ ಅವನಿಗೆ ಬಾಡಿ ಗಾರ್ಡ್ರ ಅವನೇ ಸಾಕು ಬೇರೆ ಒಂದು ಬೇಡ ನೀನು ಬೇಡ ಆಯ್ತಾ ಅಜ್ಜಿ ಮೈನ್ सुनार की दुकान मैंने काम करता हूँ मैन सुनार की दुकान में आप काम करते हो ओके ओके डन थैंक यू अच्छा है काम कर दो यान कुलंदिनी नेट ಟೌನ್ ಹಾಲ್ಡ್ ನವೀನಾಚಾರ್ಯ ಟೌನ್ ಹಾಲ್ಡ್ ಕುಲ್ದಿನಿ ಮೀಟಿಂಗ್ ಅವನುಂಡೆ ಅನ್ನ ಮುಲ್ಪುರ ಬೈದಿದ್ದು ಅಂಚೆ ಟೌನ್ ಹಾಲ್ಡ್ ಕುಲೊಂದು ಮುಕ್ಕಳು ಮಲ ಮಿನಿಸ್ಟರ್ ಎಲ್ಲ ಬೈಜೇರಿ ಯಾನು ಅಂತ ಕುಲೊಂದು ಲೈವ್ ಅನ್ಪಗ ಬಂದು ಬರ್ತೀನಿ ಬರ್ತಾರದೆ ಬೆಲೆ ಎಂಚುಲ್ಲಾರು ಒಂಜಿ ಲೈಕ್ ಕೊರ್ಲೆ ಮಾರ್ರೆ ಇರು तुम्हारा मैंगलोर कितना ग्राम है मैडम बहुत अच्छा है क्या है तुम्हारा मंगल सूत्र ओ ये मंगल सूत्र है ये 1 लाख का है 1 लाख का है 10 ग्राम का है 10 ग्राम का है ಎಂಕಿ ఇది పంచిమగ్గ ಮೀನು పొడిండు ಜನ ತಿನ್ಪುಂಡು ಕವಿತಾ ಬೋಲಾಚು ಶೋಭ ಕಕ್ಕೊಂದುಲ್ಲಾಲ್ ಈರು ಕ್ರಿಶ್ಚನ ಪರಬು ಈರು ತರಕ್ಕೆ ಎಣ್ಣೆ ಪಡ್ದಾರ ಅಂದ್ಯಾ ಎಲ್ಲ ತರಕ್ಕೆ ನೀ ಒಡಂಚ ಯಾನ್ ತಾರೀಕು ಎಣ್ಣೆ ಬಾರದು ಕುಲ್ದೇನಿ ಎಲ್ಲ ಮೀಯರು ಇನ್ನು ಮೇಯ್ಕ್ ಎಲ್ಲ ತಾರೀಕು 2 ದಿನ ಕೊರ ಮೀಪು ಮೂಲ್ತ ನೀರು ಮೀಂಡ ಭಯಂಕರ ಊರು ಅಲ್ಪ ಊರು ಏನು ಮೂಲಿ ಕುಡ್ಲಾಡು ഞാൻ പക്കടെ പന്നിയവേ ടൗൺ ഹാളില്ലാണ്ട് എന്നോട് വെച്ചിട്ടാ ഞാൻ ടൗൺ ഹാളിൽ മീറ്റിങ്ങില്ലാണ്ട് ഞാൻ ഏറ്റവും അല്ല കുള്ളാട് ಅಜ್ಜಿ ಶೋಭಾ ಇಂಚೋ ಇಲ್ಲ ಮಗ ಕಿಶೋರು ಎಣ್ಣೆ ಪಾಡಂದೆ ಬುಕ್ಕ ಅರಮಂಡೆ ಯಾನ್ ಫೈನ್ ಪೇಟೆ ಬಿಟ್ಟು ಕುಲ್ದಿನಿ ಎಂಬೇರು ಪೀಟೋಡು ಕುಲ್ದಿನಿ ಮರ ಅಂದೆ ಅನ್ಮೀಟೋಡು ಕುಲ್ದಿನಿ ಶೋಭೆಲ್ಲ ಕವಿತೆಲ್ಲ ಬಂಗಾರ ಹಾಕಲು ಈ ಒಂಜಿ ಅಜ್ಜಿಗುಂಡತ ಶೋಭನ್ ತೂದು ದಾದಾತನ ಮೇಘ ಎಂಚೊಲ್ಲರು ಅಲ್ಲಿ ಇದಿಗೆ ಬಂಗಾರ ಮಲ್ತದು ಕೊರ್ಪೆಂದು 8 ಗ್ರಾಮ್ ಮಾತ ಕೀನೊಂದಲ್ಲಿ 10 ಎನ್ನ ಕೆಕ್ಕಿಲ್ಡು ಮಂಗಳಸೂತ್ರ ಉಂಡತ ಅವು 8 ಗ್ರಾಮ್ದಾಗೆ ಭಾರಿ ಶೋಕುಂಡಿಗೆ ಆಯ್ ಪಣ್ಣಿ ಯಾ ಓದಿ ಆಯನ ಮೆಸೇಜ್ ಯಾನು ಪುರ್ಬತ್ ಮಗ ಕವಿತಾ ಕೃಷ್ಣನ್ ಅಂದು ಒಬ್ಬೋ ಕವಿತಾ ಪಿಕ್ಚರ್ ನನ್ನ ಪರಬಗ ನಾನು ಪುಗರ್ನು ಪರಬು ನಿನ್ನ ಮಿತ್ತು ದೀತನ ಪರಬು ಕುಲಾಲ್ ಅಪ್ಪಂಡ ಅಜ್ಜೆರವು ಅಂದವ ಅಜ್ಜೆರಿ ಹೆಂಗೆ ಡೌಟ್ ಉಂಡು ಏರ್ ಮಗ ಕುಲಾಲು ಅలా 100% ಲೈಕ್ ಬರೋದು ಏರು ಗೊತ್ತಿದೆ ಮಂಗಳಸೂತ್ರ ದಿಕ್ಕಾವೋ ಮೇಡಮ್ ಸೂಪರ್ ಕ್ಯೂಟ್ ಮಂಗಳಸೂತ್ರ देखो देखा देख लिया ना वो इतना बड़ा है ना 1.5 लाख हो गया इसको
वो बनाया था ना, अच्छा है ना, ठीक है. ಎನ್ನ ಎನ್ನ ಬಾರು ಫೈನು ಗೆಬ್ಬುಗುಲಾರಡು ಮಗ ನಿಕ್ಕೆ ಬಾರು ಬಾರು ಬಂಡ ಎಂಚಿದ ಆಯ್ತಾ ಬಾರ ಅದು ಗಡಗಡ ಲವ್ ಯು ಟು ಮೇಡಮ್ ಬೇದಾದನ ಮರದಿರಾತನು ಅರ್ಜುನ್ ಅರ್ಜುನ ಹೆಂಗ್ ಕೊಂಚ ಕಾರ್ ಕೆಜಿ ಮಂತ್ ಕೊರ್ಬಯ್ಯ इधर देखो अर्जुन अर्जुन अत्तर वो क्या है ना इधर एक बुड्ढी है एक बुड्ढी है अज्जी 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 का मतलब मालूम मालूम है ना बुड्ढी है उसको पायल का करके दे पायल पायल मांगता है आपका साथ ಈ ಅಜ್ಜಿ ಗೆಜ್ಜೆ ಬಾರ್ ನಲಿಪೆರುಂಡ ಅಂದು ಅಲ್ಲಿ ಪ್ರಪೋಸ್ ಮಾಡ್ತೀನಿ పంపిన సీంతులగే అర్జున ఇంకొంచెం అరిగించి మత్తు కుర్రు పయ్యా అయితే రెండు కూడా పయ్యాగే अर्जुन ये बुड्ढी को एक पायल पायल है ना वो ला के दे दो उसको वो ला के दे दो वो डांस करता है उधर जाके अब कहाँ करना है गिज्जे के ना आधा बराबू वो भी बराबर गिज्जे वार्द वो भी ना మల్లెజ్జి అవి పోయినాడు తుమ్మర పాడోడు ఆ సాబుడు ఇస్తే దాదా మనకు వా నమ్ము నువ్వు రెండు उसको एड्रेस देते हैं मैं अज्जी कहते का आप एक दादी की गिज्जे मोहिनी लगा आई बोले संजी लगे ಈ ಮುಂಜು ಅಜ್ಜಿಗೆ ಹೆಜ್ಜೆಗೆ ಎಣ್ಣೆಗೆ ಎಣ್ಣೆ ನಾನು ಮುಂದೆ ನಾವಂದ ಅಜ್ಜಿ ನನ್ನ ಸೊಂಟದ ಪಟ್ಟಿರಕ್ಕೆ ಏನು ಮಾಡಿದ ಬರ್ತೀನಿ ಅಜ್ಜಿಟ್ಟದ ಈ ಕಾಸಿಗೆ ನನ್ನ ಸೀದ ಹೋದ ಅಜ್ಜಿ ನನ್ನ ಸೊಂಟದ ಪಟ್ಟಿಗೆ ಏನು ಮಾಡಿ ಗೆಜ್ಜದ ಸವಸನೆ ಬರ್ಚಿ ಯಾನೇ ಕೋಪ ಬಂದರೆ ಪೋಯೆ ಬಿಟ್ಟು ಕೋಪ ಅಜ್ಜಿನೆಲ್ಲ ಮಾತಿದ್ಯಾ ಜನಕ್ಕೆ आता बरची किशोरी याला आजीगे जगंत करूया बाप ಪ್ರಾಯದಕ್ಕಳಿಗೆ ಏನಾಗುಂಡದ ಕೊರೋಡು ಗೊತ್ತಾನ ಇಜ್ಜಿಂದು ಬಂದ್ರೆ ಬಲ್ಲಿ ಎಡ್ಡೆತ್ತಾವು ಆಯ್ಕೆ ಎಣ್ಣಿಗೆ ಆಯ್ ಬಿಡ್ಚು ಕಂಡ್ರೆ ಗುಟ್ಟಿ ಹೋಗಿ ಅತ್ತಿಯ ಈ ಬರಬಿಟ್ಟು ಹೆಂಗೆ ಕರಿಯಮ್ಮನಿ ಕೇಳಿ ಆತ ಸೋಕೊಂಡೊಂದು ಈ ಪುಂಜುಗ ಅದಕ್ಕೆ ಸಂಗತ ಕೇಂದ್ರದ ಸಚಿನ್ ಕಿರುವೆ ಅಂಚಿಟ ಫುಲ್ ಖುಷ ಆತ ಅದು ಸಚಿನ್ ವೈದ್ಯ ಹೌದಾ ಹೆಂಗೆ ಕಜಿಪುಗ ಅಂದೆ ಕಜಿಪಂತ ಕುಳ್ಳುದ ತಿಲ್ಲಾಡು ಬಂದ ಗೆಜ್ಜೆದೆತ್ತುಕೋರು ಪಾಪ ಅವನ್ ಗಿಜಿ ಗಿಜಿ ಮಂತ ನಲ್ತಂದು ಪಾಡು ಮಾರ ಆಸೆತ ಅಜ್ಜಿ ಈ ಟೆನ್ಷನ್ ಮನ್ಪೊಚ್ಚು ಬೈಯದೆತ್ತು ಕೊರ್ಪುಜೆ ಮೂಲ ಕಿಶೋರುಲ್ಲೆ ಐದೆತ್ತು ಕೊರ್ಪಿಗೆ ಗೆಜ್ಜ ಈ ಟೆನ್ಷನ್ ಮನ್ಪೊಚ್ಚು ಅವೆ ಈರೊಂಜಿ ಕಾರ್ ಗೆಜ್ಜೆ ಪಾರ ನಲಿಪುನ ಪೊರ್ಲು ತಗೋಡೆ ಇಂಕ್ ಒಂದು ಎಡ್ಡ ಕಂಡ್ರೆ ಕುಟ್ಟಿ ಪೋಯ್ ಮರಲು ಮಾರ ಸಚ್ಚು ಬೈಜೆ ತಪ್ಪಲ್ಲ ಸಚ್ಚುಗೆ ಏಜನಲ್ಲ ಎನ್ನ ಅಜ್ಜಿಗೂ ಎನ್ನ ಡಾರ್ಲಿಂಗಿಗೂ ಗೆಜ್ಜೆ ದೆತ್ತು ಕೊರ್ಪುನ ಒಂದು ಅನ್ನೆಲ್ಲ ದೆತ್ತು ಕೊರ್ತೀವಿ ಅನ್ನೆಲ್ಲ ಇಜ್ಜೇವಿ ನೀವು ಅನ್ನ ಅಜ್ಜಿಗೆ ಒಂಜಿ ಗೆಜ್ಜೆ ದೆತ್ತು ಕೊರ್ಲಿ ಪಾಪ ಫಾರಿನ್ ಬನ್ನ ಕಲ್ನೆ ಅಜ್ಜಿಗೂ ಆಯ್ಗೆ ಪೋಡಿಗೆ ಆಟ ಗೊತ್ತಲ್ಲ ಅಜ್ಜಿಗೂ ಅರ್ಜುನ್ಗೂ ಆಯ್ ಬಲ್ತಿದ್ದ ಆಯ್ ಪಂಡ ನನ್ನ ಎಂಡ ಅಜ್ಜಿಗೆ ಗೆಜ್ಜೆ ಕೇಂದ್ರ ಸೊಂಟದ ಪಟ್ಟಿ ಕೆಬಿತ ಪುರ ಕೇಂಡು ಬಂದು ಅಂಗಡಿ ಬಂದು ಮಂದು ಕುಲರು ಬರ್ತೀನಿ ಇರಕ್ಕೆ ದಾದಪ್ಪಲ್ನೆ ದೆತ್ತು ಕೊರ್ಪೆ ಅರ್ಜುನೇ ಸೀದಾ ಮೈಸೂರಿಗೆ ಪೋಯೇನ ಒಂದು ಅಂಬರಿತ್ತು
ಅರ್ಜುನ ಮೈಸೂರಿಗೆ ಪೋಯಿ ಬಕ ಇರ್ದ ಆಯ್ಕೆ ಕೇಳಿ ಆಯ್ಕೆ ಹಿಂದೆ ಕಿಶೋರ್ಡ ಕೇಳಿ ಕಿಶೋರ್ ಕೊರ್ಪೇರೆ ಗೆಜ್ಜ ಅರ್ಜುನ ಸೀದೆ ಮೈಸೂರಿಗೆ ಪೋಯಿನ ಅಂದ ಅಂಬರ್ದಿರ ಪಿಚ್ಚು ಹೀರೋ ಕಿಶೋರ್ಡ ಕೇಳಿ ಗೆಜ್ಜ ಅಲ್ಲ ಅಜ್ಜನ ಅನ್ನೊನ್ನಡಕ್ಕೆ ಯಾರು ಫಾರಿನದು ವನ್ನ ಕನಪೇರಿಗೆ ಇರೆ ದಾದೆ ಬೋಡು ಎಂಕಲ ಕೋಡೆ ಕೇಂಡಿರ ಅಜ್ಜಿ ಈಕ್ಲೆ ಚಾಕ್ಲೇಟ್ ಬೋಡ ಮಲ ಮಲ ಚಾಕ್ಲೇಟ್ ಕನಪೆ ಬಕ್ಕ ಎಂಕ್ ಮೇಕಪ್ ಸೆಟ್ ಕನಪೆರಿಗೆ ಬಕ್ಕ ಎಂಕ್ ಲಿಪ್ಸ್ಟಿಕ್ ಕನಪೆರಿಗೆ ಪೂರ ಕನಪೆರಿಗೆ ಅನ್ನೊನ್ನೆ ಆಂಡ ಪಾಪ ಅಜ್ಜು ಅಜ್ಜಿ ಕೀಶು ದಾದ ಕೊರ್ಪ ಮಗ ಅಲ್ದೆ ಅಚ್ಚು ಕೀಶು ಅಚ್ಚು ಶೋಭಾ ಮುಲ್ದಿಲೆಗೆ ಕೀಶು ದೇವರ ಅಜ್ಜಿನ ಕರನೆ ಪರಬು ಚರ್ಬಿದ ಭಾರಿ ಜೋರುಂಡು ಕೀಸು ದಾದ ಕೊರ್ಪ ಮಗ ಅರೆಗೆ ಗೆಜ್ಜೆ ಕೊರ್ಪೆ ಅಜ್ಜಿರೆ ಗೆಜ್ಜೆ ಬೋಡ ಸೊಂಟ ಪಟ್ಟಿ ಬೋಡ ಬೇ ಪರಬು ಸೇಲೆ ಕೀಸು ಅಜ್ಜಿ ನಂಬರ್ಚಿಗೆ ಅತ್ತೆ ಅಜ್ಜಿ ಇರೆ ದಾದ ಬೋಡು ಪನ್ನೆ ಅಲ್ಲ ಅಲ್ಲ ತುಲ ಮೊಗಲ ಆಂಕರ ತುಲ ಅಜ್ಜಿಗೆ ಎನ್ನೆಕ್ ಕೀಸುಲೆಜ್ಜೆ ಆಯ ಕೂಸುಲೆಜ್ಜೆ ಬಲ್ತೆ ಅಲ್ಲಯ್ಯ ಬಲ್ತೀನಿ ಕಿಶೋರು ಈ ಪೋಯಿಂದ ಹೇಗೆ ಇರೆಗೆ ಮಾತ್ರ ಹೆಂಗೆ ಮಾತ್ರಗೆ ಅಜ್ಜಿನೇ ಪೋಯಿನಿ ಅಜ್ಜಿನ ಪೋ ಒಂದೇ ಬಕ್ಕ ಈ ನಮ್ನೆ ಇರು ಬತ್ತಿನ ಕಲ್ಲ ಹಂಗಲ್ಲ ಪುತ್ತಜ್ಜಿ ಬಂದು ಗೆಜ್ಜಿಗೆ ಹೆಂಡಕ್ಕೆ ಬರಬೇಡ ದಾದಾಂಡಿಗೆ ಅರ್ಜುನ ಪೂಯಿನಿಗೆ ಅಚ್ಚು ಶೋಭಾ ಗೆಜ್ಜೆ ಕಟ್ಟು ಮೇರೆ ಮಂಡದ ಗೆಜ್ಜೆ ಕೊರ್ಪರ ಪೋಯಿನ ಬತ್ತಿನ ಅಜ್ಜಿ ಕೀಶುನಿಗೆ ಇನ್ನು ಕೀಶು ದಾದ ಕೊರ್ಪಗೆ ಕೀಸು ಕೊರ್ಪುಜೆಗೆ ಕೀಸು ಎಂಕ ಮಾತ್ರ ಕೊರ್ಪುನಿಗೆ ಇರೆ ದಾದ ಬುಡಿಕೆ ಇಲ್ಲ ಅಜ್ಜಿ ಕೊರ್ಪುಜ ಅಜ್ಜಿರ ಬಾರಿ ಬಗೆ ಅಂದ ಕಿಶೋರು ಪಾಪಯ್ಯ ಒಂಜಿ ಅಜ್ಜಿಗೆ ಒಂಜಿ ಕೊರ್ಪುನ ಒಂದಾತ ಧರ್ಮ ಆತ ನಮಕ್ ಅಜ್ಜಿಗೆ ಮರ್ಯಾದೆ ಕೊರುಡು ನಮಕ್ ಉಂಡತೆ ನಮಕ್ ಅಜ್ಜಿ ಬೋಡು ಅಜ್ಜಿ ಇರೆಗ್ ದಾದೆ ಬುಡಿ ಅಂದೆತ್ತು ಕೊರ್ಪೆ ಅವೇ ಇರೆಗ್ ದಾದ ಬುಡಿ ಅಂದೆತ್ತು ಕೊರ್ಪೆ ಬಚ್ಚಿ ಎಂಕ್ ಬರ್ಚಿ ಅಜ್ಜಿ ಕೊರದು ಎಂಕ್ ಬರ್ಚಿ ಅಜ್ಜಿಗೆ ಕೊರಂದಿನ ಎಂಕ್ ಬರ್ಚಿ ಈ ಏರಿಂದ ಗೊತ್ತಜ್ಜಿ ಈ ಎಂಚ ಕೊರ್ಪ ಬನ್ ಕಿಶೋರು ಏರಿ ಸುರುಕೆ ಬನ್ನಿ ಏರಿಂದ ಓಲುಪ್ಪುನ್ ಬನ್ನ ಅದಕ್ಕೆ ಸತ್ಯ ಬಂಡದ ಆದಾಪುನ್ ಮಾರೆಯ ನಿಕ್ಕ ಸತ್ಯ ಬಂಡದ ಆದಾಪುನ್ ಏರು ಬಂಡದು ಬನ್ನ ಅಜ್ಜಿಲೆ ಪೋಯಿನಿ ಪೂರ ಪೋಯಿನಿ ನಾಯಿಲು ಬನ್ನು ಮಾತ್ರ ಬತ್ತು ಅಚ್ಚಿಗು ಶೋಭಾಗ ಬನ್ನಿ ಶೋಭಾ ರಂಗ ಪ್ರವೇಶ ಆನಗ ಲೇಟ್ ಆನಂದು ಅಮ್ಮ ಎಂಕ್ ಬೈಜಿ ಮೆಸೇಜ್ ಇತ್ತ ಪಟ ಪಟ ಬರೋದೊಂದು ಪೋಯಿನಾ ಅಜ್ಜಿಲ್ಲಿರ ರಂಗ ಆನಗ ಲೇಟ್ ಆನಂದ್ಗೆ ಯಾನು ದೇರ್ಲ ಕಟ್ಟೆದ ಕಿಶೋರು ದೇರ್ಲ ಕಟ್ಟೆನಾ ಬುಕದ ಈಗ ಅಲ್ಪ ಬತ್ತ ಸುರತ್ ಕಾಳುಳ್ಳೆ ಅಂಬರ ಕಟ್ಟೆಡುಳ್ಳೆ ಅಂಚ ಬದ ಬನ್ನಿ ಎಂಗಲ ಗುರ್ತೊಂಡು ಉಂಡು ಅಂಚ ಬಗಲು അങ്ങനെ ചെല്ലു ഞാനുല്ല എനിക്ക് കോൾ ബത്തുണ്ട് മെന്ന അഞ്ച പോയിനാ ശോഭ ഗോയിങ് ಕಿಶೋರ್ ನಾನು ತೂತಾರ ಗುರ್ತೊಂಡ ತೂತಿನ ಮಿನಿ ಗುರ್ತೊಂಡ ನಿಖಿಲ್ ಹತ್ತು ಸುಳ್ಳು ಪನ್ನಾಗ ಯಾನು ಒಂಜಿ ಸುಳ್ಳು ಪನ್ಪುನ ತಪ್ಪ ಯಾಂಕುಲ್ ದಾದ ಸುಳ್ಳು ಪಂಡ ಎಂಕುಲ್ ಸತ್ಯನೇ ಪನ್ಪುನ ಒಲಿಪ್ಪುನು ಒಂದು ವರ ತೂಕಂದ ಆಸೆ ಆಪುನು ಅಂದ ಇಂಚೆನುಲ್ಲೇನವ
ಯಾನ್ 5 ನಿಮಿಷ ಬರ್ಪೆ ಮಗ, ಬಚ್ಚರೆ ತಿಂದು ಬರ್ಪೆ. ಇದು 5 ನಿಮಿಷ ಬರ್ಪೆ ಬಂತೀನಿ ಹಿಂಗೆ ಗೊತ್ತುಂಡು ಓಡೆ ಪೋಪುನ್ ಪಂಡದು. ಇದು ಪಂಡದು ಸರೀಟು ಪೋಲೆ ಅವೇ ಅಜ್ಜಿ, ಈ ರೆಂಡ ಸರೀಟು ಬಂದು ಪೋಲೆ ಸುಳ್ಳು ಬಂದು ಪೋಡ್ಚಿ ಹಿಂಗೆ ಗೊತ್ತುಂಡು. ಸತ್ಯ ಬಂದು ಬಲೆ ಬಚ್ಚರೆ ತಿಂದು ಬಚ್ಚರೆ ಕೈಟ್ ಬರ್ತದೆ ಪಾತೆರ ಅಂತಿಲ್ಲ ಅದೇ ಓಲರ್ದೆ ಬಂದು ಮನ್ಪಡ ಬರ್ಪಾರ ಶೋಭಜ್ಜಲ್ ಐಕ್ಯ ಬರ್ಪುಜಿ ನಾನು ಬಯ್ಯ ಮನ್ಪುಜಿ ನೈಟ್ ಮಂತ್ರ ಜನ ಬರ್ಪುಜಿ ನಾನು ಮಧ್ಯಾಹ್ನ ಪುಕ್ಕಡೆ ಏನು ಜೆಪ್ಪುನು ಗೊತ್ತಿಲ್ಲ ನೆಟೆ 2 ಗಂಟೆ ಬಕ್ಕ ಜೆಪ್ಪುನು ಏನು ಜೆಪ್ಪುಜಿ ನಾನು ಎಲ್ಲದ ಬಕ್ಕ ಲೈವ್ ಮನ್ಪ ಅರ್ಜುನೆಲ್ಲ ಪೋಯಿ ಊರ ಪುರುವಾಪುಂಡು ದೀಪೆ ಬೊರ್ಚಿ ಬಾಬಾಗೆ ಬಂದು ಮಲ್ಪೊರ್ಚಿ ಬಾಬಾ ಈ ಮಗೆ ಬಾಬಾ ಬಂದಿನಿ ಈ ತಿಕ್ಕವ ಅನಿಕೆ ಡಿಬ್ಬ ದೀದಿಜಿ ಅನ್ನು ಉಪ್ಪರಂದು ಮೇರೆ ಒಳ್ಳೆದು ಗಗನ್ ಶೆಟ್ಟಿ ಕೋಡೆ ಬತ್ತಿತ್ತೇರಿ ಮಾರೆ ಆ ಜನ ಬತ್ತೀನಿ ಇಜ್ಜಿ ಏರ್ ಮಗವು ಕಿಶೋರು ಹೆಂಗ್ ಗೊತ್ತಿಜ್ಜಿ ಗೊತ್ತಜ್ಜಿ ಆಂಡಾರು ಒಲ್ಪನ ಬಂದಿನಿ ದೇರ್ಲ ಕಟ್ಟದ ಕಿಶೋರ್ಗೆ ದೇರ್ಲ ಕಟ್ಟೆ ಕಿಶೋರು ಏರ್ ಮಗವು ಕಿಶೋರು ಅಚ್ಚು ಯಾನೊಂಜಿ ನಿಕ್ಕ ಬೊಕ್ಕ ಮೀಶೋಡೊಂಜಿ ಲಿಂಕ್ ಕಡುಪುರುವೆ ನೆಟ್ ವಾಟ್ಸಪ್ ಅವು ತೂಲೆಗ ಎಡ್ಡುಂಡ ತೂಲ ಡ್ರೆಸ್ ಆನೆ ಕಡುಪುರು ಬೊಕ್ಕ ನಾನು ಆರ್ಡ್ರ್ ಬಂತೆ ಅಲ್ಲಿ ಜಾರತ ಬಂಡಲು ಅವು ಕೋಟನಂದು ಐಕ್ ತೂಲ ಅಂದು ಕರೆಕ್ಟ್ ಕಿಶೋರು ಬಾಬಾ ಪಂಡ್ರ ಆವ ಮಗ ಯಾನ್ ಬಾಬಾ ಅತ್ತು ಅವು ತೂಲ ಡ್ರೆಸ್ ಪ್ಯಾಂಟ್ಲ ಸೆಟ್ ಅವು ಅಂಡು ಶೋಕುಂಡುದಿ ಬೇ ಹೊಲ್ತದ್ದು ಬರ್ತೀನಪ್ಪ ಇರೇನು ತೂನಗ ದಾದನ ಎನ್ನ ಮನಸ್ಸು ಒಂಜಿ ಚಂಚಲ ಪುಡಿ ಚಂಚಲ ಅಂಡ ಕಂಚಲ ಬಂದಾರಲ್ಲ ಗೊತ್ತದೆ ಅಲ್ಲಮ್ಮೆ ಬರ್ತೀನಿ ಹಾಯ್ ಆಂಟಿ ಬಂದು ದೇವರ ಯೋಗೀಶನ್ ಏರ್ ಮಾರ ರಿಲೀಸ್ ಮಾಡ್ತೀನಿ ಜೈಲರ್ದು ಈ ನಾನು ಹಿಂಗೆ ಮೆನ್ಗೆ ಬೂದಿಗಂತೂ ಇಜ್ಜ ತೂಲಗೆ ಹಚ್ಚು ಹಾಗೆ ಬರಲು ಜೋರು ಉಂಟು ಬರೋದು ಅಲ್ಲದೆ ಹಚ್ಚು ನಮ್ಮ ಕೈ ಬರ್ತದೆ ಕಿಶೋರ್ ಆಯ್ ಒಂದು ಲೈಕ್ ಪ್ಲೀಸ್ ಲೈಕ್ ಕಿಶೋರ್ ಹತ್ತು ಯೋಗೀಶ್ ಲೈಕ್ ಕೈ ಬರ್ತಿಲ್ಲ ಬರ್ಪೆ ಶೋಭಲ್ಲಲ್ಲಿ ಶೋಭಾ ಅವಲ್ದಿಲ್ಲ ಕೈ ಬರ್ತೇನೆ ಪಿಂಕ್ ಕಲರ್ದ ಕೈ ಬರ್ತೇನೆ ಮರ್ಲನ ಮಿನಿ ದಾದನ್ಲ ಮಿನಿ ಪನ್ನೊಡ ಹೆಂಗಿನಿ ಮೂಕು ಮುಸು ದಟ್ಟು ಬಾಡ್ಬ ಸತ್ಯ ನಾಡಬೋದು ದೀಪ ಕೈ ಬತ್ತ ಮತ್ತೆ ಏರ್ ಮಗವು ಎನ್ನ ಸೊಂಟೆ ಬತ್ತೊಂದು ಬರೋಡ ಕಿಶೋರ್ಗು ಸೊಂಟೆ ಬತ್ತ ಬರೋಡ ಕಿಶೋರ್ಗು ಅಲ್ಲ ಶೋಭನ ಫ್ರೆಂಡ್ ಬರ್ತೀನಿ ಪ್ಲೀಸಿಗೆ ಬರಬು ಅಂದಿಯೇ ಆಯ್ನ ಸೊಂಟೆ ದಿಲೆ ಮಂಡಿಗೆ ದಿಲೆ ಅನ್ನ ಕಿಶೋರ್ ನೆಟ್ ಬ್ಯಾಡ್ ಕಮೆಂಟ್ಗೆ ಅವಕಾಶ ಇಜ್ಜಾವೆ ದಾಲ ಬೇತ ಎನ್ನೊಡ್ಚಿ ಇತ್ತಿನಕುಲು ಅಕ್ಕ ಮೆಗ್ದಿ ಬಂದು ಎನ್ನದೇ ಮೆಸೇಜ್ ಮಂಪಲೆ ಈತ ಪೂರ್ತಿ ಅನ್ ಪಾತೇರ್ ನೀರಿಡ ಅಂಚೆನೆ ಇಂಕ್ ಇತ್ತೆ ಪ್ರವೀಣ್ನ ಬತ್ತು ಪಾತೇರ್ವೆ ನಮ್ಮ ಅನ್ನೆಲ್ಲ ಬತ್ತು ಪಾತೇರ್ವೇರು ಇಂಕ್ ಮಸ್ತ್ ಖುಷಿ ಆಪುಂಡು ಅಕಲ ಪಾತೇರಾಗು ಕುಶಲ್ಗೆ ಪನ್ಪರ ಬಾಬಾ ಒಂದು ಪುರ ಓಕೆ ಮಲ್ಲೇಜಿ ಇಂಕುಲವೇನು ಅನ್ಪ ಎಕ್ಸ್ಪೆಕ್ಟ್ ಮನ್ಪದ ಬಂಡ ಕುಶಲ್ಗೆ ಇಂಕ ಮಸ್ತ್ ಇಷ್ಟ ಐಕ್ ಮೆನತುಲ ಕಿಶೋರು ಇಂಡಿಯನ್ ಆಂಟಿ ಐ ಲವ್ ಯು ಆಂಟಿ ಬೇವರ್ಸಿ ನಾಯಿಂಡ ಮೊಣೆ ದೆತ್ತು ದೀಪತ್ತೆ ಮಾರ್ಲ ತೂಲದ ಹಚ್ಚು ಯಾನಿತ್ತೇನು ಹೈಡ್ ಮಂತನ ಎನ್ನ ಚಾನಲ್ಗೆ ಪ್ರಾಬ್ಲಮ್ ಆಪುಂಡು ಯೋಗಿಸ ಕ್ಯಾ ಪೇಸೆ ಕತೆ ಯೋಗೀಶ ಆಂಟಿ ಯಾಕೆ ಮಗೆ ನಾನು ಆಗ್ಬೋದಾ ಯೋಗೀಸ ಐ ಆಮ್ ವೆರಿ ಸಾರಿ ನೆನಪನ್ಪುಜಿ ಪ್ರಾಮಿಸ್ ತಪ್ಪಾಂಡು ಎಂಕ್ಲು ಸಾರಿ ಕೆನ್ನೆಕ್ಲಿ ಪುರ ಮಾಪ್ ಮನ್ಪುವೆ ಮುಲ್ತುಲ ಕಿಶೋರು ಅರೆಂತುಲೆ ಮೆನ್ನು ಏನು ಬರಬ ಮೇಲತ್ತು ಯೋಗೀಶ ಎಂತುಲೆ ಇಂಡಿಯನ್ ಆಂಟಿ ಐ ಲವ್ ಯು ಆಂಟಿಗೆ ಬೇವಸಿ ಪಾತಿರ್ನ ಕಾಡು ಬತ್ತನಲ್ಲಿ ಕಾಕೊಡು ಯಾನ್ ಮಂತೆ ಐಡು ಬಂತಾನ ಏನು
ಬ್ಲಾಕ್ ಮಂತ್ರ ಓಕೆ ಮಂತ್ರ ಚಪ್ಪಲಲ್ಲಿ ಇಡಿಯಾ ಅಂದಿ ಯಾರು ಆಂಟಿ ಆಂಟಿ ಐ ಲವ್ ಯು ಅಮ್ಮ ಸಿರಪ್ ಕೊರಡಾ ಬಕದೆ ಮದಾನೆ ಅಂದಿ ಏರು ಗೊತ್ತಿನ ಆಂಟಿ ಆಂಟಿ ಬಂದ್ಕೊಂಡು ಯೋಗಿಸಿ ಮರಲಿ ಹೊರ ಏನು ಬ್ಲಾಕ್ ಮಂತಿತ್ತೇನು ಕೂಡ ಬರೋ ಸ್ಟಾರ್ಟ್ ಮಂದೆ ಹಾಂ ಹಾಂ ದೀಪ ಎಂತು ಏನ್ರಪ್ಪ ಹಂಚಿಪೋದು ಇಂಚಿ ಬರ್ಪೆ ಮಗ ಅವಿಯೇ ದೂರ ಬರಬು ಎಂತವಾ ಮುಗ್ದಾದ ಪತ್ತಾ ಇದ್ದೀನಿ ಎಂತ ಇದು ಇದು ಎಂತ ಶುಗರ್ಗೆ ಒಳ್ಳೇದಾ ಹಾಂ ತಿನ್ಬೋದಿದ್ದು ಅವರು ಸಿಹಿ ಅಲ್ವಾ ತಿಂತಿದ್ದೇನೆ ಗೊತ್ತುಂಟು ಇದು ಅಲ್ಲ ಅವರು ಅಮ್ಮ ಅವೊಂದು ಇದಕ್ಕೆಂತ ಡ್ರಾಗನ್ ಫ್ರೂಟ್ ಅಲ್ಲ ಹಾಂ ಡ್ರ್ಯಾಗನ್ ಫ್ರೂಟ್ ಒಳ್ಳೇದು ಶುಗರ್ ಅವರಿಗೆ ಒಂದು ಹೇಳ ಚಿಕನ್ ಹಾಂ ಓ ಬರೀತ ಬಿಡ್ಲೇಬೇಕಲ್ಲ ಡ್ರ್ಯಾಗನ್ ಫ್ರೂಟ್ ಕೊರಿರ ತಿಂದಿನಿ ಯಾವ ಕಿಶೋರು ಜಾಸ್ತಿ ಸಾರಿಗೆ ನೋಡ್ಸಿ ಶುಗರ್ ಗೆಡ್ಡೆ ದೂರೇ ಪರಬು ಆವ್ ಕಿಶೋರು ಟೆನ್ಷನ್ ಅನ್ಪೊಚ್ಚಿ ಹೊರ ಪಂಡತ ಯಾವ್ ಎಡ್ಡೆಡೆ ಬಾತಲ್ಲಿ ಆನ್ಸರ್ ಕೊರ್ಪೋಕೆನಾ ಯಾನ್ ಪಂಡಿಜ ಒಂದು ನಮ್ಮ ಕಿಶೋರು ಅತ್ತಂದು ಹೆಂಗೆ ಮೆಸೇಜ್ ಡೇ ಗೊತ್ತಾಂಡು ಅಜ್ಜಿ ಲೈವ್ಗೆ ಜಂಪ್ ಅಂದು ಹೆಂಗೆ ಗೊತ್ತಾಂಡು ಓ ಲೈವ್ಗೆ ಶೋಭಾ ಹೆಂಗೆ ಗೊತ್ತು ಮೊಲೆ ಗೊತ್ತು ಶೋಭಾ ಗೊತ್ತು ಹೆಂಗೆ ಗೊತ್ತು ವೈಟ್ಕೊಂಡು ಒಂದು ಮುಲ್ಪ ಎಡ್ಡೆ ಕಮೆಂಟ್ಸ್ ಮಲ್ಪಿ ಯಾನ್ ಹೊರ ತೂದು ಪಾತಿರಿಯೆ ಯಾನ್ ಹೊರ ತತ್ತದು ಪಾತಿರಿಯೆ ರೆಸ್ಪೆಕ್ಟ್ ಕೊರೋಡು ಆತ ಕಿಶೋರು ಎಂಕ್ ಮಲ್ಲನ ಎಲ್ಲಿಯನ ಅಂದ ಗೊತ್ತುಜ್ಜಿ ಎನ್ನ ಲೈವ್ ಬತ್ತಿ ಬಕ್ಕೊಂಡತ ಎಂಕ್ ನಿಕುಲು ಪಾತಿರ್ದಿ ನಾನು ತಮಾಷೆಗೆ ದೇತನು ಸೀರಿಯಸ್ ಅಂದೇತನುಜಿ ಎಂಟು ಎಡ್ಡೆ ಪಾತಿರ್ ನಾನು ಎಡ್ಡೆ ಪಾತಿರು ಈಗ ನಿಕುಲು ಎಂಚ ಪಾತಿರೋರು ಆ ರೀತಿ ಪಾತಿರು ದಯಪಂಡ ಯಾನ್ ಎನ್ನ ಯೂಟ್ಯೂಬ್ ಎನ್ನ ಫ್ಯಾಮಿಲಿ ಬಂದು ಎನ್ನದಿನಿ ನಾನು ಬಂಡ ಇತ್ತೆನ್ನೆಟ್ಟು ಅನ್ನೊನ್ನೆ ಬರ್ಪೇರು ಎನ್ನ ಮಸ್ತ್ ಪಾತಿರುವೆರಾರು ಅಂಚ ಬಂಡದು ಇನಿ ಮುಟ್ಟ ಹೆಂಗೆ ಪಂಚ ಮತ್ತು ಜೇರು ತಮಾಷೆ ಪಾತಿರುವೆರು ಓಕೆ ರೆಸ್ಪೆಕ್ಟ್ ಕೊಡು ಅಂದು ಎಂಗಳೆಲ್ಲ ರೆಸ್ಪೆಕ್ಟ್ ಮುಖ್ಯ ಪಂಡ ನಮ್ಮ ಕುಲತೆ ನಮ್ಮ ಕುಡ್ಲದ ಕುಡ್ಲದಕುಲೆ ಅಂಚ ಪಂಡ ತಪ್ಪಕ್ಕೆ ಈರ ಅಂಚ ಪಂಡ ನಾನು ಬೇಜಾರು ಮಂತೊಂದಿಜ್ಜಿ ಟೆನ್ಷನ್ ಮನ್ಪುಡ್ಚಿ ಎಂಗ ಲೈವ್ ಡೇರ್ಲು ದಾಯ ಗೊತ್ತಿ ನೀರು ಅಂಚ ಪಂಡ ನನ್ನೋರಿ ಬತ್ತದುಂಡತ್ತೆ ತೂದು ಆಯಲ ಎನ್ನುವೆ ಹಾಯ್ ಮಗ ಆಯಲ ಬತ್ತ ಅದೇನ್ನುವೆ ಗೊತ್ತಿದೆ ಓ ಈ ಚಾನಲ್ದು ಆಲ ಪಾತಿರೋಲಿ ಇಂಚ ಇಂಚ ಪನ್ಪೇರು ಪಂಡ ಐಕ್ಯ ನಾತೆ ಪಂಡಿ ಬಕ್ಕದಾಲತ್ತು ಇತ್ತೆ ಪ್ರವೀಣ್ ಬರ್ಪೆ ಯಾನ ಮೆಗ್ಗೆ ಪಂಡದೆ ಗೊತ್ತುಂದೆ ಯಾನ ಮೆಗ್ಗೆ ಲಕ್ಕನೆ ತಗೊಂಡ್ರೆ ఆయన ಅಕ್ಕ ಲಕ್ಕನೆ ತಗೊಂದಿಲ್ಲೆ ಅಂಚ ಹೊರವರ ಬೆಚ್ಚ ಬಾತೆಲ್ಲ ಕೋಪ ಬರ್ಕೊಂಡು ಮುರಾಣಿ ಪ್ರವೀಣ್ ಓದ್ಕೆ ಅಪ್ಪ ತಂದಿದ್ದಿತ್ತೆ ಇತ್ತೆ ಹೋಲಿತನಲ್ಲ ಬರ್ಪೆ ಯಪ್ಪ ಯಾಕದಿದ್ದು ಆಯ್ ಮಗ ಈ ದೂರ ಪೋಯಿನಿ ಯಾನು ಗುಳ್ಳದಲ್ಲ ಅತ್ತ ಮಗ ಬಗೋಲ್ತಾಳು ಬೊಂಬೈದಾನಾ ಹಿಂಗಲ ವನಿತ ಬೈಜ್ ಲೈಕ್ ಹೊರತು ಕೋಪೆ ಬಂತಲ್ಲ ಇನ್ನು 14 ಲೈಕ್ ಇನ್ನು 14 ಲೈಕ್ ಅಲ್ಲ ಬತ್ತಿ ಹಾಂ ನಿಕ್ಕ ಮಾರನೇಕೆ ಸಾರಿ ಏ ಯೋಗೀಶ ಕ್ಯಾ ಪಾಗಲೇ ತೂ ಯಾನ್ ಟೈಮ್ ಔಟ್ ಮನ್ಪೆ ಓ ಚಿಂತಲೆ
ಯಾರು ನಾನು ಟೈಮ್ ಒಟ್ಟು ಮಂತೆ ಬರ್ಪು ನನ್ನ ಬಿಡ್ಲಿ ಓ ದೇವರೇ ಎನ್ನ ಬಂಟ್ವಾಳ ಆರು ಬಂಟ್ವಾಳದಾರು ಯಾರನ್ನ ಹಿಡ್ ಮಂತೇವ ಯೋಗೀಶನ್ ಓ ದೇವರೇ ಬಲೆ ಬಲೆ ನಿರಂಜನ್ ನಾಯ್ಕ್ ದೇವರೇ ಬಲೆ ದೇವರೇ ಇರು ಹಾಯ್ ಡಾರ್ಲಿಂಗ್ ಯೋಗೀಸ್ ಆಯಂದ ಹಿಡ್ ಬಂತ ಇರ್ಬೋಲೆ ವರ ಆಯ್ತು ನಮ್ಮಲ್ಲಿ ಬೋಕಲ್ಲ ಮರ್ಯಾದೆಪ್ಪಿ ಏರವು ಯಾರದು ಪ್ರವೀಣ್ ಆಗಿ ಹೊಡೆದದ್ದು ನಾನೇ ಹೊಡೆದದ್ದು ಕೆಪ್ಪಗೆ ಹೊಡೆದದ್ದು ಅವನು ಸಿಕ್ಕಿದಲ್ಲ ಅದಕ್ಕೆ ಹೊಡೆದು ಬಿಟ್ಟೆ ವನಿತಾ ಸಾಲಿನ ಆಯಕ್ಕ ಲೈಕ್ ಕೋರಿಗೆ ಎಂಚವಿಲ್ಲರಮ್ಮ ಪರವೈಜಿ ವನಿತಾ ಹುಷಾರುಳ್ಳೇರು ನಡಪೇರು ಬೊಕ್ಕ ಕೈ ಪೂರ ಎಕ್ಸಸೈಸ್ ಮನ್ಪರ ಇಂಚು ಬಂತೇರು ಎಕ್ಸಸೈಸ್ ಮಂತಂದಿಲ್ಲೇರು ಕೈ ತಿರ್ಗಾ ಒಂದಿಲ್ಲೇರು ಮಸ್ತ್ ಆ್ಯಕ್ಟಿವ್ ಆತೇರು ಪರವೈಜಿ ಎಲ್ಲ ರಿಸರ್ಚ್ ಮನ್ಪೇರು ಶೋಭ ಪೋಯಲ್ಲ ಶೋಭ ಇಲ್ಲ ಉಲ್ಲೆ ಹಾಯ್ ಮಗ ವನಿತಾ ಹಾಯ್ ಕಿಶೋರು ಬಲೆ ಓಡ್ಚಿ ಕಿಶೋರು ಪೋಡ್ಚಿ ಬಲೆ ಬಲೆ ಪಾಪ ಅಲ್ವಾ ಹೌದು ದೀಕ್ಷಾ ಪಾಪ ಎಂತ ಮಾಡುದು ಅವರದ್ದು ಎಂತ ಉಂಟಾ ಮಾತೆಲ್ಲ ಎನ್ನ ವಿಡಿಯೋಗೂ ಕಮೆಂಟ್ ಮಲ್ಪಲೆ ಅವ ಆವಜ್ಜಿ ಯಾ ಮಂತದೆ ಆಲ್ರೆಡಿ ಏನು ಬತ್ತ ತುಯ್ಯನು ನನ್ನ ಕಮೆಂಟ್ ಪೋದು ಬಕ್ಕ ಮನ್ಪೇನು ಅವಿ ಆಯಜ್ಜಿ ಯಾನ್ ಬಿಸಿ ಅಜ್ಜಿ ವನಿತಾ ಬಿಸಿಗೆ ಅಲ್ಲ ಕುಡ ಎತ್ತರ ಮಂತ ಮಯಾನು ಕುಡ ಏತಿಯಾನು ಎತ್ತರ ಮಂತಾಗನ್ ಕುಡನ್ ಕಮ್ಮಿ ತಲೆ ಮುಖೇನುಡಾ ಬೇಗ ಯಾನ್ ಎತ್ತರ ಮನ್ಪ ನನ್ನ ತತ್ತದ್ಲ ಪಾತಿರ ಜಕ ಇಂಕೀರು ಎನ್ನ ಅಕ್ಕನನ್ನ ಮಿತ್ತಗ್ಲ ವಿಡಿಯೋ ಕಮೆಂಟ್ ಮಲ್ಪುಜಿ ಇಂತವೇ ಫಸ್ಟ್ ಅದು ಲಾಸ್ಟ್ ಓಕೆ ಕಿಶೋರು ನೋ ಟೆನ್ಷನ್ ಬೇಜಾರಿಜ್ಜವೇ ಈ ರೀತಿ ಮತ್ತೆ ಎಂಕೆ ಕಡೆ ಬೇಜಾರಿಜ್ಜಿ ಕಿಶೋರು ಏನು ಪೂಜಿ ಕಮೆಂಟ್ ದಯಗ ನೀವು ಒಂದು ನಿಮಿಷ ಉಂತಲೇ ಬಕ್ಕದ ಮಂತ್ರ ಬಕ್ಕ ತುಕುಲ್ ಬೇನೆ ಇಂಕ ಮಿ ತುಕುಲ ಬಚ್ಚ ಮಲೆಪ್ಪ ಬಕುಲ್ಯ ಖುಷಿಯರು ದಾದ ಗೊತ್ತುಂಡ ಇದು ಹಿಂಗೆ ಮಲ್ಲನ ಇಲ್ಲೇನಂದು ಗೊತ್ತಜ್ಜಿ ಹಿಂಗೆ ಅಂಡ್ ದಾದ ಗೊತ್ತುಂಡೆ ಇದು ಹಂಚ ಮನ್ಪೋಚಿ ನಾನು ಎಂದು ಫೀಲಿಂಗ್ ಪಾತಿರೋಡ್ಚವೆ ಇಂಕೆ ದುಮ್ಮೆ ಎಂಚ ಪಾತಿರಂತಾರೆ ಅಂಚೆನೆ ಪಾತಿರ್ಲಿ ಓಕೆನಾ ಫೀಲಿಂಗ್ ಅದು ಪಾತಿರೋಡ್ಚಿ ಎಂಚ ಪಾತಿರಂತಾರೆ ಅಂಚೆನೆ ಪಾತಿರ್ಲಿ ದಸರಾ ಗಮ್ಮತ ಅಜ್ಜಿಗೆ ಕವಿತಾ ಕಮೆಂಟ್ ಮಂಪುಜಲಿಗೆ ವನಿತಾ ತಾಯ ಮಗ ಕವಿತಾ ಈರು ಎಂಡ ಪಾತೇಜರತ ಎಂದ ಮಲ್ಪಡು ಇದು ಕ್ಲೋಸ್ ಇತ್ತಿಂದಲ್ಲ ಬಾಬಾ ಮಾತ ಬರ್ರೆ ಬಲ್ಲೆ ಮಗ ಅಂದು ದುರ್ಗಾ ಪೂಜೆ ಅದು ಬತ್ತಿನ ಬಾಲೆ ದೋಸೆ ಅದೇ ದುರ್ಗಾ ಪೂಜೆ ಅದು ಬತ್ತಿನ ಬಲೆ ದೋಸೆ ದುರ್ಗಾ ಪೂಜೆ ಆದ ಬತ್ತಿನೇರು ಈ ರೀತಿಲು ಬರ್ಪುಜೆ ನಿರಂಜನ್ ಲೈಕ್ ಕೊರ್ಲಿ ನಿರಂಜನ್ ಇಂಕು என்னோட பாத்திய ஜரீரு ಕಮೆಂಟ್ ಪಾಡ್ರೆ ಕವಿತಾ ಈ ಎನ್ನ ಮಗ ಕವಿತಾ ಕಣ್ಣು ಬೊಕ್ಕ ಶೋಭ ಮೂಕು ವನಿತಾ ಕಿಬಿ ಹ್ಯಾಪಿ ನವರಾತ್ರಿ ಪೂರೆಗ್ಲ ಹಾಯ್ ಶೋಭಾ ಕವಿ ಅಲ್ಲೇ ಮಾತೆರೆಗ್ಲ ವನಿತಾ ಪನ್ನೊಂದುಲಲ್ಲು ನವರಾತ್ರಿಗೆ ಹ್ಯಾಪಿ ನವರಾತ್ರಿಗೆ ಈ ಬೂಗೆ ವಿಜರು ಓಕೆ ಅಕ್ಕ ಓಕೆ ಡನ್ ಮೆಲ್ಲ ಬಲಿಪನಾಗ ಅಜ್ಜಿನ ಮಂಡೆಗೆ ಊರು ನೀರು ಅಜ್ಜಿ ಬಲ್ಲೋಡು ಹೋಗ್ಬೇಕ ಯಾವ ಜಾಸ್ತಿ ಅಂಡು ಜಿನಲ್ಲ ಕಮೆಂಟ್ ಮನ್ಪು ಮಗ ಬಾಯ್ ವನಿತಾ ಬಾಯ್ ಅಲ್ಲಿ ಬಿಸಿ ಬಂತಲ್ಲ ಹಿಂಗೆ ಫಸ್ಟ್ ಡೇ ಪರಬು ನೆಡ್ಡುಂಡು ಡ್ಯಾನ್ಸು ನೆಕ್ ಮಗ ನೆಕ್ ಅಜ್ಜಿ ಒಲ್ಲೇರು ಅಲ್ಲ ಅಜ್ಜಿ ಉಲ್ಲೇರು ಅಲ್ಲ ಅಜ್ಜಿ
ಈರ್ ಮಿತ್ತುಗುಲದ ಮುಲಿ ಬರೋದು ಅಜ್ಜಿನ ಬಂಡೆ ಬರ ಅಜ್ಜಿ ಕುದೋದಂಡೆ ಕವಿತಾ ಉಂಡನ ಮಗ ಇಜ್ಜಿ ಇಜ್ಜಿಯೇ ಪರಬು ಈರುಂಡರ ಅಂದು ದೇವರ ಲೈಕ್ ಡನ್ ಇದ್ದ ಹಾಗೆ ದೇವರು ಬನ್ಪನಿ ಶೋಭನ ಫೋಟೋಶೂಟ್ ಅವೊಂದುಂಡ ಅಂತ ಹೋಯ್ತು ಅಜ್ಜಿಯ ಇಲ್ಲಿ ಏರಿ ಪರಬು ಅರವೇ ಕಿಶೋರು ಸೇಮ್ ಟು ಯು ಎಂಕ್ ಪಂಡಿಜಲ್ ವನಿತಾ ಕಿಡ್ನಿ ಭಾರತಿ ಮಗ ಮರಲ ಎಂಕೆ ಅನಾಪಚ್ಚಿ ಕಿಡ್ನಿ ಎಂಗೆ ಬರ್ಚಿ ಕಿಡ್ನಿ ಎಂಗೆ ದಾಲ ಬರ್ಚಿ ಅಜ್ಜಿನ ಪಾರ್ಟ್ಸ್ ಎಂಗೆ ಓಲು ಬರ್ಚಿ ಕಿಶೋರ್ ಅವ ಅಜ್ಜಿನ ಕಿಡ್ನಿ ಥ್ಯಾಂಕ್ ಯು ವನಿತಕ್ಕ ವಿಶ್ ಯು ದ ಸೇಮ್ ಓಕೆ ಮಾತಾ ಪಂಡೆ ಸೇಮ್ ಟು ಯು ಅಜ್ಜಿ ಐಸ್ ಕ್ರೀಮ್ ಕೊರ್ಲೆ ಅಜ್ಜಿಗೊಂದು ಗೆಜ್ಜೆ ಕೊರ್ಲೆ ಹಾಂ ಹಿಂದೆ ಅಜ್ಜಿಗೊಂಜಿ ಗೆಜ್ಜೆ ಕೊರ್ಲೆ ಐಸ್ ಕ್ರೀಮ್ ಕೊರ್ಪೇರ ಅತ್ತೆ ಅಜ್ಜಿರೆ ಗೆಜ್ಜೆ ಕೊರ್ನೀರು ಐಸ್ ಕ್ರೀಮ್ ಕೊರ್ಪಾರತೆ ಹೋಗ ಅಣ್ಣನ ಪೋಯ್ನ ಮಾರೀರು ಎಂದಾಯ್ ಯಾನು ಒಂಜಿ ಒಳ್ಳೆ ಪಾಪದಾಯಿ ಇಜ್ಜಿ ಕಿಡ್ನಿ ಅಜ್ಜಿಗೆ ಕಿಡ್ನಿ ಬೋಡಿಗೆ ಅಜ್ಜಿನ ಕಿಡ್ನಿ ಅದು ಉಪ್ಪಾರ ಅಜ್ಜಿಗೆ ಐಸ್ ಕ್ರೀಮ್ ಬೋಡಿಗೆ ಓಕೆ ಅಲ್ಲೇ ಅಜ್ಜಿರೆ ಗೆಜ್ಜೆ ಕೊರ್ಪೇರಿಗೆ ನಾ ಏರು ನಿರಂಜನ್ಗೆ ಕೊರ್ಲಿ ಅಪ್ಪದ ಮನಿ ಇಪ್ಪದ ಮನಿ ಏರ ಅಪ್ಪರ ಮಗ ಯಾನಿಜ್ಜಿ ಕಿಶೋರ್ಲ ನಿರಂಜನ್ ಪೇ ಅಪದ ಮನಿ ಇಪ್ಪದ ಮನಿ ಕಿಶೋರ್ ಅಪದ ಮನಿ ನಿರಂಜನ್ ಲಡ್ಡು ಜನ ಲಂಚಿಂಚು ಶೇರ್ ಮನ್ಪುಲೇವ ಓ ಚೈ ಆಪಿನ ಗೆಜ್ಜೆ ಅವ ಮಸ್ತ್ ಸೌಂಡ್ ಬರ್ಪುಂಡು ಅವ ಅವಲ ಅವ ಅಜ್ಜಿಗೆ ನರ್ತಂಬೋನ ಗೊತ್ತ ಪ್ರವೀಣ್ ಅನ್ನಡ ಕೇಳ್ನೆ ಪರಬು ಪ್ರವೀಣ್ ಬೈಜೆ ಕೇಂದ್ವಿ ಅತ್ತ ಅಜ್ಜಿ ರೇಗೆ ಹೋವು ಗೆಜ್ಜೆ ಅವು ಮಸ್ತ್ ಗೆಜ್ಜೆದಾವ ಸಪುರ ಗೆಜ್ಜೆದಾವ ತೋರ ಗೆಜ್ಜೆದಾವ ಯಾವ ಮುಲ್ಕುಲ್ ತಿಂದಿಲ್ಲ ಗೋಡೆಗೆ ಹೊರಗೆ ಹೋಗಿ ಅಜ್ಜಿ ಅವು ತೋಜಿ ದಾದ ಮಗ ಯಾನ ಪದ್ಮಾವತಿ ನಾಗವಲ್ಯ ಮಗ ಕವಿತಾ ಮೋಹಿನಿ ಅಕ್ಕ ಪೋಯಲ್ ಮೋಹಿನಿ ಅಕ್ಕ ಅತ್ತ ವನಿತಾ ಮೋಹಿನಿ ಲೆಕ್ಕ ಪೋಯಾರ ಅಂದ ದಾದ ಮಗ ಯಾನ್ ಪದ್ಮಾವತಿ ನಾಗವಲ್ಲಿ ಅತ್ತ ಮಗ ಕವಿತಾ ನಾಗವಲ್ಲಿನ ಬೇತೆ ಉಂಡು ಭರತನಾಟ್ಯನಿ ನಂದು ಭರತನಾಟ್ಯ ಮೀವಲ್ಲಿ ಮರ್ಮಯ್ಯ ಮಾಮಿ ಆಮೇಲೆ ತರ್ಪಿನಿ ಆ ಏಟ್ನೇಲೊಂದಿಲ್ಲ ಶೋಭಾ ಗೊತ್ತಾಡತ್ತ ಒಯ್ಟ್ನೇಲೊಂದಿಲ್ಲ ಅಂದು ಹಂಗೆ ಬಕ್ಕದಾದ ಬಂಬಿನ ಗೊತ್ತುನ ಯಾನ್ ಇಜ್ಜಿಯೇ ಮಾಮಿ ಯಾನ್ ಪೋಪುಜಿಯೇ ಮಾಮಿ ಯಾನ್ ಅಂಚೆಯೇ ಮಾಮಿ ಯಾನ್ ಇಂಚೆಯೇ ಮಾಮಿ ಬನ್ ಪುಂದಿಯಾಯೇ ಇನ್ಸ್ಟೋಡ್ ಬರ್ತದು ಕವಿತಾ ಸಾರದಿಲ್ಲ ಮಗ ಕವಿತಾ ಸಾರದಿಲ್ಲ ಸೋಬಾಗ ಬೈ ಸೋಬಾಗ ತೆಲಿ ಕಿಶೋರ್ ಪೋಯಿನಾ ಇದೀಗ ಎಂಚಿನೇಕಿ ಈ ಪ್ರಾಯೋಡ್ ಗೆಜ್ಜೆ ಅಂದು ಇದೀಗ ಎಂಚಿನೇಕಿ ಈ ಪ್ರಾಯೋಡ್ ಗೆಜ್ಜ ಬಾಯಕ್ಕ ಗುಡ್ ನೈಟ್ ದಾನಿ ಪೋಪುನಿ ಇಜನ ಯಾನ್ ಪೋಪನ ಗುಂತುಲೆ ಎಂತಲೇ ಬನ್ಪಾರ ಇತ್ತೆ ಬಲ್ಪುನ ಅಂದ ಕಿಶೋರು ದಾದ ಗೆಜ್ಜೆಕಿಂದು ಮಾರನೆ ಮೀಗು ನಲಿಪೆರುಂಡ ತೆಲಿಪರ್ರೆ ಅಲ್ಲಿ ಪೆತ್ತನ ಮಗ ತೆಲಿಪರ್ರೆ ಅಲ್ಲಿ ಪೆತ್ತನ ಮಗಗೆ ಹೊರಗೆ ಪೆತ್ತ ಆಮೇಲೆ ಜಿಪರ್ಪೇರು ಇಜ್ಜಿಯ ನೀರಿನ ಕಾತೊಂದು ಕುಲ್ದಿನಿ ಸಾರದಿಲ್ಲ ಪಾಡುವರು ಬಂದು ಸಾರದಿಲ್ಲ ಪಾಡುವರು ಬಂದು ಕಾತು ಕುಲ್ದಿನಿಗೆ ಕಿಶೋರ್ ಪೋಚು ಎಕಡೆ ಬಣ್ಣದ ಕಿಶೋರ್ ಯಾನ್ ಪೋಪುಜಿ ಉಂಟು ಯಾನ್ ಪೋಪೆನ್ನೆ ಗೊಜ್ಜಿ ಪ್ಲೀಸ್ ಪೋಚಿಂದು ಇತ್ತದಿಳಗೆ ಪೋಪಿನಿ ಕಿಶೋರ್ ದಯ ಕಿಶೋರ್ ಪೋಪುನಿ ಬೇಜಾರಾಂಡ ಎಂಕಲ್ ಇರ್ದಲ್ಲ ಬೇಜಾರಾಂಡ ಪಂತಿನ ಇರ್ದಲ್ಲ ತಪ್ಪಿತ್ತನ ಏನ್ ಸಾರಿಕೇನು ಇಜಿ ಪರಬುಗ್ಲ ಒಂಜಿ ಆಸೆ ಪೂಜೆ ಮಗ ಕವಿತಾ ಈರ್ ಕವಿತನ ಮದ್ಮೆಗೆ ಬಲೆ ಅಲ್ಲಿ ಗೆಜ್ಜೆದೆತ್ತು ಕೊರ್ಪಾರ ಅವು ಕೋಡೆ ಬನ್ನಿ
ಇನ್ನಿಲ ಪಂಡರ್ ಯಾ ಪಂಡ ಪೋಪೆ ಅನ್ನಕ್ಕೆ ಬೊರ್ಚಿ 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 ಲಾಚ್ಬಿಟ್ಟು ಕೋಡದ ಕೋಡೆಗೆ ಇನ್ನಿಕ್ ಇನ್ನಿಕ್ ಈ ಪ್ರಾಯೋಡು ಈರು ದೇವೇರ್ನ ಜಪ ಮಲ್ಪುನ ಮಲ್ಪೊಡು ಆಸೆ ಮಲ್ತು ದಿಯರ ಬಲ್ಲಿ ಅಂದು ಎನರ್ದು ಎಂಕ್ ಬೇಜಾರು ದಾಯಕ ಕಿಶೋರು ಐಟು ಬೇಜಾರಾಯರ ಹೆಜ್ಜಿ ತಪ್ಪ ಅರ್ಥ ಆತಂಡತ ಯಾನ್ ನಿಜವಾದ ಯಾನ್ ಎಡ್ಡೆಡು ಪಾತಿರಂದು ಇತ್ತಲ್ಲ ಯಾನ್ ಮನಸ್ಸು ದಾಲ ದಿವೊಂದಿಜ್ಜಿ ಕಿಶೋರು ಈ ಕಂಚಿನ ಬುದ್ಧಿ ಹೆಜ್ಜಿ ಎಡ್ಡೆಡು ಪಾತಿರೋರು ಎಲ್ಲ ಪಾತಿರೋರು ದಾರ ಇಟ್ಟು ಪುರ ದಾಲ ಇಟ್ಟು ಬೇಜಾರು ಮನ್ಪೇರಿಜ್ಜಿ ಅಂಚ ಎತ್ತೋ ಜನ ಬತ್ತು ದಾದ ಪನ್ಪೇರು ಗೊತ್ತಂಡ ಅಂಡ ನಿಕ್ಕಲು ಪಂಡಿನ ಅರ್ಥ ಮಂತಂದು ಸಾರಿ ಕೇಂದ್ರ ಅಂಡ ಬಾಕಿ ದಕ್ಕಲು ತೂತೋಡು ದಾದ ಕಮೆಂಟ್ ಪಾಡಂದಿತ್ತೇರಿ ನಾವೇನು ಪೂರ ಡಿಲೀಟ್ ಮಂತೀನಿ ಇಂಕ ಅವು ಕೇಂದ್ರ ಅಪ್ಪುಜಿ ಬೊಚ್ಚಂದಿನ ಪೆದಮೆ ಅವಕ್ಕೆ ಸಂತ ಯಾನು ಮಂಡೆ ಬೆಚ್ಚ ಮಂತದ್ದು ಇನ್ನೊಂಜಿ ಖಾಲಿ ಅವು ವಿಷಯತ ನೋ ಟೆನ್ಷನ್ ಫ್ರೀ ಆದಪ್ಪುಲ್ಲ ಎಂಕಲ್ ಎಡ್ಡೆಡು ಪಾತಿರ್ಲೆತ ಇತ್ತೆ ಬತ್ತು ನಿಕ್ಕಲು ಅಂಚ ಪಾಡ ಇಂಕೆ ಬೇಜಾರಪ್ಪು ದಯ ಅಂದು ಏಪ ಮಗ ಮದುವೆ ಡಿಸೆಂಬರ್ 10 ಈರ್ ಕತೆ ಪನೊಂದು ಕುಲ್ಲೆ ಬೊಕ್ಕಡೆ ಚಾರ್ಜ್ ಇಜ್ಜಿಗೆ ಶೋಭಾಗು ಡಿಸೆಂಬರ್ಡು ಏರಿಗೆ ಸ್ಪೆಷಲ್ ಇನ್ವಿಟೇಷನ್ ಅಜ್ಜಿಗೆ ಸ್ಪೆಷಲ್ ಇನ್ವಿಟೇಷನ್ ಉಂಡು ಅಲ್ಲ ಹೀರೋಯಿನ್ ಬರ್ತೀನಿ ಎನ್ನ ಬಾಯಿಡು ದಾಯಗ್ ಇಂಚಿನ ಪಾತೆರ ಬತ್ತೆಂಡು ಪಂದು ದಾಲ ಅಪ್ಪಜಿ ಕಿಶೋರ್ ಕುಶಲ್ಗೆ ಪಾತಿರ್ಲೇವೆ ದಾಲ ಬೇಜಾರಿಜ್ಜಿ ನೋ ಟೆನ್ಷನ್ ಈ ರವಿನೇ ಮಂಡಿರ್ ದೀವ ನೋಡ್ಚಿ ಇದು ಮಲ್ಲನ ಎಲ್ಲಿ ಅನ್ನ ಗೊತ್ತಿಜ್ಜಿ ಆರು ಮೇರ್ ಬನೊಂದುಲ್ಲ ಪಲ್ಲೆ ಇದು ಮಲ್ಲನ ಎಲ್ಲಿ ಅನ ಅಂದು ಎಂಕ ಮದುವೆ ಆತಲು ಬಲೆ ಅವೇ ಪರಬು ಆಶೀರ್ವಾದ ಮತ್ತು ಪೋಲೆ ಕವರ್ದಿಲ್ಲ ಮಾತ್ರ ಮದುವೆ ಇಲ್ಲ ಅಕ್ಕನಾಲು ಮಾತೆಲ್ಲ ಓಕೆ ಪಂಡೇರ್ಡ ಓಕೆ ಅಕ್ಕನ ಮಾತೆಲ್ಲ ಓಕೆ ಪಂಡೇರ್ಡ ಓಕೆ ದಾದಾ ಒಯ್ಕ ಏತು ಐಕಲ ಏತು ನೆರ್ಪರ ಇಜ್ಜಿ ಮಾರಯ ಅಕಲ್ ಮಾತ ಅಲ್ದೆ ಅಚ್ಚು ನಿಕಲ್ ಮಾತ ದಾದ ಅರೇನು ಬೇಜಾರು ಮಂತದಾರ ಕಿಶೋರ್ಗು ಇಜ್ಜತ ಬೇಜಾರು ಇಜ್ಜತ ಅಕ್ಲು ಏತು ನೆರ್ಪೇರ ಏರು ನೆರ್ಪಿನಿ ಅಕ್ಲು ಏರ್ಲ ನೆರ್ಪುಂಡು ಈತು ಪುರ್ತು ನೆರ್ತಿವೇರು ಅಕ್ಲು ಆತೆ ಪಂಡದು ಬುಡ್ನಿ ಕಂಚದ ಆಲೆಜ್ಜಿ ಕವರ್ಡು ಕಾಸ್ಲ ಬೋಡು ಧರ್ಮಗು ಆಶೀರ್ವಾದೆಲ್ಲ ಮಂತು ಪೋಡು ಧರ್ಮ ಆಶೀರ್ವಾದ ಮಂತು ಪೋಡ್ಚಿಗೆ ಮಲ್ಪ ಅಂದೆ ಪೋಡ್ಚಿ ಅಯ್ಯ ಇಂಬೆ ಪಲ್ನೆ ಯಾನು ಇನ್ನ ಮೆಗ್ಗಿ ಓಕೆ ಕಿಶೋರ್ ನೀನು ಯಾ ಎಂಬೆ ಪನ್ಪೆ ಪ್ರಮಿಲ್ಲ ಕನೆ ಮದುವೆ ಮೇಲೆ ಹೆಂಗೆ ಅಡಿಡು ಕಿಶೋರ್ ಬಲ್ಲವ ಮದುವೆಗೆ ಹಚ್ಚನ ಕಿಶೋರ ನೀನು ಟೆನ್ಷನ್ ಮಾಡಬೇಡ ಮಗ ನಾನು ನೀನು ಒಟ್ಟಿಗೆ ನೆಂಟಿ ಕುಡಿಯುವ ಎಲ್ಲ ಸರಿ ಹೋಗುತ್ತದೆ ಅತ್ತ ಕಿಶೋರ್ ತುಲ ಅಜ್ಜಿನು ಕಿಶೋರ್ ಅಜ್ಜಿ ಪನ್ಪುನು ಟೆನ್ಷನ್ ಮನ್ಪುಡ್ಚಿಗೆ ಇಲ್ಲ ಆರ್ಲ ಪೋದು 90 ಪಡ್ಗೆ ಪೂರ ಸರಿ ಹಾಕುಂಗೆ ಪರಬಗುಂಡು ಗಂಗ ಸರದ ಭಾರಿ ಉಂಡು ಅಕ್ಲೆಗ್ಲ ಬೇಜಾರು ಆದಿಪ್ಪುನ ಇಜ್ಜಿಗೆ ಕವಿತಾ ಬೇಜಾರಾತನ ಇಜ್ಜಿ ಬಂಡಲ ತಾಲು ಯಾನ್ ಬತ್ತಂಡ ನಿಕ್ ಗೊತ್ತಾವ ಮಗ ಕವಿತಾ ಅಜ್ಜಿ ಈರು ಬತ್ತನ ಗೊತ್ತಾವ ಯಾನ್ ಅಜ್ಜಿ ಬನ್ನೆ ಬತ್ತವ ಪಾಡು ಒಂದು ಬೋರ್ಡ್ ಪಾಡೋದು ಬಲೆ ಕೆಕ್ಕಿಲಿ ಅಂದು ಬೋರ್ಡ್ ಪಾಡಂಬಲ್ಲೆವ ಕೆಕ್ಕಿಲಿಗೆ ದೇವರೇ ಕೆಕ್ಕಿ ಬೋರ್ಡ್ ಪಾಡಂಬಲೆ ಮೇರೆ ಅಜ್ಜಿ ರೆಂಕ್ ಇನ್ಸ್ಟಾಗ್ ಮಂದರ ರಿಕ್ವೆಸ್ಟ್ ಕೊಡ್ತಾರ ಇಂಕ್ ಅಚ್ಚು ಅಕ್ಕ ಶೋಭಾ ಅಕ್ಕ ಕವಿ ಅಕ್ಕ ಕೈ ಮುಗಿಯೊಂದಿಲ್ಲೇರ್ ದೂರ ಇತ್ತನೆಲ್ಲ ಗುರ್ತ ಬರ್ತವ ಅಲ್ಲದೆ ಅಚ್ಚುಲೆಲ್ಲ ಕವಿನೆಲ್ಲ ಅಚ್ಚುಲ ಕವಿಲ ಉತ್ತಿಯೇ ಯಾನ್ ಲೆಪ್ಪು ನಾವು ಅಚ್ಚು ಬಂಡದಲ್ಲೇನು ಅಲ್ಲ ಕವಿತಾ ಬುದ್ಧಾರ
ಅಚ್ಚುಲ ಕವಿಲ ಒತ್ತಿ ಯಾನು ಏರಿಂದ ನಿಕ್ಲಿಗೆ ಗೊತ್ತಿಜ್ಜಿ ಮೊಗ ಎಂಚ ಗೊತ್ತ ನೀರು ಪನ್ಲೆ ಹಿಂಗಲ್ಲ ಬೇತೆ ಬೇತೆ ಅತ್ತಿಗೆ ಅಲ್ಲ ಅಚ್ಚುಲ ಒಂಜೆ ಕವಿಲ ಒಂಜೆ ಆಯಗ್ ಕಿಶೋರ್ಗು ಯಾನು ಪರಬ ತೋಜುಜಿ ಕಿಶೋರು ಪರಬ ತೋಜ್ ನನಗೆ ಪರಬನ ಕಾರು ಕೊಂಚ ಅಡ್ಡ ಬರು ಬೋರ್ಡ್ ಪಾಡ್ಲಿ ಅಜ್ಜಿ ಕತೆ ಬಂದು ಅಜ್ಜಿ ಕತೆ ಬಂದು ಅಜ್ಜಿ ರೇಂಕ್ ರಿಕ್ವೆಸ್ಟ್ ಕೊಡ್ತಾರಾ ಅಜ್ಜಿ ಇನ್ಸ್ಟಾಡ್ ರಿಕ್ವೆಸ್ಟ್ ಕೊರ್ಪೆ ಬಂದು ಬಂತಾರತ್ತ ಹೆಂಗೆ ಒಂಜೇ ಒಂಜೆ ರಿಕ್ವೆಸ್ಟ್ ಕೊರದು ಹಾಯ್ ಬಂದು ಬಂತಾರ ಅಜ್ಜಿ ಹೆಂಗೆ ರಿಕ್ವೆಸ್ಟ್ ಕೊರ್ಪೆ ಬಂತಂದೆ ಹೆಂಗೆ ರಿಕ್ವೆಸ್ಟ್ ಕೊಡ್ತೀನಿ ಅಜ್ಜಿ ಅಜ್ಜಿ ಕಾರ್ಡ್ ಪತ್ತದು ಒಯ್ಕೊಡು ಪಾಪ ಅಜ್ಜಿ ಯಾಕಂದ್ರೆ ಅಜ್ಜಿ ಪನ್ನೊಂದು ನೈಂಟಿ ಬರ್ಕ ಈ ಅಜ್ಜಿನ ಕಾರ್ ಬರ್ತಂದು ಒಯ್ಪುಗೆ ಯಾನ ನಿಕ್ ಎಲ್ಲ ರಿಕ್ವೆಸ್ಟ್ ಕೊಡ್ತೆ ಮಗ ಈ ಬಿ ಅಜ್ಜಿನ ದಾದದೆ ಯಾರ ಹೆಂಗೆ ಎಲ್ಲ ರಿಕ್ವೆಸ್ಟ್ ಕೊಡ್ತೀನಿ ನಿಮಗೆ ಇನ್ಸ್ಟಾಡು ಇಲ್ಲರಕ್ಕ ಇರು ಎಸ್ ಒಂದುವೆ ಚಾನಲ್ ಗುಡ್ಲ ಬಿರುವಾಸ ಉಂಡು ನಿನ್ನ ಓಮ್ ಮಗ ಹಾಕೊಂಡು ಎನ್ನ ಒಂದುವೆ ಅಜ್ಜಿ ಇತ್ತೆ ನೆಟ್ಟದ ಆದೆ ಉಂಡು ಕುಡ್ಲ ಬಿರುವಾಸ್ ಇನ್ಸ್ಟಾಡ್ಲ ಕುಡ್ಲ ಬಿರುವಾಸ್ ಉಂಡು ಸೇಮು ಇಂದೆಟ್ಟಿಗೆ ಓ ಬ್ಯಾನರ್ ಪಾರ್ದತುಲ್ಲೆ ಐಟ್ಲ ಬೀಪುನು ಇಂಕ ರಿಕ್ವೆಸ್ಟ್ ಕೊರ್ಲೆ ಕಿಶೋರ್ 90 ದಾನೆ ಕಣ್ಣು ಕಟ್ಟುನಿ 90 ಅಜ್ಜಿಗೆ ಭಾರಿ ಆಯ್ತು ಅಜ್ಜಿಯರು ಪೋನ ಅಜ್ಜಿಯರು ಪೋನಾಗ 90 ಕೊರದೆ ಪೋತಿನ್ಗೆ ಆ ಪರಬು ಕೊರ್ಪುಜಿ ಏರು ಬಂದು ಗೊತ್ತಾಪುಂಡತೆ ಐಕ ಅಂದು ಅಜ್ಜಿ ಕೊರ್ಲೆ ಅಜ್ಜಿ ಎನ್ನೊಂದುವೆ ಚಾನಲ್ ಕುಡ್ಲ ಬಿರುವಾಸ್ ಎನ್ನೈತೆ ಯೂಟ್ಯೂಬ್ ಎಂಚುಂಡು ಅಂಚೆನೆ ಎನ್ನ ಅವಲ ಉಂಡು ಐಟ್ 30 ಜನನ ಫಾಲೋ ಮಲ್ತಂದು ಉಲ್ಲ ಮಗ ಅವೇನಾ ಮುಪ್ಪನ ಎನ್ನ ಗುರ್ತದಕ್ಲೇನು ಮಾತ್ರ ಪರಬು ಪೋತಿಜ ಅಜ್ಜರ್ನೊಟ್ಟಿಗೆ ಪಾಪ ಅಲ್ಲ ತುಲ ಪಾಪ ಅಜ್ಜರ್ನೊಟ್ಟಿಗೆ ಪರಬು ಪೋತಿಜ ಕಲೆಗೆ ಅಜ್ಜಿ ಕಿಶೋರ್ ಪನ್ಪಿಂತಲೇ ಇದು ಪೋತಿಜರಿಗೆ ಅಂದೆ ಜಸ್ಟ್ ಓಕೆ ಕಿಶೋರ್ ತುಲ ಉಂಡು ಸೇಮ್ ಒಂದುವೆ ಇನ್ಸ್ಟಾಡ್ ತುಲ ಒಂದುವೆ ಸೇಮ್ ಎನ್ನ ಇಂಚೆರಿ ಸೇಮ್ ಉಂಡು ಕುಡ್ಲ ಬಿರುವಾಸ್ ಚಾನಲ್ ಉಂಡು ರೌಂಡು ಅವು ಸಿಂಬಲ್ ಅವಲ ಇಟ್ಟೆ ಉಂಡು ಓ ಅಜ್ಜಿ ಎಂಕ ರಿಕ್ವೆಸ್ಟ್ ಕೊರ್ಲೆ ಮಾರ ಅಜ್ಜಿ ಎಂಕಿ ತೂಡಿ ಅಜ್ಜಿ ನೀರು ಪಂಡದು ಕಿಶೋರ್ ಆಪುಂಡ ನಿಕ್ಕಿ ಅಜ್ಜಿನ ಒಂಚಿರುತ್ತಲ್ಲ ನೀರು ಮಂಜುನಾಥ್ ಹಾಯ್ ಒಂದು ಮಾತ್ರ ಹೆಂಗೆ ಗೊತ್ತನು ಮಂಜುನಾಥ್ ಪಂಡದು ದಯ ಪಂಡ ಫಸ್ಟ್ ಎಲ್ಲ ಮೇರೆ ಬಂತೇನೆ ಮಂಜುನಾಥ ಓ ಭಾಷೆ ಅಂತ ಗೊತ್ತು ಜಿ ಲೈಕ್ ಪರಬು ನನ್ನೆಲ್ಲ 100 ವರ್ಷ ಬದುಕೊಡು ಕವಿತೆಗೆ ಮದಿಮೆ ಅದು ಕವಿತೆಗೆ ಬಾಲೆ ಅದು ಕವಿತನ ಬಾಲೆ ಮಲ್ಲ ಅದು ಅಜ್ಜಿಲೆತ್ತದು ಬೋಡು ಅಚ್ಚು ಪನ್ನೋರ್ಚಿ ಎನ್ನ ಲವರ್ನ ಪುದರ್ಲ ಅಚ್ಚು ಬಂದು ಭಯಂಕರ ಅಚ್ಚುಗೆ ಅಚ್ಚು ತೂಲ್ದೆ ಇತ್ತೆಲ್ಲ ಉಂಡ ಅಚ್ಚು ಅನ್ನೆ ಅಜ್ಜಿ ಇರಲ್ಲ ಉಂಡ ಅಲ್ಲಿ ಕೂತ್ಕೊಂಡು ಸಾಕಾಯಿತು ಅದಕ್ಕೆ ನಾನು ಇಲ್ಲಿ ಕೆಳಗೆ ಇಲ್ಲಿ ಹೋಗಲಿಕ್ಕೆ ಒಳ್ಳೇದಾಗ್ತದಲ್ಲ ಅಲ್ಲಿ ಆಗುದಿಲ್ಲ ಅಲ್ಲಿ ಅದ್ಯಾರು ಊಟ ಮಾಡುದ ಎಂಕ್ ಫ್ರೆಂಡ್ಸ್ ತಿಕ್ಕದು ನೆಟೆ ಕಂಡನಿ ಪೂತುನ ತಮ್ಮಗ ಎನ್ನ ಕಂಡನಿ ಸೋಂಪೆ ಲವರ್ ಅಚ್ಚುನ ಇದನ್ನ ಕಣ್ಣನಿ ಸೋಂಪಿ ಲವರ್ ಅಚ್ಚುವ ಕಣ್ಣಲ್ಲಿ ಪೋತುಂಡ ತಮಗ ಐಕ್ ಲವರ್ అని ಬರ್ತದೀನಿ ಕಣ್ಣನಿ ಪೋಯಿನೇಕ್ ಇತ್ತೆ ಲವರ ಪರಬುಗಾಂಕರ ಅಜ್ಜಿ ಎಂಕ್ ಇನ್ಸ್ಟಾಡ್ಲ ಒಂದೊಂದು ಪ್ಲೇ ರಿಕ್ವೆಸ್ಟ್ ಕೊರ್ಲೇತ ಅಜ್ಜಿ ಬೊಕಿರೆ ನಾನು ಮದುಮೆಗೆ ಬನ್ನಿ ಈ ಪ್ರಾಯಡು ಬೋಡೆ ಗಿರೆಗ್ ಪರಬು ಈ ಪ್ರಾಯಗ ಬೋಡ ಪೋಪಿಕಾಲದ ಪರಬು ಅಂದಂದು ಪೋಪಿಕಾಲದ ಪರಬು ಓ ಪರಬು ಎನ್ನ ಪೊಪ್ಪ ಪೋತೇರು
ಯಾನ್ ಎಲ್ಲ ಬರೋಡ ಮಗ ಕಂಡನಿನ ನೆನಪು ಮಲ್ತಾರು ಎನ್ನ ಸೋಪ ನೆನಪು ಆವೊಂದುಲ್ಲೆರ್ ಮಲ್ಲಿಜ್ಜಿ ಟೆನ್ಷನ್ ಮನ್ಪೋಚಿ ಪರಬು ಇತ್ತಾಯೆ ಬರ್ಪೆ ತೂಲೆಗೆ ವರ ಜಸ್ಟ್ ಉಂಟು ಕಿಶೋರ್ ಕುಮಾರ್ ಎಸ್ ವಾಟ್ಸ್ ಟು ಸೈಡ್ ಯು ಎ ಮೆಸೇಜ್ ಕಿಶೋರ್ ಕುಮಾರಾ ತುಯ್ಯ ಕಿಶೋರ್ ಕುಮಾರ್ ಆಯ್ ಮೆಸೇಜ್ ಮಾಡ್ತೆ ಓಕೆ ಎಂಬಕ್ಕ ತೂಪ ತೂಲೆ ಆಯ್ ಕಿಶೋರ್ ಅನ್ನಲ್ಲ ಮಂತೆ ಈ ಅಜ್ಜಿ ಮನ್ಪುಜಿ ಕಿಶೋರ್ಗು ಭಾರಿ ಅರ್ಜೆಂಟ್ ಕಿಶೋರ್ಗೆ ಅರ್ಜೆಂಟ್ ಅತ್ತು ಈರ್ಲ ಅಂಚೆನೆ ಈರ್ಲ ಒಂಜಿ ರಿಕ್ವೆಸ್ಟ್ ಕೊರ್ಪ ಬಂದು ಕೊಡ್ತೀನಿ ಅಜ್ಜಿ ಮಾರೆ ಒಂಜಿ ರಿಕ್ವೆಸ್ಟ್ ಕೊರ್ರೆ ಅಪ್ಪಜ ಇಂಕ್ಲೆಗ್ ಅಲ್ತು ಕ್ಯಾನ್ ಪಂತ್ ಪಾತಿರ್ವೆತ್ತನತ ಚೂಟ ಅಜ್ಜಿ ಭಾರಿ ಅರ್ಜೆಂಟ್ಗೆ ಕಿಶೋರ್ ಬಾಯಿಗೆ ಯಾನ್ ಎಲ್ಲ ಕಾಂಡ ಮನ್ಪೆ ಮುರಾನಿಂಚಿ ಬಲ್ಲಂದು ರಜ ಬಾಪ ಇಂಗಡ ಔಟು ಐಟಿ ಏರ ಒಂಜಿ ಮಂದಿರು ಗೊತ್ತ ಒಂದಿಜ್ಜಿ ನಿತಿನ್ ಒಂಜಿಂಡು ಯಕ್ಷ ದಾದನುಂಡು ಎನ್ನೆಲ್ಲ ಅಮ್ಮ ಡೌನ್ ಮನ್ಪಡ ಉಪ್ಪಡ ಅಂಚನೆ చెప్పునా ದಾಲ ಆಪುಜಾ ಕೆಕ್ಕಲು ಬೇರೆ ಅವು ಅಮ್ಮ ಯಾಪ ಡಿಸ್ಚಾರ್ಜ್ ಮನ್ಪೇರ ಇಂಕ ಮಂಡೆ ಪೂರ ಆಲಾತನ ಮಾರಿನಟ ಕುಲ್ತು ಮಂಡೆ ಹೆಜ್ಜೆ ಇಂಕ ಅಲ್ಲ ಕವಿತಾ ಬಯಲು ಓಕೆ ಗಾಯ್ಸ್ ಬಾಯ್ಗೆ చెప్పు నాన్న తీరుజి తెమ్మన మరదకంత నచ్చు ఇంక మూలు ఉంచా ದಂಡ ಬೊಬ್ಬೆ ಬರ್ದು ಪಾತಾರೆ ಅಪ್ಪಜಿ ಮಾತ ತೂಪಿದ ಈಗ ಮೆಲ್ಲ ಪಾತೇನು ಯಾನು ರೀಲ್ಸ್ ಪಾಡ್ದಜ್ಜಿ ವಿಡಿಯೋ ಮುಲ್ಪ ಒಂದಂತೆ ಕ್ಲಿಪ್ ದೆತ್ತೊಂದಿಲ್ಲ ಯಾನು ಲಾಸ್ಟ್ ಒಟ್ಟಿಗೆ ಪಾಡ್ನು ಲಾಗ್ ಆಸ್ಪತ್ರೆದ ಇಲ್ಲದ ಬೈ ಆಸ್ಪತ್ರೆದ ಲಾಗ್ ಮಂತೊಂದಿಲ್ಲ ಚೂಚೂರು ದೇವು ಅನ್ನ ಪೂಜಾರಿ ಬಲ್ತಿನ ಈ ಜನ ಕನ್ನ ಕಾವತ್ ಬರ್ಪಂದು ಶೋಭಾ ತುಲಗಿನಿ ಜಾಸ್ತಿ ಇಜ್ಜಲ್ ಆಯ್ತಾ ಶೋಭಾ ಜಾಸ್ತಿ ಬತ್ತಿನ ಹೆಚ್ಚಿದೆ ಹಚ್ಚು ಅಜ್ಜಿ ಕಿಶೋರು ಕವಿತಾ ಆತೆ ದೇವಿರ್ನ ಡಿ ಪಿ ಹತ್ತವು ಅವು ಪಿಲಿ ಮಾತ ಇತ್ತಿನ ಶಾರದನ ಬರುಂಡದ ಅವೇ ಇತ್ತೆ ಬತ್ತಿನತ ರಿಕ್ವೆಸ್ಟ್ ಎಂಕ್ ಕಿಶೋರ್ ಕುಮಾರ್ ಒಂದು ಅವೇತ ತುಯ್ಯಾನ್ ತುಯ್ಯ ഞാൻ ಬೊಕ್ಕ ತೂಪೆ ಎಕ್ಸ್ಪೆಕ್ಟ್ ಮನ್ಪೆ ಅತ್ತೆ ಈ ಅಜ್ಜಿ ತೂಲಗೆ ಇನ್ನು ಮಧ್ಯಾಹ್ನ ಜೈದೆ ಒಂಜಿ 2 ಗಂಟೆ ಮೂಜೆ 2 ಗಂಟೆ ಜೈದೆ ಮುಂಚೆ ನಿದ್ರೆನೇ ಬರ್ಪಿಚ್ಚಿ ಏನ್ ಚಂದಾವೋ ಏನ್ ಚಂದ ಅಂಚಾದಾಲ ಇಜ್ಜಿ ದಾಲ ಅಂಚೆ ಇಜ್ಜಿ ಐಟ್ ಮೂಜೆ ವೀಡಿಯೋ ಪುನು ಇನ್ನು ಒಂಜಿ ದೇವೇರ್ನ ಪಾರ್ದೆ ಮುಲ್ತ ನೀನು ಮೂಜಿ ಒರ್ಂಬ ದೇವಿನ ಬಕ್ಕೊಂಜಿ ಬಾವುಟ ಪತ್ತೊಂದು ಮನ್ಪುನುಂಡು ಬಕ್ಕೊಂಜಿ ಟಾಮ್ ಅಂಡ್ ಜೆರ್ರಿದ ಉಂಡು ಅದೇ ನಿಖಿಲು ಅಂಚ ದಾಲ ಎನ್ನೋಡ್ಚಿ ನರಮನಿ ಹೊರ ತಪ್ಪು ಮಲ್ಪುನ ಸಹಜ ಖಂಡಿತ
ನರಮನಿ ಹೊರ ತಪ್ಪು ಮಂಪನ ಸಹಜ ಆಂಡ ತಪ್ಪುನು ಒತ್ತೊಂದು ಪಾತೆರ್ ಬರತೆ ಐತಾತ್ತು ಮಲ್ಲ ಒಂಜಿ ಎಡ್ಡೆ ಓಲಜ್ಜಿ ಎಂಕ್ಲ ಯಾನ್ ಲಂಚೆನಿ ಹೊರ ತಪ್ಪು ಮಂತೆಡ ಎಂಕ್ ಯಾನ್ ಹೊರ ಬಡ ಬಡ ಪಾತೆರ್ನು ಪಾತೆರ್ ದಾದ ಹಾಪುಂಡು ಗೊತ್ತಿಜ್ಜಿ ಸರಿ ಪಾತೆರ್ ಅಲ್ತರ ಬುಕ್ ಐತ ಪಶ್ಚಾತ್ತಾಪ ಪಡೆ ಐತ ಬೇನೆ ಎಂಕ್ಲೆ ಮಾತ್ರ ಗೊತ್ತಿಪ್ಪುನು ತಪ್ಪು ಮಲ್ಪೇರು ನಿಜ ಕರೆಕ್ಟ್ ಅಂಚ ಅಲ್ತ ಪಕ್ಕ ಇರು ಒತ್ತೊಂಡಾರತ ಏನು ತಪ್ಪು ಮಂತ ಪಂಡದ ಐರ್ದು ಮಿತ್ತು ದಾದ ಆಯರುಂಡು ಪನ್ನೆಗೆ ಇಂಕ ಆರು ಮೇರಿಂದ ಬರ್ತೀನಿ ಐರ್ದು ಮಿತ್ತು ದಾದ ಓಡು ಪನ್ನಿಗೆ ತಪ್ಪು ಒತ್ತೊಂಡಿ ಬೊಕ್ಕ ಮೇಟ್ ದಾಲ ಆಯರಜ್ಜಿ ಒತ್ತೊಂದತ ಎಂಕುಲು ಚಾನೆಲ್ ಎಂಕುಲು ಫಸ್ಟ್ ಡಿ ಪನ್ನುಂಡ ಪಂತ ಏರು ಬತ್ತನಲ್ಲ ಬ್ಯಾಡ್ ಕಮೆಂಟ್ ಅವ್ರು ದಾಲ ಪಂಡಲ್ಲ ಅಕ್ಲೆ ದಾಲ ಪಾತೆರ ಬಲ್ಲಿ ನಮ್ಮ ಅಕ್ಲೇನು ಎಡ್ಡೆ ರೀತಿಡೆ ಅಕ್ಲೆಗ್ ಅರ್ಥ ಮಂತದ ಪಾತೆರೋಡು ಅಕ್ಲಿಗೆ ಅರ್ಥ ಮಂತ ಪಾತೆರ ಅಕ್ಲಿಗೆ ಅರ್ಥ ಆಪುಂಡು ಪೊಕ್ಕಡೆ ನೇರ್ದು ಬರ್ತದೆ ಇತ್ತೆ ಎಂಕ ನಿಕ್ ಅರ್ಥ ಮಂತ ಅರ್ಥನಾ ಅಕ್ಕ ಒನ್ ಯು ಹೆಲ್ಪ್ ಮೀ ಓಕೆ ಬಟ್ ನಾಟ್ ಬ್ಯಾಡ್ ಕಮೆಂಟು ಓಕೆ ಹಾಂ ಡೀಪಿಡಾ ಓಕೆ ತೂಪೆ ಓಕೆ ಡನ್ ನಮ್ಮ ಇದು ಇದಾಯ್ಬೇಕು ಉಂಡದ ಪಂಡ ಅರ್ಥ ಮಂದಿಬೇಕು ಒರಿಗೊರಿಗೆ ಆವಡು ಗೊತ್ತಣ್ಣದ ಇತ್ತೆ ಪ್ರವೀಣ್ ಪಂಡ ದಾದ ಬಂದೆಂದ ಆಯ್ ನಿಜಗ್ಲ ಏರ ದುಂಬು ಇತ್ತೆ ಒಂಜಿ ಮೆಸೇಜ್ ಎನ್ನ ಲೈವ್ ಸ್ಟಾರ್ಟಿಂಗ್ ಬಂದಾಗ ಪಾತೇರಿ ಆಲ್ತದ್ದು ಇನ್ನಿ ಮುಟ್ಟಲ್ಲ ಪ್ರವೀಣ್ ಯಾನ ಆವಡು ಹಚ್ಚಾವಡು ಆ ಇತ್ತೆಲ್ಲ ಬಂದ್ಪೆ ಎನ್ನ ರಡ್ಡು ಫ್ಲಾಗ್ ಕೇಸರಿ ರಡ್ಡು ಜನಲ ಎನ್ನ ಕಣ್ಣು ಇತ್ತಿಲ್ಲ ಕೈಟು ಒಂಜಿ ಕಣ್ಣಿಗೆ ಬೇನೆ ಅಂಡಲ್ಲ ಇಂಕ್ ಬೇನೆ ಆಪುಂಡು ಮೂರನೊಂಜಿ ಗಲಟದ ಯಾನಾಗಿ ಲೈವ್ ನೆರ್ತೆ ಈ ಎನ್ನ ಲೈವ್ ಬರ್ಪುನ್ನ ಬುರ್ಚಿ ಪೋಯಿ ಅಂಚಿ ಇಂಚಿ ಬಂದು ನೆರ್ತೆ ಪಾಪ ಆಯಗ್ ಮಸ್ತ್ ಬೇಜಾಯ್ ಬನ್ಪೆ ಯಾನು ಈರಿಂಚ ಪಂಡ ತಕ ಏನು ದಾದದ ಮನ್ಪುಗ ಅಂದ ಎಣ್ಣೆ ಗರೋಡು ದಾದಪುರ ಮಂತದೇನು ಎನ್ನ ಜೀವನ ಕಲೆನು ಎನ್ನ ತುಯರ ಪೂಜೆ ನಿಕ್ಕಂದು ಎಂಕು ಕೋಪ ಬತ್ತನಿ ಗಾಯಜ್ಜ ಬನ್ನಾಗ ನೆರಿಯ ನೈವನ್ ಪುಡವನ್ಪೆ ನನ್ನ ಮೀನು ಇಂಚೆ ಮೀನು ತತ್ತದ ಮತ್ತೆ ಹೆಂಗೆ ಕಲ್ಪನೆ ನೆರಿಯ ನನ್ನತೆ ನೀನು ಇತ್ತಿನ ಜಾಗಡ್ ಬರ್ತದ ಅಂತೆ ದಾದ ಮನ್ಪಿರತಿರೋದು ಮನ್ಪನ್ಪೆ ಪಂಡ ಅಕ್ಕ ಮೆಗ್ದಿ ಬನ್ನಾಗ ಒಂಜಿ ಗಲಾಟೆ ಆಪಿನ ಸಹಜ ಅದು ಒಂಜಿ ಗಲಾಟೆ ಇಲ್ಲೇ ಗಲಾಟೆ ಒಂಜಿ ಮೆಗ್ಗೆಗ್ಲ ಪದಿಗ್ಲ ಒಂಜಿ ಗಲಾಟೆ ಅವು ಖುಷಿ ಅಲ್ತ ಅಪ್ಪಡಗೊಲ್ಲುನ್ಗೆ ಅಲ್ತ ಕಾಯಿ ಪಾತಿರ್ನು ನೆರ್ಪುನು ಅವು ಒಂಜಿ ದಾದನ ಒಂಜಿ ಮನಸ್ಸಿಗೆ ಎಂಕ್ಲು ಒಂಜಿ ಅಪ್ಪೆ ಬಂಜಿರಿ ಪುಟದಿಜ್ಜಿನಲ್ಲ ಎಂಕ್ ಪ್ರವೀಣೆ ವಾ ಜನ್ಮಡು ದಾದ ಆದಿತ್ಯನ ದಾದನ ಪಾಪ ಎಂಕ ಏನೇನು ಮಸ್ತೆ ನಂಜಿ ಮೆಗ್ಗೆ ಪಲಿ ಪನ್ಪಿನ ಒಂಜಿ ಅವೊಂಜಿ ರೆಸ್ಪೆಕ್ಟ್ ಕೊರ್ಪೆದ ಅವೊಂಜಿ ಎಂಕ್ ಮದುವೆರ್ನ ಮಸ್ತ್ ಇಷ್ಟ ಅಲ್ಲಿ ಕವಿಲ ಅಂಚೆನೆ ಮನ್ಪೆ ಕವಿ ಬನ್ನೊಂದು ಒಂಜಿ ದಿನೊಟ್ಟು ಒಂಜಿ ಸರ್ತಿ ಆತಿರ್ಜಿನ ಆಯ್ನ ದಿನನೇ ಪೋಪುಜಿ ಬ್ಲ್ಯಾಕ್ ಕೇಸರಿ ಓಕೆ ತುಯ್ಯ ದಿನನೇ ಪೋಪುಜಿ ಆಯ್ಗ ಅಂಚಾಯೆ ಹೊರವರೆಗೆ ದಾದ ಪಾತಿರ್ವಿ ಎಂದು ಗೊತ್ತಿಜ್ಜಿ ಯಾನು ಮಾತ್ರ ರಾತ್ರಿಗೆಲ್ಲ 12 ಗಂಟೆಗೆಲ್ಲ ಎಂಡ ಪಾತಿರ್ವಿ ಆಯ್ನ ಮನಸ್ಸು ಬೇಜಾರಿತ್ತನ ಎಂಕಿ ಯಾಪಂದಿಜ್ಜಿ ನಾನು ಯಾಪಲ್ಲ ಕಾಲ್ ಮನ್ಪೆ ಯಾಪಲ್ಲ ತೂಪೆ ಅಂಡ ಎಂಗ್ಲು ಇನಿಮಿಟೆಲ್ಲ ಮೀಟ್ ಆತಿ ಜನನೇ ಇಂಚೆನೆ ತೂದೆ ಪಾತಿರ್ನಿ ಆಯ ಪನ್ಪುನ ಒಂಜೆ ಅಕ್ಕ ಯಾರು ಮೀಟ ಅಂಡ ಮೆಗ್ದಿಂದು ಏರ ಅಕ್ಕಂದ ಮೀಟ ಅಂಡ ಎಲ್ಲ ದಾಲ ಆಪುನಂದು ಪೋಡಿಗೆ ನಿಕುಲ ಏನಾರು ದೂರ ಆಪರ್ ಪನ್ಪಿನ ಪೋಡಿಗೆ ಆಯ್ಗೆ ಯಾನು ಪನ್ಪಿನ ಅಂಚ ದಾಲೆಜ್ಜಿ ಎಂಕಾಯನ್ ತೂಯರ ಆಸೆ ಆಯ ಕೈ ಪೋಡು ಪಾತಿರುಡು ಯಾಪ ಬರ್ಪೆ ನಾನು ತೂವರೆ ಗೊತ್ತಿಜ್ಜಿ ಯಾಪ ಬರ್ಪೆ ಬತ್ತಿತ್ತೆ ಕಡೆ ಬತ್ತದ ಮೆಸೇಜ್ ಬಂತು ಪೋಪೆ ಆಯ್ಗ ಜಾಸ್ತಿ ಉಂತರ ಆಪುಜಿ ಏಪ ಬರ್ಪಿನ್ಗೆ 3 ನಿಂಚಿ ಪನ್ಪೇದೆ ಅನಿರೇಗ್ ಸರ್ಪ್ರೈಸ್ ಕೊರ್ಪೆ ಅಂದು ಪನ್ನೊಂದುಲ್ಲಿ ಮೂರನೇ ಬೆಚ್ಚಾತ್ ನಾವು ರಾತ್ರಿ 10 ಗಂಟೆ ಕಾಲ್ ಮತ್ತೆ ಪನ್ಪುನು ಅಕ್ಕ ಇಂಚೆನೆ ಹೆಂಗೆ ದಾಲ ಮಿನಿ ಪನ್ನಂಡ ಏನನ್ನು ಬುಲ್ದುಕುಂಟು ಮುಚ್ಚಿದು ತೂಡ ಒಂದು ಬಂತೆ ಆಯ್ದಮಗೆ
ಕೋಪ ಬೈದು ನೈಕೆ ಬಂಡೆ ಬೊದ್ದುಗುಂಡ್ರು ಇಕ್ಕತ್ತು ಯಾಲ್ ಅಂಚೆನೆ ಬೊದ್ದು ಸೈಪೆ ಬಂಡೆ ದೀಪ ಹೆಂಗ ಈ ಅಂಚ ಪಾತ್ರೆ ಬೆಚ್ಚ ಪಾತ್ರೆ ಇವಾಗ ಈ ಪಾತ್ರೆ ನೆಡ್ಡೆ ಯಾರು ಪಾತ್ರೆ ಬಲ್ಯ ಆಯ್ಕೆ ಬೆಚ್ಚಾತೀನಿ ಆಯ್ಕೆ ಬೆಚ್ಚಾತೀನಿ ನಾನು ಬಂಡೆ ಅದು ನೆರಿಯತ್ತ ಈ ರುಚಿ ಬಿಟ್ಟದಲ್ಲ ಇವಾಗ ಆಯ್ಕೆ ಕೋಪಾತೀನಿ ಆಯ್ಕೆ ಬಲ ಬಂಡೆ ನನ್ನ ಬಾಪೆಗೆ ಆಯ್ಡೆ ತೂಯರ ಸೀದಾ ಹಾಸ್ಪಿಟಲ್ಗೆ ಬರ್ಪೆ ಅಂಚ ಜಾಸ್ತಿ ಪಾತಿರ್ನ ಬಲ ಬಂಡೆ ಯಾಪನ ಬಲ ಯಾನ್ ಪಂಡೆ ತೈಕ್ ಯಾನ್ ಸೈಪೆ ಬಂಡೆ ಯಾ ಮಿತ್ತದ್ಲಾಗಿ ಸೈಪೆ ಎಂಕ್ ಜೋಕುಲುಂಡು ಜೋಕುಲು ಇತ್ತದ ಜೋಕು ಆಕುಲು ಮಂತ್ ತಿನ್ಪೇರು ಬೊಕ್ಕ ಅಮ್ಮ ಮಲ್ಲೆಜ್ಜಿ ಹುಷಾರಾಯರು ಅಮ್ಮ ಮಗೆ ಅರ್ನ ಮಗೆ ತೂಪೇರು ಬಂಡೆ ಲಾಸ್ಟಿಗೆ ಯಾ ಬಂಡೆ ಯಾನ್ ಪೋದು ಸೀದ ಒಲಲ್ಲ ಪೋದು ಮಿತ್ತಿರ್ಲಾಗಿ ಅಂದೆ ಈ ಇಂಚ ಮಾತ ಪಾತೆಂಡ ಏನಾರು ಬೊಲ್ದು ಗುಂಟು ತೂಬೋಡ ಒಂದು ಯಾ ಬಂಡೆ ಬಾಯಿ ಮುಚ್ಚಿಗಳಾಗಿ ಈ ಪಾತೆ ಇರುವ ಅಂಚೆ ಇಂಚ ಬಂಡದು ನಿಕ್ಕಲು ಬರ್ತದ 12 ಗಂಟೆಗಿದೆ ಎನ್ನ ಹೆಂಗೆ ಏನೋ ಜೋರು ರಾತ್ರಿ ಕೋಲ್ ಮಂತದು ದಾದ ಮನ್ಪ ದಾದ ಮನ್ಪ ಎನ್ನ ಎಕಡೆ ದಿಂಚಿ ಮಂಡೆ ಹಾಳಾತು ಎಕಡೆ ಈ ಪಣ್ಣಿನ ದಿಂಚಿ ಮಂಡೆ ಹಾಳಾತು ದಾಲ ಮಂತನ್ಗೆ ಬಂದ ಆತು ಐ ಮಂಡೆ ಬೆಚ್ಚಾರ ದಾದ ಬರ ಬಂತಂದೆ ಗೊತ್ತಿಚ್ಚಿಗ ಹೇಗೆ ಯಾವ ಪಣ್ಣಿನೇ ಕಾಯಿ ಪಣ್ಣಿ ಯಾರು ಬಂಡೆ ಆತ ಸೈಪೆ ಅಂದೈಕು ಬಿನ್ನಿರು ಬೈದಿನ ಗೌಜಿ ದಿನನೆ ಪೂಜೆ ಕಣ್ಣು ದರ್ರಪ್ಪೆಲ್ಲ ಮುಚ್ಚಂದೆನೆ ಅಲೆನ್ನು ತೂಪುಂಡೆ ಇದಿನ್ನಲ್ಲ ಬಿನ್ನಿರು ಬೈತಿನ ಗೌಜಿ ದಿನನೆ ಬಾಬುಜಿ ಬಿನ್ನಿರು ಬೈದಿನ ಗೌಜಿ ದಿನನೆ ಪೂಜೆ ಕಣ್ಣು ದರ್ರಪ್ಪೆಲ್ಲ ಮುಚ್ಚಂದೆನೆ ಅಲೆನ್ನು ತೂಪುಂಡೆ ಆಯ್ತು ರಡ್ಡೆ ಕರೆದು ಬರ್ತೀನಿ ಫಸ್ಟ್ ಕೊಡೆ ಎಂಕು ತರಬೇನೆ ಜೈದೆ ಶೋಭ ಉಂಡು ಶೋಭ ತರಬೇನೆಗೆ ಜೈದಿನ್ಗೆ ನಿಕ್ಲಿ ತರಬೇನೆ ಅವು ಮಾತು ಒಪ್ಪುನದ ಎಂಕೊಂಜಿ ಲೈವ್ದ ಒಂಜಿ ಟೈಮಿಂಗ್ ಪಲ್ಲೆ ತುಕ ಯಾನು 8 ಗಂಟೆ ಬರಡು ಬಂಡದು ನಿಕ್ಲು ಪನ್ನಿನ ಟೈಮ್ ಬರ್ಪೆ ಯಾನು ಉಪ್ಪುಲೆ ಲಾಸ್ಟ್ ಮುಟ್ಟಲ್ಲ ಫಸ್ಟ್ ವೀಕ್ಡ್ ಬರ್ಪೇನಾ ಸರ್ಪ್ರೈಸ್ ಕೊರ್ಪೆಗೆ ಎಂಕ್ ಯಾ ಪಂಡೆ ಈ ಎಂಕ್ ಸರ್ಪ್ರೈಸ್ ಕೊರ್ಪನ ಆತ ಯಾನೇ ನಿಕ್ ಸರ್ಪ್ರೈಸ್ ಅದು ಉಪ್ಪೇನ ದಾದನ ಅಂತ ಪಂಡ್ರಿಜ್ಜ ಪಾಪ ಶೋಭಕ್ಕಾಗ ತರೆಬೇನೆಗೆ ಏಪಲ ಇಪ್ಪುನಿ ತರೆಬೇನೆ ಅವು ಪಂಡದು ಬರ್ಪು ಜತೆ ಅಂದಿಯ ಎಂಕೆಲ್ಲ ಉಪ್ಪುಂಡು ಎಂಕ್ ಮೈಗ್ರೀನ್ ಉಪ್ಪು ತರಬೇನೆ ಈ ಮೈಗ್ರೀನ್ ಮತ್ತು ಮಾರ ಎಂಕ ಒಂದೊಂದು ಟೈಮ್ ಬರ್ಪುಂಡು ತರಬೇನೆ ಹಾಳಾಪು ಇನ್ನು ತೂಲೆಗೆ 14 ಲೈಕ್ ಎಂಕ್ ಕೋಡ ಎಷ್ಟು ಲೈಕ್ పోతుంది అన్న ಅಜ್ಜಿ ಬೋಡ ಅಜ್ಜಿ ಇತ್ತಂದು ಯಾಪೋಂಡು ಇತ್ತ ಬರ್ಪೆ ಎಂಕ್ ಸೋಂಪನ ಎನ್ನುಂಡು ಬಂಡದು ಪೋಯಿನಿ ಅಜ್ಜಿಗೆ ಸೋಂಪನ ಎನ್ನುಂಡಿಗೆ ಅಚ್ಚು ಟೈಮ್ ಬಲ್ಲೆ ಎಲ್ಲ ನಿಖರ ಟೈಮ್ ಪಲ್ಲೆ ಲೈವ್ ನಿಖರ ಯಾಪ ಫ್ರೀ ಆಪರ್ ಆ ಟೈಮ್ ಪಲ್ಲೆ ಎಡ್ಡ ಟೈಮ್ ಪಲ್ಲೆ ಹಾಸ್ಪಿಟಲ್ ಕುಲ್ದು ಈರೋಂಜಿ ನಮೂನೆ ನಾಯರ್ ದಾದಾತೆಯ ದಾದಾತೆ ನಾನು ಬಿನ್ನೇರು ಬರ್ಪೇರತ್ತೆ ಯಾಪ ಬರ್ಪೇನೆ ಬಿನ್ನೇರು खाना हुआ कि नहीं मैडम
खाना हो गया मेरा. खाना खा के इधर बैठा हूँ मैं. ಯಾನ್ ಫ್ರೀ ಪಂದು ಪುನೇ ಇಜ್ಜಿ ಒಂಜಿ 3 ಸಲ ಕಾಲ್ ಬರ್ಪುನು. ಮದಿಮಾಲು ಒಲ್ಲೇರು ಮದಿಮಾಲೆಲ್ಲ ಮನ್ಪು ಮೆಸೇಜ್ ಅಲ್ಲ ಬತ್ತೆರತ. ಖಾನಾ ಹೋಗ್ಯಾ ಖಾನಾ ಕಾಕಿ ದಾದಾತೆಯ ಮೊನ್ನೆ ಒಂಥರ ಆತೆ ಅಂದು ಒಂಥರ ಆತೆ ಆಸ್ಪತ್ರೆಗಳ್ದು ಏನು ಸಪ್ರಲ್ಲ ಏನಿಯಾ ಅಂತ ಸಪ್ರಾಯ ಬಂಜಿ ಗಿತ್ತಲ್ಲ ಅಂಚೆನೆ ಒಂಜರ ಚಪಾತಿ ತಿಂಡೆ ತಿಂಡ್ರಾಯ್ತು ಒನಸ್ ಮಂತಜ್ಜ ಅಂದೆ ದಕ್ಕಿನ್. खाना हो गया अर्जुन. एक लाइक दे दो. अन्नू पुजारी एक लाइक कर ले. ನಾನು ಇಲ್ಲ ಬರೋಡೆ ಫ್ರೆಶ್ ಏರ್ ರೆಡ್ ಲೈಟ್. ಕ್ಯಾ ಲೈಕ್ ಯಾಕಡೆ ಕೊಡ್ತಾರಾ ಆಡ ಪಾತಿರೋ ದಾದಾದ ಪಾತಿರೋದಲ್ಲಿ ದಾಲ ಮನೆ ಪೂಜ ಅರ್ಜುಂಡ. ಆಯ್ ಮರಲಿ ಆಯ್ ಪಾತಿನ ರೀತಿ ತೀಯನ ಎಡ್ಡೆ ಎಡ್ಡೆ ಬಣ್ಣದು ಮುಜಿ ಕಾಸ್ತಾಯಿ ಬೇವಸಿ ಆಗಿತ್ತೆ ಅಂತ ಟೈಮ್ ಔಟ್ ಗೊತ್ತೆ ಆಯಂಗೆ ಆಗತ್ತೇನೆ ಇಜ್ಜಿ ಓಡೆ ಪೋಡೆ ಅಡೆ ಪೋಡೆ. आप ऐसे आप ऐसे बात करने का नहीं ठीक है नहीं तो मैं आपको ब्लॉक कर दूंगी मैं. ಸುದೇಶ್ ಕೋಟ್ಯಾನ್ ಆಯ್ ನಮಸ್ಕಾರ. ಓಲಿತ್ತರಿ ಈತ್ ದಿನ ಫಾರಿನ್ ಬರ್ಸನ ಅಂದೆ ಈ ಜನ ದಾದೆ ಗೊತ್ತುಂಡೆ ಸುದೇಶ್ ಕೋಟ್ಯಾನ್ ಅರ್ಜುನ್ ಮೇರು ಅನ್ನು ಬರ್ಪಿನಿ ಮುಲ್ಪ ಏರ್ಲಿಜ್ಜೇರು ಸಿಸ್ಟರ್ ಎಂತ ಸ್ಪರ ಬನ್ಪುನು ಮುಲ್ಪ ಏರ್ಲಿಜ್ಜೇರಿ ಯಾನ್ ಕೇಂಡೆ ಬಾಲ್ನೆಗೆ ಕೂಡ ಯಾನು ಮ್ಯಾಚ್ ತೂಪೆ ಟಾಟಾ ಓಕೆ ಮೇಡಮ್ಗೆ ಮ್ಯಾಚ್ ತೂಪೆ ಅನ್ ಬನ್ಪುನು ಈ ಜನ ಬರ್ಪಿನಿ ಏರ್ಲಿಜ್ಜೇರಿ ಮೇರೆಗೆ ಏರು ಬೋಡಿಗೆ ಇರಿಗೆ ಏರು ಬೋಡಿಗೆ ಇರಿಗೆ ಬೋಡ್ ಬನ್ನೆ ಆಕಲ್ಲ ಒಂಜಿ ಮೌನ ತೂಜಿನ ಜನಕ್ಕೆ ಸಮಾಧಾನ ನಿಜ್ಜಿ ಸಿಸ್ಟರ್ನಕಲ್ಲ ಇರ್ತೀರಿ ನೀ ಸುದೇಶ್ ಕೋಟೆ ನೀರು ಹೋಲಿತ್ತಾರಿಯ ಲೈಕ್ ಕೊರ್ಜಾರ್ ಬರೋದು ಸುದೇಶ್ ಕೋಟೆ ಅನ್ನು ಏಕ ಲೈಕ್ ದೇದು ಅಲ್ಲ ಏನಿಜ್ಜಿ ಬಗ್ಗೆ ಏನಾರ ಮನೆ ಆಯ್ತಾ ಅಲ್ಲ ಬರ್ತೀನಿ ಹಾ ಕವಿ ಆಯ್ ಅನ್ನು ಓ ಅನ್ನು ಪೂಜಾರ್ಲೆ ಈರುಂಡತೆ ಎರೆಂದು ಬೇರೆ ಬರ್ತೀನಿ ಯೋಗೀಶ ಧ್ಯಾನ ಐಡು ಮಂತ ಇತ್ತ ಐರೇ ಕೊರ್ನ ಕೈ ಓ ದೇವರ ಅವಸ್ಥೆನೆ ಕೈ ತುಲಾಗೆ ಬೇಲೆ ಮಂತದ ಕೆಂಪು ಕೆಂಪು ಆತನ ಕೈ ನೇ ಸುದೇಶ್ ಕೊಟ್ಟೇನು ಓಲರಿ ಪೊಯ್ ಅಂಜೋಲ್ಲ ಬರ್ಪಿನಿ ಪೋಪಿನಿ ಒಂಜಿ ಲೈಕ್ ಕೊರ್ಪುಜಿ ತೂವರದು ಗೊಂಬರ್ಪುನಿ ಸಿಡಿಲಕ ನೇ ಎಲ್ಲಂಜಿ ಕುಡ್ಲಾಡು ಪಿಲಿಂಡಿ ಏನ ಹಾಸ್ಪಿಟಲ್ ಉಳ್ಳೆ ಏನ ಹಾಸ್ಪಿಟಲ್ ಉಳ್ಳಿ ಅಮ್ಮ ಹಾಸ್ಪಿಟಲ್ ಉಳ್ಳೆ ಅಂಚ ಅನ್ನ ಪಿಲಿಪಾಡ್ಲಿ ಅಲ್ಲ ಕಿಶೋರು ಎನ್ನ ಮೆಗ್ಗೆ ಪ್ರವೀಣ್ ಬತ್ತೆ ತುಲ ಮೇನೆ ಬಣ್ಣೇನು ಎನ್ನ ಮೆಗ್ಗೆ ಬಂಡದು ಮೆಗ್ಗೆ ಮೆಗ್ಗೆ ಕೊರಿಯೆ ಲೈಕ್ ಆವಿಯೇ ನಮ್ಮ ಪಿಲಿ ಪಾಡ್ದು ಬಿಡ್ತಾ ನನ್ನ ಪಿಲಿ ಪಾಡ್ರಿಜ್ಜ ಅನ್ನು ಆರು ನನ್ನ ಕರಡಿ ಸೀಮ ಪಾಡ್ರೆ ಪ್ರಾಯ ಆಯ್ಜ ಈ ಎಡ್ಡೆ ಬಂಡ ಈ ಎಡ್ಡೆ ಬಂಡ ಅರ್ನ ಪ್ರಾಯನ ಒಂದು ಪಿಲಿ ಬಣ್ಣ ಅವು ಆ ಕಾಲಡ ಅಂಡಿ ಈ ಕಾಲಡ ಈ ಕಾಲಡ ಕರಡಿ ಹೆಸರು ಬಣ್ಣಾರು ಅತ್ತೆ ಅನ್ನು ಪೂಜಾರಿ ಆ ಶೋಭಾ
ഞാൻ പാടുണ്ട് കിളി. പോയാരെ ದೇಶೋಟಗೆ ಒಡೆ ಬೈನಿ ಆತಗೆ ಎಂದು ಪ್ರಾಯದ ಅದೇ ಅನ್ಪಾತಿಜಿ ನೇ ಈ ರಂಚ ಬಂದು ಗೊತ್ತಾರದೆ ಮದುವೆ ಆಗ್ಬೇಕು ಇರೇ ಪ್ರಾಯ ದೊಡ್ಡ ಜೋಕುಲಾದ ಜಾ ಓಡೆ ತಲೆಕಾಯಿ ದಿಯಾರ ಪೂರ ಬೋಯರಿಗೆ ಸುದೇಶ್ ಕೋಟ್ಯಾನ ಮಾರ ಬಾರಿ ಜೋರಿ ಬಾರಿ 34 ರೀ ಊರ್ದು ಭಾರಿ ಜೋರು ಎಲ್ಲಂಜಿ ಎಂಕ್ಲೆಗ್ ಕೈ ಕಂಬಳ ಪಿಲ್ಲಲಿಕ್ಕಿಂಡು ಅಪ್ಪಗ ನಾನು ಒಂದು ಪಾಡ್ವೆ ದಾದಿ ಗೊತ್ತದೆ ಲಾಗ್ ಪಾಡ್ವೆ ಅಂತ ತಿಳಿತ ಜೋಕುಲು ಅಲ್ತ ಬರಿತಾನ ದೇ ಈ ಜನ ಬಂತೀನಿ ಹೆಂಗೆ ರಡ್ಡು ಪೊನ್ನು ಜೋಕುಲು ಬಂಡದು ದೀಪ ಡಿಬ್ಬ ಬಂಡದು ರಡ್ಡು ಜನಡ ರಡ್ಡು ರಡ್ಡು ಜೋಕುಲು ಅಂಡ ಪ್ರಾಯ ಆಪುಂಡ ಅವ ಕತ್ತ ಅಜ್ಜರತ ಕನ್ನಚ ಅಂದು ಕನ್ನಚ ಬತ್ತೆ ರಡ್ಡು ಜಕುಲು ಬೇಕ ಅಜ್ಜೇರಿ ಇತ್ತೆ ಶೋಭತುಲ ಒಂಜಿ ಬಾಲಾಯ ಕಾಲ ಆಂಟಿ ಇಜ್ಜಪ್ಪ ಓ ಪುಕ್ಕಡೆ ಪಕ್ಕಡೆಜ್ಜಿ ಅಂದು ಅದೇ ಅನ್ನ ಬುಜಾರಿ ಪ್ರಯಾಜ ಏ ಮೇರೆ ರಡ್ಡು ಜೋಕುಲುಂಡು ಬನ್ನಿನಿ ಎಂಡ ಪುರಂದರ ನಮಸ್ಕಾರ ಎಂಚೊಲ್ಲರು ಯಾನು ಸೌಖ್ಯ ಈರೊಂಜಿ ಲೈಕ್ ಕೊರಿಯರಡ ಪುರಂದರ ಎಡ್ಡೆತ್ತುಂಡು ಪುರಂದರ ವಿಠಲ ಜೋಬ ಲೈಕ್ ಕೊಡ್ತಿಜೇರು ಮಾತೇರ್ಲ ಅಂದು ಅಂಚಂಡ ಯಾನ್ಲ ಅಜ್ಜೇರಿ ಮದುವೆ ಆತಂಡ ಕಿಶೋರ್ಗು ಮದುವೆ ಅಂಡ ಅಜ್ಜೇರಿ ಯಾನು ನಿಕುಲು ಎಂಚಬಕ್ಕ ಮದುವೆ ಆಗ್ಬೇಕು ಎಂಕ್ಲೆ ನಾಂಟಿ ಪನ್ಪುನಿ ಅಪ್ಪಗ ಎಂಕ್ಲ ಅಜ್ಜಿಯ ಆತ ಶೋಭಾ ಶೋಭಾ ಅಜ್ಜಿಯ ಶೋಭಾ ಆಂಟಿಯಾ ನಿಕುಲ್ ಅಂಚೆನೆ ಮಬ್ಬನದ ಮದುವೆ ಆದ ಆಂಟಿ ಐಕೆ ನಿಕುಲ್ ಅಂಚೆನೆ ಅಂಕಲ್ ಶೋಭಾಗ ಮದುವೆ ಆಯ್ತು ನಾಲ್ ಆಂಟಿ ಅನ್ನ ಬುಜ ಮದುವೆ ಆಯ್ತು ರಡ್ಡು ಜೋಕುಲರಿಗೆ ಪೊನ್ನು ಜೋಕುಲು ಲವ್ ಲೈಕ್ ಕೊರಿಯೇ ಇದೀಗ ಕೊರಿಯರಾ ಥ್ಯಾಂಕ್ಸ್ ಅವೇ ಪುರಂದರ ಲೈಕ್ ಕೊರಿಯರು ಥ್ಯಾಂಕ್ ಯು ಧನ್ಯವಾದ ಶೋಭಾ ಈರಕ್ಕ ದಯ ಆರೋಗ್ಯ ಮೇರು ಅದೇ ಪಿಲ್ಲಿನಲ್ಲಿ ಬಂದ ಪ್ರಾಯನ ಕೇಂಡ ಅನ್ನ ಲೈಕ್ ಪಂಪಿನಿ ಅರೆ ಪ್ರಾಯ ಆತಜಿಗೆ ಅಂಚಂಡ ಈ ರಾಜ್ಯ ಯಾನಜ್ಜಿ ಅರ್ಬಲ್ ಬಂದುಲ ಅರ್ಬಲ್ ತಿನ್ಪಿಡ್ಚು ಬಿಡ್ಚು ಅನ್ನ ಬುಜಾರಿ ನನ್ನ ಮುಂತನ ಮಗುಲೆ ನನ್ನ ಅಜ್ಜಿರ ಮನ್ಪೇರು ಬಂದು ಬಿಡ್ಚು ಅರೆ ಗೊಂಜಿ ಮದುವೆ ಆಯ್ತನ ಮಾತ್ರ ಅನ್ನದಾಗ ಅರೆ ಗೊಂಜಿ ಮದುವೆ ಆಯ್ತಿನ್ಗೆ ಹೊಸತ್ತು ಸ್ಟಾರ್ಟ್ ಒಂಜಿ ಐನಿಗೆ ಇದ್ನಟ ಒಂಜಿ ಆಯ್ತೀನಿ ಬಂಡೆ ತೆಲ್ಪುಂದ ಅದು ಕಿಶೋರು ವಾಟಿಯ ಬಂದು ಮಂತಿ ಕಟ್ ಮಂದಿದ ಸುದೇಶ್ ಗೋಟನ ಅಜ್ಜರ ಇಲ್ಲ ಅಜ್ಜರ ಬಾಲೆ ಟಿವಿ ತಗೊಂಡೆ ಬಾಲೆ ಅತ್ತಿಯೇ ಬಾಲೆ ಪನ್ನಿ ಇದಾದ ಬರತ್ತೀನಿ ಆಯ್ತು ಬಾಲೆ ಟಿವಿಯಿಂದ ಇದು ಹಾಸ್ಪಿಟಲ್ದು ಉಲ್ಲರ ಸಿಟಿ ಯಾನು ಹಾಸ್ಪಿಟಲ್ದು ಅಮ್ಮ ಹುಷಾರಿಜ್ಜಿ ಅಡ್ಮಿಟ್ ಬಂದೆ ಸಿಟಿ ಅಂದ ಹಾಸ್ಪಿಟಲ್ಲೇ ಅಮ್ಮ ಅಡ್ಮಿಟ್ ಆದ್ರೆ ಅಂದಲ್ಲ ನರ್ಸ್ ಹತ್ತವೆ ಒರಾನಿ 9 ಜನ ಬತ್ತೇರು ಲೈಕ್ ಇಜ್ಜಿ 9 ಜನ ಬತ್ತೇರು ಆಂಡಲ ಲೈಕ್ ಇಜ್ಜಿ ಯಾಕಲು ಒಂಜಿ ಲೈಕ್ ಕೊರಿಯಾಡ 18 ಮಾಪು ಆಕವಿ ದೂರ ಹೋಗ್ತೀನಿ ಒಂಜಿ 9 ಜನ ಬತ್ತೇರು ಲೈಕ್ ಇಜ್ಜಿ ಕಾಣ್ಲಕ್ಕು
ಕಾಂಡೆಲ್ಲ ಅಕ್ಕರೆಗೆ ಲೈಟ್ ಪಾಡ್ವೇರು ಅಲ್ಪ ನಿದ್ರೆಜ್ಜಿ ಸರಿ ಕಟ್ಟಿಡು ನಾನು 3 ಗಂಟೆ ಅನ್ನಗ ಲೈಟ್ ಪಾಡ್ರೆ ಸ್ಟಾರ್ಟ್ ಮನ್ಪೇರು ಶರಣ್ಯ ಇಜ್ಜಲ್ ಶರಣ್ಯ ಬೈಜಲ್ ಕೋಡೆ ಬತ್ತಿತ್ತಲ್ಲ ಶರಣ್ಯ ಇನಿ ಬೈಜಲ್ ಹತ್ತು ಎಂಕ್ ದಿನವಲ್ಲ ಕಾಂಡೆ 4 ಗಂಟೆ ಮುಜ್ಜು ಲೈಟ್ ಪಾಡ್ರು ಮುಪ್ಪು ಸಿಸ್ಟರ್ ನಾವು ಇಂಜೆಕ್ಷನ್ ಕೊರ್ರೆ ಹಾಕ್ಲೆ ಮಾತ ನಿದ್ರೆ ಜಲ್ತಿರ್ಬೇಕು ಲಕ್ಕದು ತೂ ಒಂದೇ ಕಣ್ಣು ಬಾರ್ದು ಓಲು ಕುಡ್ಲಾಡುಲ್ಲಾರ ಅಂದೆ ಕುಡ್ಲಾಡು ವನಸ್ ಮಲ್ಪರೆ ವನಸಂಪರೆ ಪಿನ ಎನ್ನ ವನಸ್ಸು ಯಾಂದಾದ ಗೊತ್ತು ನಾ ಚಪಾತಿ ತೊಂಡೆ ಮೂಲು 2 ಚಪಾತಿ ಕೂರಿಯರು ಮುಲ್ಪ ಕುಲೆಜ್ಜಿ ಮೂಲು ಕುಲೆಜ್ಜಿಯ ಮೂಲು ಡಾಕ್ಟರ್ ಸಿಸ್ಟರ್ ನಕ್ಲೆ ಪೋಪೆರ ಮಲ್ಲ ಕುಲೆಪ್ಲೆ ಇಂಕ್ 2 ಜೋಕುಲು ಹಾಂ 2 ಜೋಕುಲು ಅಂಚ ಪುದರುಂಡ ಮಿಸ್ಸಾಲಿಗೆ ಆ್ಯಂಡ್ ಶಹಾಸ್ ಓ ಪುದರ್ ಮಾರವು ಜೋಕುಲು ಅಂಚ ಒನಸ್ ಆಂಡೆ ಇರ್ನ ಪನ್ಲೆ ಇಜ್ಜಿ 2 ಚಪಾತಿ ತಿಂಡೆ ಒನಸ್ ಮಂತಜ್ಜಿ ಬುರ್ಚಿ ಇಂಕು ಒನಸ್ ಒಂಜಾರು ಒಂಜಿ ಪೊನ್ನು ಅಂದ ಗ್ರೇಟ್ ಮಾರ ಅವಲಿ ಪುಣ್ಯವಂತೀರು ಪಾರ್ವತಿ ರೆಡ್ಡಿ ಪಾರ್ವತಿ ಜಿ ಮಿಸಲಿ ಬುಕ್ಕ ಹರ್ಷ ವಾ ಸೂಪರ್ ಉದರ್ ಪೊನ್ನ ಮಿಸಲಿ ಆನು ಬಾಲ್ಯದ ಸಹರ್ಸ ಅಂದ ಓಕೆ ಒನಸ್ ಮನ್ಪರ ಆಪುಜಿ ಏನೇಟಿ ಏನೇ ಬೋಡು ಒನಸ್ ಏತ್ ಸಮಯನ್ ಗೊತ್ತಿನ ಸರಿಗಟ್ಟು ಒನಸ್ ಅಂದ ಒಂಜಿ ಥರ ಹಾಸ್ಪಿಟಲ್ ಬಂಡ ಬತ್ತದು ಏತ್ ದಿನ ಅಂಡು ಆಪ್ರೇಷನ್ ಆದ 5 ದಿನ ಅಂಡು ಏನನ್ನು ಏರು ಲೆಪ್ಪುಲಕ್ಕ ಕೇಂದು ಓಲ್ ಕೇನಿ ಕಿಶೋರ್ ಬಂದು ಓಲ್ ಇಲ್ಲುಡಾ ಮೂಲಿಯರ್ ಲೆಪ್ಪೇರು ಮುಲಾರ ಅಜ್ಜರ ಎಪ್ಪುನು ಮುಲ್ಪ ಏರ್ಲೇ ಇಜ್ಜೇರು ಓಲ್ ಎತ್ತೀನಿ ಇರ್ನ ಪಿರಾವಡು ಬಾರಿ ಕೋಡೆ ಪಿರಾವಡೆ ನಿಲ್ಕೊಂಡಿತ್ತೆ ಉದರ್ ಶೋಕುಂಡು ಅಂದು ಬಾಲದ ಬಾರಿ ಶೋಕುದ ಬುದಾರ್ ಪ್ರವೀಣ ಪಾರುಂಡ ಅಲ್ಲಂಜಿ ಇಡೆಗು ಕುದ್ರೊಳಿಗು ರಿಕ್ಷಕನ ಪೋಯ್ ಇಚ್ಚಾಡು అమ్మ తిరుతున్నాను కూడా ఇతే చెప్పడా అందు రాత్రి చెప్పు నాకు కెక్కిలు పోయినా విజ ಅವೊಂಚು ತಿರ್ತುವಂತೆಲ್ಲ ತಿರ್ತನೆಲ್ಲ ಹಾಕೊಂಡು ಮಾರೆ ಮು ತಿರ್ತುವಂತಿರೋದು ಹಾಲು ಹೆಚ್ಚು ಬೆಂಡ ಆತನು చదివారా పోతుంది. థ్యాంక్ యూ కవితక్క. ఓకే, గుడ్ నైట్ కవి అక్క. గుడ్ నైట్, గుడ్ నైట్, వెల్కమ్. எங்கே போயிடணுமா?
యానా చెప్పును ఇది లైవ్ తిన్న అమ్మ కిజీర నిన్న దాదది భారతి ఏపల ఇజ్ಜಿ ಇಂಕ್ ದಾಲಕ್ಕೆ ಇಜ್ಜಿ ಇಲ್ಲಲ್ಲ ಪಾತಿರ್ವೇದ ಏನು ಇಲ್ಲಡ ಲೈವ್ ಮನ್ಪೆ ಇಲ್ಲಡ ಮಾತ ಬೇಲೆ ಅದು ಎನ್ಮ ಗಂಟೆ ಏಳರಂಡಿ ಲೈವ್ ಮನ್ಪೆ ಕ್ಲೂನ್ ಬೊಕ ದಾದ ಬೇಲೆ ಉಂಡು ಒರೊರ ಫ್ರೀ ಇತ್ತು ಮಧ್ಯಾಹ್ನ ಕಣ್ಣು ಕೂರುಂಡು ಗೊತ್ತಾನ ಏನು ಮನ್ಪಿಚ್ಚಿ ದಯ ಗೊತ್ತಾನ ಪಗೇಳು ಎಂಕು ಕಾಲ್ ಬರ್ಪುಂಡು ಲೈವ್ ಉಡಿತ್ತಂಡ ಇಲ್ಲದಕ್ಕೂ ಕಾಲ್ ಮಂತ್ ಕೇನು ಇರತ್ತ ಅಮ್ಮ ಏನು ಚೊಲ್ಲೇರು ಹುಷಾರಾಂಡ ಬೊಕ ಗಡಿ ಗಡಿ ಕಡಿ ಬಂಚ ಮನ್ಪುಜಿ ಇತ್ತು ಕುಡುಂಜಿ ಸಿಮ್ ದೆತ್ತ ನೋಡು ಎಲ್ಲಿ ಒಂಜಿ ಸಿಂಪಲ್ ಕೀಪ್ಯಾಡ್ ಮೊಬೈಲ್ ಉಂಡು ಐಕ್ ಸಿಮ್ ಪಾಡ್ದು ಅಲ್ಪ ಕೊಂಚ ಇಲ್ಲದಕ್ಲಿ ಪೂರ ಕೊರುಡು ಇರಲ್ಲ ಕಾಲ್ ಮಂತಂಡ ಅವೇನು ದೆಪ್ಪರ ಆಪುಂಡು ನೆಕ್ಕಲ ಕಾಲ್ ಮನ್ಪೇರಿ ಏನು ಮಂಟದ ಬೊಕ ಪಂತೆ ಮೆಗ್ದಿನಕಲೆಗ್ ಕಾಲ್ ಮನ್ಪುರ್ಜಿ ಲೈವ್ ಉಡುಪ್ಪೆ ಇಂಕ್ ಲೈವ್ ಉಡು ಬರ್ತದೇನ ಮೆಗ್ದಿನಕಲು ಪೂರ ಸಪೋರ್ಟ್ ಮನ್ಪೇರಿ ಮೇಘ ಬತ್ತಲ್ಲತ ಆಲ್ ನನ್ನ ಅಕ್ಕನ ಮಗಲು ಕವಿತಾ ಲಂಚೆ ನನ್ನ ಅಕ್ಕನ ಮಗಲು ಬೊಕ್ಕ ಇಟ್ಟು ದೀಕ್ಷೆ ಬತ್ತಾರ ತವೇನ ಅತ್ತಿಗೆ ಅನ್ನೆನ ಬೊಡ್ಡೆ ದಿನ ಪಲಿ ಅಕುಲು ಬರ್ಪೇರು ಸುಮಾರು ಜನ ಎಂಕಲ್ಲ ಅಕುಲೆ ಬರ್ಪೀನಿ ಸಿಮ್ಮುಡು ಎಲ್ಲ ಮಲ್ಲ ಉಂಡ ಸಿಮ್ಮುಡು ಎಲ್ಲೆ ಮಲ್ಲ ಇಜ್ಜಿ ಮೊಬೈಲ್ ಎಲ್ಲೆ ಮಲ್ಲ ಉಂಡು ಮೊಬೈಲ್ ಕೀಪ್ಯಾಡ್ ದಿತ್ತು ನೋಡು ಐಟ್ ಸಿಮ್ಮು ಪಾಡ್ದು ಇವಡು ದಯಪನ ಇಲ್ಲದ ಕಾಲ್ ಮಂದ್ ನೆಕ್ಕ ಮಂತಡೆ ಅಂದ ಎತ್ತಿಜಿನ ಇಂಕ ಐಕ್ ಮನ್ಪೇರು ಐಕದ ನೈಟ್ ಯೂಸ್ ಕೈಟ್ ಪತ್ತೊಂಡಲ್ಲ ಬೇಜಾರಿಜಿ ಕಾಲ್ ನೆಟ್ಟು ಪನಂದೆ ಪೋಲಿ ಸಿಮ್ಮಿಡಿಜ್ಜಿ ಒಂಜಿ ನರ್ಸಲ ಬರ್ಪಜೇರು ಅಂದೆ ಈ ಬಂಡತ ಈ ಜನ ಬಲಿಪುಲ್ ಬರ್ಪಿಂದ ಗೊತ್ತುಂಡು ಐಕ್ಕಿ ಈ ಜನಕ್ಕೆ ಕಣ್ಣು ಸಂಪ ಹುಡುಗೆ ಐಟ್ ಯಾನು ನಾಚಿಕೆಟ್ಟಿಯ ಒಯ್ಟಿಯಾ ಒಯ್ಟ್ ನಾಚಿಕೆಟ್ಟಿ ಸಿಮ್ ಹುಡುಗೆಂಡೆಕ ಯಾ ಮೊಬೈಲ್ ಬಂತೀನಿ ಎಲ್ಲಿ ಅಂತ ಹಾಂ ಎಂದೆ ಅನ್ನು ಇಡಿಗ್ರಾಡಿ ಫುಂಡು ವಡ ತಿಯರ ಅನ್ನು ಪೂಜೆ ತುಲಿ ಬೇಗ ತುಲಿ ದಾಡ ಫ್ಯಾಮಿಲಿ ಇಡು ಇಟ್ಟಿಯ ನಾಚಿಕೆಟ್ಟಿಯ ದಾದ ಫ್ಯಾಮಿಲಿ ನಾಚಿಕೆಟ್ಟಿ ಏನ ಫ್ಯಾಮಿಲಿ ನಾಚಿಕೆಟ್ಟಿ ದಾದ ನಾಚಿಕೆಟ್ಟಿನಿಯಾ ಹಾಂ ತೀರ್ಥಂಬಡ ಅಮ್ಮನ ತೀರ್ಥಂಬಡಿಗೆ ಅಂಚೆ ಉಂಟು ಓಕೆನಾ ಆಯ್ತು ನಿಖಿಲ್ ಮಾತ ಫ್ಯಾಮಿಲಿ ಐತಿ ಯಾನ್ ಇಡ್ ಒಂಜಿ ಡ್ರಾಂಗ್ ಪಾತೆರ್ದು ಯಾನ ಒಂಜಿ ನಿಖಲ್ಲ ಆ ಫ್ಯಾಮಿಲಿ ಖುಷೀಟ್ ಇತ್ತಿದ್ವೆ ಇತ್ತೆಲ್ಲ ಖುಷೀಟೇ ಇಪ್ಪೊಲಿ ಐಟ್ ದಾದ ಉಂಡು ಬನ್ನೆಗೆ ದಾದ ಉಂಡು ಐಟ್ ದಾದ ತಪ್ಪ ಹಣ್ಣನ್ನ ಅವಡೆ ಆ ಬ್ಯಾಡ್ ಕಮೆಂಟ್ ಇರ್ದು ಈಕೆನ್ನ ಕಮೆಂಟ್ ಐಟ್ ದಾಲ ಅಂದಿಜ್ಜಿ ಕೇನಿ ಮಾತ್ರ ಆತೆ ಐಟ್ ದಾಲ ತಪ್ಪಿಜ್ಜಂದೆ ಪುಕ್ಕಡಿ ದಾದೇಕ ಪಾತೆರ್ನು ಇತ್ತೆಲ್ಲ ಖುಷಿಟೇ ಇಪ್ಪುಲಿ ಎಂಕುಲು ಈತ್ ಪಾತೆರ್ನಲ್ಲ ಎಂಕುಲು ಇಂಡ ಖುಷಿಟೇ ಪಾತೆರಂದಿಲ್ಲ ಅಚ್ಚಲ ಪಾತೆರೆಲ್ಲ ಶೋಭಲ ಪಾತೆರೆಲ್ಲ ದಾಲ ಬ್ಯಾಡ್ ಕಮೆಂಟ್ ಅತ ಆ ಖಾಲಿ ಒಂಜಿ ಬಾಬಾ ಬಂದಿನ ಆದೇತ ಅವಿಟ್ಟು ದಾದ ಯಾರುಂಡು ಇಂಕವೇ ಮಂಡೆ ಬೆಚ್ಚೆ ಇವೆ ಐಟು ಬೇಜಾರ ಇಜ್ಜಿ ಗೊತ್ತಂಡ ಅವ ತಪ್ಪು ಪಂಡತ ಅವರ ತಪ್ಪು ಮನ್ಪನ ಸಹಜ ಅಂಡ್ ಐಕ್ ಕ್ಷಮೆಗೆ ಇಂದು ಮಲ್ಲ ಯಾರತ್ತ ಅವೇ ಇಷ್ಟ ಇದಕ್ಕೆ ಎಂಕಲು ಈತ್ ಪಾತೆರ್ನಲ್ಲ ಎಂಕುಲು ದಾಲ ಐಕ್ ಆನ್ಸರ್ ಕೊರ್ಪುಜ ಅಕ್ಲೆಗ್ ಅರ್ಥ ಆಪುಂಡು ಐಕ್ ಬೆಚ್ಚ ದಾಲ ಇಜ್ಜಿ ಅವು ನಿಕುಲು ಅವು ಈ ಎಂಚೆ ಇನ್ಯ ಒಂಜಿ ಪಾತೆರ್ನ ಟೈಮ್ ಪಾಸ್ ಪಾತೆರ್ಲಿ ಬಂದು ಅಂಡ ಗೊತ್ತಾಂಡತ್ತ ಫ್ಯಾಮಿಲಿ ಎಂಚ ಒಲ್ಲಿ ಬಂದದ್ದು ಐಟ್ ನಾಚಿಕೆಟ್ಟಿನ ಬರೋದ ಅಲೆಜ್ಜಿ ನೆಟ್ಟು ತಿನ್ನಗಳು ಬರೋ ನಾಚಿಕೆಟ್ಟು ತಿನ್ನಕ್ಲು ಬೇರೆ ಅನ್ನ ತುಲ ಎಕ್ಕಡಿಜ್ಜಿ ನರ್ಸನ್ಗೆ ಏನೊಂದಿಲ್ಲ ತೊಜಪಯ್ಯ ಆ ಜನ ಅಜ್ಜಿ ಆ ಜನ ಪೊದ್ದು ಮ್ಯಾಚ್ ತೂತು ನಾನು ಅಂಜು
ಮಲ್ತಿನತ ಇತ್ತೆ ಮಾರನೇ ಮೇತ ಅಂಚ ಜನ ಕಿಶೋರು ಬರ್ಪರತ್ತ ಲೈವ್ಗೂ ಅಮ್ಮ ಆಲ್ ಫ್ಯಾನ್ ಬ್ಯಾಡ್ ಅನ ಮಿನಿ ಅಂಚಪಾತೆರ್ನ ಆಗುತ್ತೆ ಇದು ಮಲ್ಪಲೇವಿ ಇಜ್ಜಿ ಮಾರಯ ಅಂಚ ಪಾತೆ ಹೊರ ಪಾತೆ ಇರ್ಬೇಕಾದ್ರೆ ನೀವು ಅಂಚ ಪಾತೆ ಜರ್ ಗೊತ್ತುಂಡು ದಯ ಗೊತ್ತುಂಡ ನಮ್ಮ ತುಳು ತಕೊಳು ಗೊತ್ತಾನತ ಭಾಷೆ ಇಜ್ಜಂದಿನಕುಲು ಅತ್ತ ನಮ್ಮ ಹೊರ ಪರ್ನ ಅರ್ಥ ಆಪುನ್ ಕಿಶೋರು ನಿಕ್ಕಾವಾಡು ಇಂಕಾವಾಡು ನಮ್ಮ ಜನಕ್ಲಿಗೆ ಹೊರ ಪರ್ನ ಅರ್ಥ ಆಪುನ್ ಕೆಲವುಲ್ಲ ಈ ಭಾಷೆ ಇಜ್ಜಂದಿನ ಅಲ್ಲ ಆಯ್ ಯೋಗಿಸಿ ಆಯ್ ಹೊರ ಪಾತೆರ್ನ ಒಂದು ಆಪುಂಡು ಇತ್ತೆ ಆಯ್ ಗಡಿ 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 ಆಯ್ ಆಯ್ ಆಂಟಿ ಆಂಟಿ ಸೂಂಟಿ ಬಂದು ಬರ್ಪಿನ ಐಕ್ಲಿ ಭಾಷೆ ಅರ್ಥ ಆಪುದು ಗೊತ್ತುಂಡ ಯಾನು ಏತ ಹೈಡು ಮಂತೆ ಗೊತ್ತುಂಡ ಕೆಲವೇನು ಬಜ್ಜಿನಾರ ಕಾಕುಲು ಒಂಜಿ ಹಾಯ್ ಪಂದು ಮೆಸೇಜ್ ಮಲ್ಪಲ್ಲವಿ ಬೊಕ್ಕ ಓಕೆ ಓಕೆ ಮನ್ಪೇನು ಐಟ್ ಮನ್ಪೇನು ಒಂದು ಎಂಡು ಮಂತ್ ದೆನ್ ಓಕೆ ಅಮ್ಮನ ಒಂಜಿ ಬೆಂದರ್ಲೆ ತೊಂಪಾಯರೆಂಡು ಅಮ್ಮನ ಬೆಂದರ್ಲೆ ತೊಂಪೋದು ಬೊಕ್ಕ ಫ್ಯಾನ್ ಮನ್ಪೇನು ನಾನು ಕುಲ್ದುಲ ಕುಂದಿಲ್ಲ ದಾಯಿ ಗೀತ ಏಪಾಗಿದೆ ಅದ ಮುಂಜಿ ಹಾಯ್ ಪಂದ್ ಓಕೆ ಮಾನ್ಪಾಯ್ ಹಾಂ ಓಕೆ ಪೊಯ್ಲೆ ಇದು ನೈಟಿದು ಉದ್ದ ಚೂಚೂರಿ ಅಕ್ಕ ಏನು ಉದ್ದನೇ ಇಜಿಂದಲ್ಲ ಮಸ್ತ್ ಉದ್ದ ಇಜ್ಜಿ 5 ಪಾಯಿಂಟ್ ಮಾತ್ರ ಕುಂಟಿ ಅತ್ತು ಹೋಗ್ಲ ಹಚ್ಚದಾಗಲು ಕುಂಟಿ ನಿತೇಶ್ ಜಿ ಎಸ್ ಹಾಯ್ ನಿತೇಶ್ ಒಂಜಿ ಲೈಕ್ ಕೊರ್ಲೆ ಬನ್ನಗವ ಅವು ತೋಜುನಿ ಎನ್ನ ತುಲ ಶಾರ್ಟ್ಸ್ ವೀಡಿಯೋ ಉಂಟು ತುಲ ಶಾರ್ಟ್ ವೀಡಿಯೋ ಮತ್ತು ಉಂಡತ ಉದ್ದೇನೆ ಆತುದ್ದೆ ಇಜ್ಜಿ ಮೂಲ ಬೊಕ್ಕ ನೈಟಿ ಪಾಡ ಹೊರ ಚೂರ್ದಾರ ಪಾಡುವೆ ಹೊರ ನೈಟಿ ಪಾಡುವೆ ಬೊಕ್ಕ ಏತ್ತು ಕುಂಟುಲ ಸರಿಗ ಟಿಪ್ಪು ಚೇತ 4 ಡ್ರೆಸ್ ಬತ್ತ ಮೈದೀನಿ ಆಯ್ ನಿತೇಶ್ ಏನು ಚೊಲ್ಲಾರು ಜಿ ಎಸ್ ಶಾರ್ಟ್ ವೀಡಿಯೋ ಉಂಡು ಬೊಕ್ಕ ಲಾಂಗ್ ವ್ಲಾಗ್ ಉಂಡು ಯೂಟ್ಯೂಬ್ ಶಾರ್ಟ್ ವೀಡಿಯೋ ಉಂಡತ ಕಾರ್ ಬಿಡ್ಪಿರ ಹಾಂ ಐಟ್ ಕಾರ್ ಪೂರ ಬಿಡ್ಪಿರುಂಡು
ಕಾರ್ ಕಲ್ದೆ ಎನ್ನ ಮಸ್ತ್ ಆಸೆ ಎನ್ನ ಡ್ರೀಮ್ ಕಾರ್ ಕಲ್ಪೋಡು ಬಂದು ಭಾರಿ ಒಂಜಿ ಆಸೆ ಗೊತ್ತಿನ ಟೂ ವೀಲರ್ ಬಿಡು ಐಟ್ ಮುಂದೆ ಬರ್ತೇನೆ ಇವಾಗ ಲೈಸೆನ್ಸ್ ಬಂದು ಪದೇಜಿ ಟೂ ವೀಲರ್ ಪೋದುಲತ 15 ನಂಬರ್ ಬಸ್ಸಿಗೆ ಎಂಕಲ್ ಅಲ್ಪದ ಐಕ್ ಗುದ್ದುದೆ ಬಿಡೋದಿತ್ತೆ ಫೋನ್ತೆ ಕೋರಿಕಂಡ್ರೆ ಒರ್ತೆ ಕೊರೊಂದಿತ್ತೆ ಬಕ್ಕ ಒಂಜಿ ಬಸ್ ತಪ್ಪಿರ ಗುದ್ದೆ ಗೊತ್ತನ ಗುದ್ದಿನಾಲು ಗಾಡಿ ಇಂಚಿ ಯಾನು ರೋಡಿಗೆ ರಟ್ಟದೆ ಕೈ ತಂದು ಪೂರ ಚೋಲಿಪೋದು ಕಾರ್ದು ಚೋಲಿಪೋದು ಎತ್ತರ ಬರೋಂದಿದ್ದೇನೆ ಯಾನು ಉಳ್ಳಿ ಬೂರ್ದು ಉಪ್ಪೆ ಏನಾರ ಮಿತ್ರ ಒಂಜಿ ಲಾರಿ ಬರ್ತೇನೆ ಮಿತ್ತಡೆ ಹೋಗ್ಬಿಡು ಯಾನು ಬೇಗ ಬೇಗ ಲಾಕೊಂದು ಅಲ್ತಿರ್ ಬಕ್ಕ ಯಾನು ಟೂ ವೀಲರ್ ಮುಟ್ಟುಜಿ ಕೋಡಿಗೆ ನೆಟೆನುಂಡು ಕೋಡಿಗೆ ಆಂಡ 4 ವೀಲರ್ ಅಂಚತ್ತು ಅದನ್ನು ಕಲ್ಪೋಡು ಬಂದ ಆಸೆ ಕಲಿತೆ ಲೈಸೆನ್ಸ್ಲ ಅಂಡು ಮುಲ್ಕಿಡೆ ಇಂಗ್ಲೆ ಲೈಸೆನ್ಸ್ ಅಂತೀನಿ ಲೈಸೆನ್ಸ್ಲ ಮಂತೊಂಡೆ ಉಂಡು ಲೈಸೆನ್ಸ್ಲ ಇತ್ತೆ ಒಂಜಿ ತಿಂಗಳು ಅಂಡು ಕಾರ್ ಮುಟ್ಟಂದೆ ಕಾರ್ ಕೊನೊಂದು ಇಜ್ಜಿಯ ನನ್ನ ಕೊನೋಡು ನನ್ನ ಒಂಜಿ ಕ್ಲಾಸ್ ಪೋಪೆ ಕಾರ್ ಕಲ್ಪರೆ 500 ರೂಪಾಯಿ ಕೊಡ್ದು ಒಂಜಿ ಫುಲ್ ಕ್ಲಾಸ್ 1 ಗಂಟೆದ ಕ್ಲಾಸ್ ಹೋದು ಪೋಪೆ ಕಾರ್ ಕೊನಪೆತ್ತಲ್ಲ ಅಂಡ ಒಂಚೂರು ಪೋಡಿಗೆ ಬರ್ತದನು ಕೂಡ ಒಂಜಿ ತಿಂಗಳು ಅಂಡು ಕಾರ್ ಮುಟ್ಟಂದೆ ಇಜ್ಜಿನ ಅಪ್ಪಗಪ್ಪ ಕೊನೊಂದಿತ್ತೆ ಕಾಪು ಮುಟ್ಟ ಪೋಪೆ ಇತ್ತೆ ಪೋತುಜಿ ನಾನು ಸ್ಟಾರ್ಟ್ ಮಾಡ್ಕೊಡು ಅಮ್ಮ ನಾನು ಆಸ್ಪತ್ರೆ ಇಲ್ಲ ಡಿಸ್ಚಾರ್ಜ್ ಮಂತಿ ಬೊಕ್ಕ 5 ಥರದ ಒಂಜಿ ದಿನಟ್ ಇಂಕ ಫುಲ್ಲು ರೋಡು ಕಾರ್ ಬೋಡು ಲಾಂಗ್ ಬೋಡು ಪೋಪೆ ಅವ ಆಯ್ತು ಆತು ಬರ್ಪುಂಡು ತೆಜ್ಜತ್ತಾಯ್ತು ಒಂಚೂರು ಉಂಡಾಯ್ತಲ್ಲ ಅಮ್ಮ ಒಂಚೂರು ಮಿತ್ತಿಡು ಕುಲ್ದು ತಿರ್ತು ಪೋಡ್ಚಿ ತಿರ್ತು ಪೋಡ್ಚಿ ಅತಿಂಚ ಜಾರು ಮಿತ್ತಿಡು ಕುಲ್ಲೆ ಅಲ್ಪ ಅತ್ತು ತಿರ್ತು ಬರ್ಪುಂಡು ಮುಡ್ಚಿ ಬಂದು ಅಲ್ಪ ಮಿತ್ತಿಡು ಹೌದದ ಬಾಯಿ ಕೆಂಪು ಅವ ತಮ್ಮಲಪ್ಪನ ಬ್ಯಾನ ಆಪು ಓಕೆ ಬಾಯ್ ಕಿಶೋರ್ ಏನು ಇದ್ದಡಿ ಅವ ಏನನ ಬಂದ್ ಮನ್ಪ ಎಲ್ಲಿ ಜಿ ಪೊಕ್ಕಡೆ ಕುಲ್ಲುಂದ ಗೊರಿಯಪ್ಪು ಓಕೆ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಮಾತಾಡಿಗ್ಲಾ ಬಾಯ್ ಪನ್ನೊಂದು ಬಾಯ್